ಅರವಿಂದಕ್ಕೆ ಇವತ್ತಿನ ನೃತ್ಯವನ್ನ ಸಮರ್ಪಿಸುತ್ತಾ ವೇದಿಕೆಯಲ್ಲಿ ಮಹಾ ಗಣಪತಿ ಸ್ತುತಿಯೊಂದಿಗೆ ನಮ್ಮ ಈ ಕಾರ್ಯಕ್ರಮವನ್ನ ಪ್ರಸ್ತುತಪಡಿಸಿದ್ದೇವೆ. ವೇದಿಕೆಯಲ್ಲಿ ಶ್ರೀ ಮಹಾ ಗಣಪತಿ ನರ್ತಿಸುವ ಕಲಾವಿದರು ವೇದಿಕೆಯಲ್ಲಿ ಇದೀಗ स्मरामि महागणपति महागणपतिं मनसा स्मरामि महागणपतिं It's 8:46 p.m. By the way, aeroplane mode is on. मनसा स्मरामि महागणपतिं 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 मनसा स्मरामि वसिष्ठवामदेवादिवन्दितं महागणपतिं मनसा स्मरामि वसिष्ठवामदेवादिवन्दितं महागणपतिं महादेवसुतं महादेवसुतं गुरुगुहनूतं महादेवसुतं गुरुगुहनूतं महादेवसुतं गुरुगुहनूतं महादेवसुतं गुरुगुहनूतं मार्गोटि प्रकाशं शान्तं महादेवसुतं गुरुगुहनूतं मार्गोटि प्रकाशं शान्तं महाकाव्यनाटकादिप्रियम् महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं मूषिकवाहनमोदकप्रियं महागणपतिं मनसा स्मरामि वसिष्ठवामदेवादिवन्दितं महागणपतिं
ಕಲಾಭಿಮಾನಿಗಳು, ಪುಟಾಣಿಗಳು ವೇದಿಕೆಯಲ್ಲಿ ಈಗ ಹೆಜ್ಜೆ ಹಾಕಲು ಮುಂದಿನ ನೃತ್ಯಕ್ಕೆ ಬರುತ್ತಿದ್ದಾರೆ. ವೀರ ಹನುಮ ಆಂಜನೇಯನ ಸ್ತುತಿಯನ್ನು ಹೋಗುತ್ತಾ ಶ್ರೀರಾಮ ಭಕ್ತನಾದ ಆಂಜನೇಯ ಸ್ವಾಮಿಯ ಗಾನವನ್ನ ಹೆಜ್ಜೆ ಹಾಕುತ್ತಾ ವೇದಿಕೆಯಲ್ಲಿ ಪುಟಾಣಿಗಳು ಈಗ ವೀರ ಹನುಮ ಬಹು ಪರಾಕ್ರಮ ಎಂಬ ಸ್ತುತಿಗೆ ಹೆಜ್ಜೆ ಹಾಕ್ತಿದ್ದಾರೆ. ದಾಸ ಸಾಹಿತ್ಯ ವೇದಿಕೆಯಲ್ಲಿ ಇದೀಗ ನರ್ತಿಸುವ ಕಲಾವಿದರು ಕಶ್ಯ ತನ್ವಿ ನಿಯತಿ ಋಷಿಕಾ ಮಹೀನ್ ನಿಧಿ ವಿವಾನ್ ಹಾಗೂ ಜತಿನ್ ವೇದಿಕೆಯಲ್ಲಿ ವೀರ ಹನುಮ ಬಹು ಪರಾಕ್ರಮ. ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ. ಕೊಂಡೆನಿ ರಾಕ್ಷಸರ ವನವನೆಲ್ಲ ಕಿತ್ತು ಬಂದೆನಿ. ರಾಮದೂತನೆನಿಸಿಕೊಂಡೆನಿ ರಾಕ್ಷಸರ ವನವನೆಲ್ಲ ಕಿತ್ತು ಬಂದೆನಿ. ಜಾನಕಿಗೆ ಮುದ್ರೆಯಿತ್ತು ಜಗತ್ತಿಗೆಲ್ಲ ಹರುಷವಿತ್ತು. ಜಾನಕಿಗೆ ಮುದ್ರೆಯಿತ್ತು ಜಗತ್ತಿಗೆಲ್ಲ ಹರುಷವಿತ್ತು. ಚೂಡಾಮಣಿಯ ರಾಮಗಿತ್ತು ಲೋಕಕ್ಕೆ ಮುದ್ದೆನಿಸಿ ಮೆರೆವ ವೀರ ಹನುಮ ಬಹು ಪರಾಕ್ರಮ. ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ. ಸುತನ ಪಾದ ಪೂಜಿಸಿ ಗದೆಯ ಧರಿಸಿ ಬಕಾಸುರನ ಸಂಹರಿಸಿದೆ. ಗೋಪಿಸುತನ ಪಾದ ಪೂಜಿಸಿ ಗದೆಯ ಧರಿಸಿ ಬಕಾಸುರನ ಸಂಹರಿಸಿದೆ. ದ್ರೌಪದಿಯ ಮೊರೆಯ ಕೇಳಿ ಮತ್ತೆ ಕೀಚಕನ್ನ ಕೊಂದು. ದ್ರೌಪದಿಯ ಮೊರೆಯ ಕೇಳಿ ಮತ್ತೆ ಕೀಚಕನ್ನ ಕೊಂದು. ಭೀಮನೆಂಬ ನಾಮ ಧರಿಸಿ ಸಂಗ್ರಾಮಧೀರನಾಗಿ ಜಗದಿ ವೀರ ಹನುಮ ಬಹು ಪರಾಕ್ರಮ. ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ. ಮಧ್ಯಗೆ
ಮುಂದಿನ ಜನನಿ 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 ಎಂಬ ದುರ್ಗೆಯನ್ನ ಹಾಡಿ ಹೊಗಳುವಂಥದ್ದು. ಕಮಲದ ದಳದಂತಹ ಕಣ್ಣವಳು ಜಗತ್ತನ್ನೇ ಸಕಲ ಭಕ್ತರ ಆಸೆಯನ್ನ ಈಡೇರಿಸುವಂತಹ ಆ ಜಗನ್ಮಾತೆಯ ಕುರಿತು ಜನನಿ ಲೋಕೋದ್ಧಾರಿಣಿ ನರ್ತಿಸುವಂತಹ ಕಲಾವಿದರು ಶ್ರದ್ಧಾ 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 ಚಾರ್ವಿ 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 ಆದ್ಯ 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 ಯಶ್ವಿ ಯಶ್ವಿ ಭೂಮಿಕಾ ಭೂಮಿಕಾ ಭೂಮಿಕ ಯಕ್ಷಿತ್ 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 ಪ್ರದ್ಯುಮ್ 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 ಲಿಖಿಶಾ ಇಶಾ ಇಶಾ ಉಪೇಕ್ಷಾ ಉಪೇಕ್ಷಾ ಅದಿತಿ ಅದಿತಿ ಅನ್ವಿಕಾ ಹಾಗೂ ಚಾರ್ವಿ ವೇದಿಕೆಯಲ್ಲಿ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲ ಕಿನ್ಯ ಇಲ್ಲಿ ನಮ್ಮ ಭರತನಾಟ್ಯ ನೃತ್ಯ ಕಲಿಕೆಯ ಆರಂಭ ಈ ಸಂಸ್ಥೆಯಲ್ಲಿ ನಡೆಯುತ್ತಿರುತ್ತದೆ. ಅಲ್ಲಿಯ ಎಲ್ಲ ಮಕ್ಕಳು ಇವತ್ತು ವೇದಿಕೆಯಲ್ಲಿ ನೃತ್ಯ ಪ್ರಸ್ತುತಿಯನ್ನ ಪಡಿಸಿದ್ದಾರೆ. ಇವತ್ತಿನ ಪುಟಾಣಿಗಳು ಮಾಡಿದಂತಹ ಎಲ್ಲ ನೃತ್ಯವು ಆ ತಾಯಿ ದುರ್ಗೆಯ ಪಾದಾರವಿಂದಕ್ಕೆ ಸಮರ್ಪಿಸಿದ ವೇದಿಕೆಯಲ್ಲಿ ಜನನಿ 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 ಜಗತ್ತಾರಣಿ ಪೂರಣಿ ನಾರಣಿಯೇ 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 ಜನನಿ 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 ಗಾನ ವಿನೋದಿನಿ ಗಾನ ವಿನೋದಿನಿ ಕಾಮಾಕ್ಷಿ ಗಾನ ವಿನೋದಿನಿ ಕಾಮಾಕ್ಷಿ ಗಾನ ವಿನೋದಿನಿ ಕಾಮಾಕ್ಷಿ ಕಮಲತ್ತಿರುಪದಮೇ ಕಣಿದೆ ನನು ದಿನಮೇ ಬರಮರುಳ್ ಕಮಲತ್ತಿರುಪದಮೇ ಕಣಿದೆ ನನು ದಿನಮೇ பரமருள் கமலத்திருப்பதமே பணிந்தே நனு தினமே பரமருள் கமலத்திருப்பதமே பணிந்தே நனு தினமே வரமருள் ஜனனி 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 ஜகத்காரணி பூரணி நாரணியே ஜனனி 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 ஜகத்காரணி பூரணி நாரணியே ஜனனி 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 ಜನನಿ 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 ಜನನಿ
வந்து வந்து பார்வதியே பரமேஸ்வரியே கோடி கோடி துன்பமோடி மறையுதே உன்னருள் பார்வையிலே கடை கண் பாராயோ கருணை பொழிவாயோ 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 பாட்டலேஷ பிரிய நாயகியே அடைக்கலல் அடைந்தேன் காத்தருள் பாட்டலேஷ பிரிய நாயகியே அடைக்கலல் அடைந்தேன் காத்தருள் ஜனனி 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 ஜகத்காரணி பூரணி நாரணியே ஜனனி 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 ஜகத்காரணி பூரணி நாரணியே ஜனனி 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 ವೇದಿಕೆಗೆ ಹೆಜ್ಜೆ ಹಾಕಲು ಬರುತ್ತಿದ್ದಾರೆ. ಕೃಷ್ಣನನ್ನ ಕುರಿತು ಓಡಿ ಓಡಿ ಬಂದು ಹನೆಗೆ ಮುತ್ತನ್ನ ಕೊಟ್ಟು ಓಡಿ ಬಂದ ಕೃಷ್ಣನನ್ನು ಭಜನೆ ಮಾಡುತ್ತಾ ವೇದಿಕೆಯಲ್ಲಿ ಗೆಜ್ಜೆ ಕಟ್ಟಿ ಕುಣಿಯಲು ಬರುತ್ತಿದ್ದಾರೆ. ವೇದಿಕೆಯಲ್ಲಿ ಓಡಿ ಬಂದು ಕೃಷ್ಣನ ಸ್ತುತಿ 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 ಸ್ತುತಿ
ನಾಟ್ಯಾಲಯ ಗುರು ವಿದ್ವಾನ್ ಪ್ರಮೋದ್ ಉಳ್ಳಾಲ್ ಇವರ ನೇತೃತ್ವದಲ್ಲಿ ದುರ್ಗಾ ಪರಮೇಶ್ವರಿ ಯುವಕ ಮಂಡಲ ಕಿನ್ಯ ಇಲ್ಲಿ ನೃತ್ಯಾಭ್ಯಾಸವನ್ನ ಹೇಳಿಕೊಡಲಾಗುವುದು. ಆಸಕ್ತ ಮಕ್ಕಳು ಬಂದು ತರಗತಿಯನ್ನ ಸೇರಬಹುದು. ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದಲ್ಲಿ ಇವತ್ತು ನಮ್ಮ ನೃತ್ಯವನ್ನು ತಾಯಿ ಪಾದಾರವಿಂದಕ್ಕೆ ಅರ್ಪಿಸುತ್ತಾ ಕೊನೆಯ ನೃತ್ಯ ಜನಪದ ನೃತ್ಯ ಕೋಲಾಟ, ಕಂಸಾಲೆ, ಹಾಲಕ್ಕಿ, ವೀರಗಾಸೆ, ಹಲವಾರು ತರಹದ ಜಾನಪದ ನೃತ್ಯಗಳಲ್ಲೊಂದಾದ ನಮ್ಮ ತುಳು ಭಾಷೆಯ ತುಳು ಜಾನಪದ ನೃತ್ಯ ವೈವಿಧ್ಯ ವೇದಿಕೆಯಲ್ಲಿ ನೃತ್ಯ ಸೌರಭ ನಾಟ್ಯಾಲಯದ ವಿದ್ಯಾರ್ಥಿಗಳಿಂದ ಜನಪದ ನೃತ್ಯ.
ಮುಂದಕ್ಕೆ ವೇದಿಕೆಯಲ್ಲಿ ಯಕ್ಷಗಾನ ಪ್ರಸಂಗ ನಡೆಯಲಿದೆ. ಅಬ್ಬರದ ಬಬ್ಬರಿ ಎನ್ನುವ ಯಕ್ಷಗಾನ ಈ ವೇದಿಕೆಯಲ್ಲಿ ನೆರವೇರಲಿದೆ. ಕಲಾಭಿಮಾನಿಗಳು ಪ್ರೋತ್ಸಾಹಿಸಬೇಕು. ವೇದಿಕೆಯಲ್ಲಿ ನೃತ್ಯ ಸೌರಭನಾಚಾರ್ಯದ ವಿದ್ಯಾರ್ಥಿಗಳು ವೇದಿಕೆಗೆ ಬರಬೇಕಾಗಿ ವಿನಂತಿ. ನೃತ್ಯಗುರು ವಿದ್ವಾನ್ ಪ್ರಮೋದ್ ಉಳ್ಳಾಲ್ ಮಕ್ಕಳ ಗುರುಗಳಾದಂತಹ ಪ್ರಮೋದ್ ಉಳ್ಳಾಲ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ವೇದಿಕೆಗೆ ಬರಬೇಕು. ಪುಟಾಣಿಗಳೆಲ್ಲರೂ ವೇದಿಕೆ ಬರಬೇಕಾಗಿ ವಿನಂತಿ.
ಬಂದತ್ತ ಏನಾನು ಪೆತನಪ್ಪೆ ಪಟ್ಟಣನೇ ಬಂಪನ ಪುದರ್ದಾರ ಉಚ್ಚಿಲದ ಉರುಡು ಉತ್ತಣ್ಣ ಗುಡಿಕಾರೆ ಬಂಪಿನಾರಿಗೆ 7 ಜನಗಳು ಬೆಕ್ಕಿಬಲೆಯಲ್ಲುಗೆ ಆಂಡ ದಾನವಂತನು ಒಂಜಾನೊಂಜಿ ಸಮಯರು ಚಿಂತನಾಲೆ ತೆರಿಗೆ ದಾನವಪ್ಪುಣೆ ಅಂಕಲೆಗೆ ಒಬ್ಬ ಬಿಟ್ಟನ ಚೆತ್ತನ ಬಣ್ಣ ಸಂಸಾರದ ಅಂತ ಪೂರ್ಣತ್ತ ಇಂಚ ಅಖಿಲಾಸ ಬಿಡೊಂದಿಪ್ಪನ ಕೊರ್ತುಡು ಕಡಲವರಿಕ್ಕು ಪೋಯರಿಗೆ ಆ ಕೊರ್ತುಡು ನೀರಡು ನೀನೊಂದು ಬರ್ತನ ಚೆತ್ತನ ಬಿಂಗಾರದ ಪಾಲೆಡೆ ಒಂಜಿ ಪೊಣ್ಣುಬಾಲದ ಕೊಯ್ಯರಿಗೆ ಬಿಂಗಾರದ ಪಾಲೆಡೆ ಚಿಕ್ಕನಂಚಿನ ಬಾಲೆಗೆ ಪಟ್ಟಣೇ ಬಂಪಿನ ಪುದರ್ನದಿ ಇದು ಸಂಕೊಂಡು ಬತ್ತರಿಗೆ ರಾಯಬತ್ತಿನ ಬಣ್ಣಗೆ ಮಧ್ಯವಲ್ತನಂಚಿನ ಕೊರ್ತುಡು ತಾನೆ ಮಲ್ಪುನು ನರಮಾನಿ ಒಂಜಿ ಬಗೆಂಡ ದೇವರಂಜಿ ಬಗೆ ಪೆರೆಂದು ಬಂಪಿಲೆಕ್ಕ ಕಾಜಾಲರೆಗೆ ಮದಿಮೆ ಮಲ್ತು ಕೊರಿಯರಿಗೆ ಆ ಕಾಜಾವಾಗ ಮದಿಮೆ ಮಲ್ತು ಕೊರ್ನೊಂದು ಆಂಡಲ ಆ ಕೊರ್ತುಡು ಮದ್ಮೆದ ರಾತ್ರಿ ಗಂಡನಿ ಸೈಪುನ ಸ್ಥಿತಿ ಬತ್ತನಿಗೆ ಎದರೆತ್ತಿನ ಕೊರ್ತುಡು ಒಂಜತ್ತ ರಡ್ಡತ್ತ ಇರುವ ಜನಕ್ಕೂ ಮದಿಮೆ ಮಂತು ಕೊರಿಯರಿಗೆ ಕಾಂಡ ಇರುವ ಜನಲ ಮದಿಮೆ ಆಯ್ನಕ್ಲಿ ಸೈತ ಪೋಯರಿಗೆ ಕಲ್ತೆಗಿತ್ತನ ಗಂಡನಿ ಬಯ್ಯಕಿತ್ತನ ಗಂಡನಿ ಕಲ್ತೆಗಿಚ್ಚಿಂತ ಮನ್ನಗ ಎದರೆತ್ತರಿಗೆ ದಾನೆ ಮಲ್ಪುನಪ್ಪ ದಾನೆ ಸಂಗತಿಯಿಂದ ಅರ್ಥ ಆಯ್ತಿಗೆ ಆ ಕೊರ್ತುಡು ಅಡೆಗ ಬತ್ತನಾರಿಯರಿಗೆ ಸುಲಿವುಲ್ಲ ಮುದವ ಬೇರಿ 40 ಬಾಕಿಂದ ಬಾಮಲ್ಲ ಬಾಯಿನ ಬಂಡಸಾನದ ಬೇರ ಮತ್ತೊಂದಿತ್ತಿನಾರ ಆ ಊರಿಗೆ ಬತ್ತದು ಉತ್ತಣ್ಣ ಗುರಿಕಾರಡೆ ಕೇಂಡೊಂಡಿರಿಗೆ ದಾನೆ ಸಿಂತೆಡ ಆಲೆ ತೊಂದಿಲ್ಲರೆ ದಾನೆ ನಿಖಿಲೆಗೆ ಬತ್ತನ ಬೇನೆ ದಾನೆ ನಿಖಿಲೆಗೆ ಹೆಸನಾಂದಕ್ಕೆನ್ನ ಕೊರ್ತುಡು ನಿನ್ನಡ ಪಂಡದು ದಾನೆ ಸುಖ ಉಂಡು ಬೇರಿ ಎಂದು ಕೇಂಡಿರಿಗೆ ಬತ್ತನ ಬೇಜಾರ್ನ ಪಲ್ಲೆ ಎನರ್ದಾಪುನ ಪರಿಹಾರ ಇತ್ತನ್ನ ಪಂಪೆ ಎಂದು ಪಂಡೇರಿಗೆ ಆ ಕೊರ್ತುಡು ಉತ್ತಣ್ಣ ಗುರಿಕಾರೆ ಬಂಡೇರಿಗೆ ಎಂಚ ಎಂಕಲ್ನ ವಿಷಯದ ಅಲತ್ತು ಎನ್ನ ಒಬ್ಬ ಪುಟ್ಟಿನ ತಂಗಡಿಗೆ 21 ಮದ್ಮೆ ಮಲ್ತ 21 ಜನರ ಸೈತ್ಯದ ಪೋಯಿರು ಆ ಕೊರ್ತುಡು ಮದವ ಬ್ಯಾರಿ ಬಂಡೇರಿಗೆ ಆ ಮದವ ಬ್ಯಾರಿಗೆ ಊರಡೊಂಜಿ ಪುದರುಂಡಿಗೆ ಬಬ್ಬ್ಯಾರಿ ಇನ್ನು ಬೇರೆ ಮತ್ತೊಂದು ಬರ್ಪುನಾರು ಆರೊಂಜಿ ಪಾತೆರನು ಬಂಡೇರಿಗೆ ಇರತಂಗಡಿನ ಎಂಟು ಕೊರಟು ಮದ್ಮೆ ಮನ್ಪುಲೆ ಯಾರು ಬರ್ಪುಣೆನು ತೂವನು ಹೊರಗು ಪಿಸುರದ ತೊಂಡರಿಗೆ ಉತ್ತಣ್ಣ ಗುರಿ ಕಾರಣಕ್ಕೆ ತಾಂಡ 5 ಬೊಕ್ಕ ಮಲ್ಲ ಮುಂದದ ಬರವುದು ಬರೆತಿನ ಬರವು ಅಂಚೆನೆ ಅಂದಾಂಡ ಬಾಯೇತದೆ ಪುನಿ ಆವ ಮದ್ಮೆ ಮಂತು ಕೊರ್ಪಂದು ಬಂಡೇರಿಗೆ ಆ ಭಕ್ತುಡು ಸುಳಿವಲ್ಲ ಮದವ ಬ್ಯಾರಿ ಒಂಜಿ ಪಾತೆರನು ಬಂಡೇರಿಗೆ ಒಂಜಿ ಮುಡಿಯರ್ತ ಬಂದ ಕಡೆ ಓಡು ನರಮಾನ್ಯ ರೂಪ ಮಲ್ಪೋಡು ಒಕ್ಕೆಲ್ದ ಅಂತನ ಇಲ್ಲಡು ಆ ಪೊಣ್ಣಲ್ಲ ಏನಲ್ಲ ಬುಡೋಡು ಇನ್ನು ಬಂಡೇರಿಗೆ ಬ್ಯಾರಿಗೆ ಮಂಡೆತ್ತು ಐಕ ಬಂದ ಆ ಬರ್ತುಡು ಬ್ಯಾರಿ ಬಂದ ಪಾತೆರನು ಕೇಂಡೇರು ಒಕ್ಕೆಲ್ದ ಅಂತ ಇಲ್ಲಡೆ ಪಟ್ರವೆಲ್ಲ ಮೇರೆನ್ನ ಬುಡಿಯರಿಗೆ ಆ ಪುರ್ತುಗಾನಗ ಆ ಬ್ಯಾರಿ ಆ ಬಾಕಿಲ್ಲ ಇದೇಟ್ಟು ಒಂದು ಕತ್ತಿನ ಬತ್ತದ ಕಾತು ಗುಳ್ಳಿಯರಿಗೆ ಎರ್ಲದ ಜಾಮ ರಟ್ಟು ಹುಚ್ಚುಳು ಈ ಪೊಣ್ಣನ ರಟ್ಟು ಮೂಂಕುದ ಹೊಟ್ಟೆ ಹಿಡಿದು ಬತ್ತಲಿಗೆ ಬಲ ಹೊಟ್ಟೆ ಹಿಡಿದು ಬೊಲಿಯ ಸಂಕಮಾಲೆ ಎಡ ಮುಂಕುದ ಹೊಟ್ಟೆ ಹಿಡಿದು ಕರಿಯ ಸಂಕಮಾಲೆ ಬತ್ತದಿ ಬಂದದ ರೂಪವು ಕೊಡತ್ತಿನಿಗೆ ಆ ಪುರ್ತುಡು ಸುಳಿವಲ್ಲ ಮದವಗಾರಿನ ಹೊರಟು ಇತ್ತನಂಚಿತ್ತನ ಮಕ್ಕೇಶ್ವರ ದೇವರ ಜಾಗೃತಾಯರಿಗೆ ಅಡೆಮುಟ್ಟ ಮಾತೆರ್ಲು ಇಲ್ಲಿದ್ದೀನಿ ಬ್ಯಾರಿ ಇಲ್ಲಿ ಅಂಡ ಬ್ಯಾರಿ ಅತ್ತೆ ಮಕ್ಕೇಶ್ವರ ದೇವರನ್ನ ರೂಪಡೆ ಬತ್ತಿನ ಆ ಶಿವದೇವರು ಆ ಪರ್ತುಡು ಅನುಗ್ರಹಣ ಮಲ್ತೆರಿಗೆ ಒಂಜಿ ಪರ್ತುಡು ಬ್ರಹ್ಮದೇವರನ್ನ ಸತ್ಯ ಗದ್ದಿಗೆ ನಿಖಲು ಬೀಲೋಡು ನೋಟದು ಸರ್ಪ ಜಾತಿಡು ಮಿತ್ತ ಜಾತಿಗೆ ಬೋಡೊಂದು ಪಂಡದು ನಿಖಲು ಅಂಗದಟ್ಟೊಂದು ಪೋಯಿನ ಪರ್ತುಡು ಬಲವುದಪ್ಪೆ ಬರ್ನ ಶಾಪಡ್ತ ಅವರು ಈ ಪರ್ತುಡು ಮಲ್ಲ ಮುಂಕುದೊಟ್ಟೆಡು ಬತ್ತದು ಬುರಿಯರಾಂಡು ನಿಖಲಿಗೆ ಮೋಕ್ಷ ತೆಕ್ಕಿನೊಂದು ಪಂಡೇರಿಗೆ ಇಂಚ ಕತೆ ಅಪ್ಪೆಂದು ಬಂಡ ಪಟ್ರಮೇ ಅಮ್ಮೆಂದು ಬಂಡ ಬಪ್ಪ್ಯಾರಿ ಅಂಚ ಒಂಜಿ ಹಿಂದೂ ಒಂಜಿ ಬ್ಯಾರಿ ಅನ್ನ ಮೂಲಡಿ ಏರಿಂದು ಕೇಂಡ ಮಕ್ಕೇಶ್ವರ ದೇವರಿಗೆ ಶಿವದೇವರಿಗೆ ಇಂಚ ಅನುಗ್ರಹ ಪಡೆಯನ್ನು ಬತ್ತನ ಈ ಭೂಮಿಗೆ ಅಪ್ಪೆನ ಮಿರಪೇರು ತಿಂಪೆ ಕಾಲುಡು ಅಪ್ಪೆ ತತ್ತೇರಿ ಅಮ್ಮೆ ಮಾಯಕನು ಸಂದನಾರಾದು ಪೋಯಿರಿ ಈ ಪರ್ತುಡು ಮಾವ ಕೊಂಡಾಟಡು ಸಮ್ಮಲಕಲ್ನ ಒಟ್ಟಗು ಸಾಂಕೊಂದು ಅಕ್ಕಲ ಒಟ್ಟಿಗೆ ಇಪ್ಪುನಂಚಿನ ಪೊರ್ತು ಜೀವನಡು ನೆಮ್ಮದಿ ಉಂಡು ದಾನೆ ಮಲ್ಪುನು ಕರಿಯೊಡೊಂದು ಬಂಡಂದಾಂಡ ಎಂಕುಲು ಏರಿ ಕಡಲ ಬರಿಟು ಉಪ್ಪುನಕಲಿ ಈ ತುಳುನಾಡು ಹೆಚ್ಚ ಸೃಷ್ಟಿಯಾಡು ಉಡಲಿನ ಸೃಷ್ಟಿಯಲ್ಲ ಉಡಲಿದ ಊರುಡು ಪಡವುನು ಜೈಪುನ ಪಡವುನು
ಮಾಸದ ಮುದ್ದೆ ಭೂಮಿಗೆ ಬೂರುನಿಗೆ ಇಂಚ ಉದಯಂಗಾನದು ಪಿದಯಂಗಾನದು ಪೂರ್ಣಂಚಿತ್ತಿನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವರ ಬೆಪ್ಪು ಸಿಕ್ಕಕ್ಕೆ ಮುಲ್ಲು ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬೆಳೆದ ನರಮಾನ್ಯ ಬರುವ ಆಪುನಿಗೆ ಈ ತುಳುನಾಡಿಗೆ ಲೋಕವು ಮುಪ್ಪುನಾಡು ನಕಲಿಂದ ಪುದಾರುಂಡು ಕಡಲಾಯ್ ಮಡಲಾಯ್ ಒಕ್ಕೆಲಾಯ್ ನಾಡುವರ್ಗ ಮುಲತ್ತೈವ ಜಾತಿದ ಈ ತುಳುನಾಡಿಗೆ ಮಡಲಾಯರ ತಿಂಗುಳು ಕಡಲಾಯರು ಅಂಚಿತ್ತಿನ ಕಡಲ ಜೋಕುಲು ಈ ಪುರ್ತುಗಾನಗ ಪುನಿದಾಂತಿನ ಕನ್ನಡ ಬೆಣ್ಣೆ ವೆಂಪುನಕಲು ಎನ್ನ ಸಮ್ಮಲೆಲ್ಲ ಒಟ್ಟಿಗೆ ನೆಮ್ಮದಿಗೆ ದಿನವೆಪ್ಪರೆ ಅವಕಾಶ ಉಂಡು ಒಟ್ಟಾಯಿನ ದೇವರ ಪಚಿರುವೆ ಪೌಜರತ್ತ ಉಡರಿ ರಾಮನ ಸೃಷ್ಟಿಡೆ ತಪ್ಪೇ ಈ ಉಚ್ಚವರ ಭೂಮಿಡೆ ನೆಮ್ಮದಿನುಲ್ಲೆಗೆ ದಾನೆ ಹಾಪುಂಡು ನನ ತುಂಬುದಾನೆ ಎಂಕತರಿ ಅಂದು ದೇವರ ಕಾಪುಂಡು ಧರ್ಮ ಚಾವಡಿನ
ಊರು ಬಾಡ್ದು ಕಷ್ಟಪಣ ಏರಾಯಿರೈ ಎನ್ನು ಚಾವಣಿಗೆ ಬರ್ಪೇನ ಆ ಪುರ್ತರು ಆಯಕ ಬತ್ತಿನ ಚಿತ್ತ ಕಷ್ಟನ್ನು ದೂರ ಮಾಡ್ತದೆ ಆಯನ ಜೀವನಗೂ ಸಾಧಿನ ಪುರದ ಬತ್ತಿನ ಅಯ್ಯಾನ ಐದವರ್ಲ ಲೋಕಪುಕರೊಂದುಂಡು ಸಂತೋಷಪ್ಪ ಅಂಡ ಎಲ್ಲ ರಾಜಕೀಯ ಜೀವನಡೆ ಕಷ್ಟ ಬರ್ದು ಇಜ್ಜ ಅಂದು ಎನ್ನುಂಡ ಒಂಜಿ ಕಷ್ಟ ಬತ್ತಂಡತ್ತೆ ಸುಭೀಕ್ಷಣ ಉಪ್ಪುಡು ಬಂಡದಿತ್ತುಂಡ ಸರ್ವ ಸಂಪತ್ತನ ಉಪ್ಪುಡು ಬಂಡದಿತ್ತುಂಡ ಪ್ರಜಾವರ್ಗ ಎಡ್ಡೆಡು ಉಪ್ಪುಡು ಬಂಡದಿತ್ತುಂಡ ಸರ್ವೆರ್ಲ ಬೇರುಡಪ್ಪ ಉದ್ಯೋಗಂ ಪುರುಷ ಲಕ್ಷಣಂ ಆಜ್ಞರೇ ಪಂಡಿ ಪಾತೆರ ಜನಕ್ಕುಲು ಸೋಮಾರಿಯಾಯರು ಬಂಡದಿತ್ತುಂಡ ಸುಲಭದ ಸಾದಿಡು ಪಣವು ಸಂಪಾದನೆ ಮಲ್ಪರೆ ಅವ್ಯಾತು ಅಡ್ಡ ಸಾದಿಡು ಗೋಪುರವು ಸರ್ವೇ ಸಾಮಾನ್ಯ ಆ ಪುರ್ತಗೂ ಊರು ಅನ್ಯಾಯ ಹಾಕೊಂಡು ಅಧರ್ಮ ಹಾಕೊಂಡು ಹಂಚಿನ ಪ್ರಕರಣ ನಡಪರೆ ಬಲ್ಲಿ ಈ ಊರು ರೂಪನ ಚಿನ್ನ ಪ್ರತಿಯೋರಾಗಲ ಮಲ್ಪರೆ ಬೇಳೆ ಬೋಡು ಬೆನರ ಬೆನ್ನಿ ಬೋಡು ಮಲ್ಪರ ಚಿನ್ನ ನಿಟ್ಟಿಡು ಎನ್ನ ಬದುಕನ ಐಕೋಸ್ಕರವಾದ ಮುಡಿಪಾದಿದೀಯ ಐಕಿ ಯಾರ ಮಲ್ತಿನ ಚಿನ್ನ ಕಜ್ಜದಾದ ಅಂದಿಕೇನಂಡ ಹವ್ಯಾತ ಪಡವಲನೆ ತಯಾರು ಮಲ್ತೆ ಓಡುನು ಲೆಂಚಿನೋ ಪಡವು ಕಡಲಿಗೆ ಬಿಡ್ಪುನ ಮೂಲಕವಾದ ಕಡಲಡು ಉಪರಚಿತ ಮೀನುಗಾರಿಕಾ ಕೆಲಸ ಉನ್ನತ ಹವ್ಯಾತ ಜನಕ್ಲೆಗ್ ಒಂಜಿ ಉದ್ಯೋಗಲ ತಿಕ್ಕೊಂಡು ಬದುಕ ಸಾಗಿಸೋರ ಇಟ್ಟ ಪಡವುಲ ತಿಕ್ಕೊಂಡು ಆತ ಮಾತ್ರ ಬಜ್ಜಿಗೆ ತಿನಸಲ ತಿಕ್ಕೊಂಡು ಬಂದ ನಾನಿಟ್ಟಿಡು ಯೋಚನೆ ಮಲ್ತದೆ ಅವ್ಯಾತೋ ಈತ ನೆಟ್ಟ ಪಡವುಲೆನ ಪೂರ ಬುಡಿಯೇ ಅಣ್ಣ ಮುರನಿದ ತಿರಟ್ಟು ಯಾನ ಮಲ್ತಿನ ಚಿದ್ನ ಪಡವುದಾದ ಉಂಡ ಅವೇನು ಬುಡ್ಪುನ ಇಟ್ಟ ನೀರ ಉಯಿಲಿಗೂ ಸೇರಿಯರಕ್ಕೆ ಒಂದೊಂದಿಜ್ಜತ್ತ ದಾನೆ ಏತು ಪ್ರಯತ್ನ ಬತ್ತೆ ಏತು ಜನನ ಒಟ್ಟು ಸೇರಾಯ ನೀರಿಗೂ ನೋಪಾಯಿಟ ಯಾರು ತುಂಬಾಯ ಒಂಜಿ ಚೂರು ಮೆನ್ಕೊಂದಿಜ್ಜತ್ತ ದಾನೆ ದಾನೆ ಪಣಪ್ರಚಿತ್ನ ಎತ್ತಿಟ್ಟುಪ್ಪನ ಚಿತ್ನ ಕಾಲುಡು ಎಂಕು ತೋಜಿನ ಒಂಜೆ ಸಾದಿ ಜ್ಯೋತಿಷ್ಯರು ಸಾಧನ ಒಂಜಿ ದೋಷ ಉಪ್ಪುಡಪ್ಪ ಭಾವ ಬಲ ಎದ್ದೋಡೇನು ದೈವ ಬಲ ಇರೋದೊಡೆ ದೇವರ್ನ ಬಲ ಒಂಜಿ ಇಜ್ಜಿ ಮಾಡಿದಿತ್ತಂಡ
ವಚನ ಮಲ್ತಯ್ಯ ಜ್ಯೋತಿಷ್ಯರ್ನ ಕೈತಲು ಪೋಯ ವಿಚಾರನು ತೆರಿಪೋಯ ಆ ಪುರ್ತುಗಾರ ಪಂಡಿ ಪಾತ್ಯರ ಪಟವು ನೀರ ನಾಲಾಯಿಗೆ ಸೇರಡು ಪಂಡಿತಿಂದ ಐಕ್ ನರಬಲಿಯ ಓಡು ಆತನ ಸ್ವಾಮಿ ಎಂದಿಕೆ ಎನ್ನಗ ಪಂಡರತ್ತ ಒಂಜೆ ಮಗೆ ಉಪ್ಪನಾಯ ಅವಡು ಅವಳ ಪ್ರಾಣಮಾನಿನ ಮಗೆ ಅವಡು ಏರು ಏರು ಅಂದಿ ಎನ್ನದ ಪುಲ್ಲೆರತ್ತ ಚಂದ್ರಯ್ಯ ಬಟ್ಟೆರೆ ಈ ಪೊತ್ತುಗು ಅರೆನೇ ನೆನೆತಿದೆ ಜನಮಾನಿನ ಕಡಪಡ್ದು ಕೊಡ್ತೆ ಬರೆಯರ ಬಂತೆ ಐದರ ಅರಸನೇ ಇರೋ ಪೀಠೋಗ ಸಂತೋಷ ಗರಿಯರ ಪಂಡರು ಅಂದು ದಾದಾಂತ ಅಂದಾಜಾಯಿಸಿ ಮೋನೆ ಪುನಗ ಮೋನಿ ಕುಂದುತಿ ಕಾರ್ಯ ತಾನೇ ಮೋನಿ ಕುಂದುತಿ ಕಾರ್ಯ ತಾನೇ ಅನಿರಾಜ ಬೇನೆ ಜೀವನೇ ಈ ಪ್ರಾಣ ಕೈ ಕಾವ ಬೇನೆ ಜೀವನೇ ಪ್ರಾಣ ಕೈ ಕಾವ ತಾನ ಕೊರಿನಾದೆ ಮಾನವ ಕಿರಿಚೀರ್ ತಾನ ಕೊರಿನಾದೆ ಭೂಮಿ ಕಾರ್ಯದ ಅಂತ ಇರು ಲೆಪ್ಪು ಕಡಪುರನ ಅರದು ಇರು ಅರಸಲು ಪನ್ಪುಣ ಕಾರಣಗ ಯಾನು ಬೈದಿನ ಏನ ಈ ಪೀಠಗೂ ಬಾರಿ ಇರ್ನ ಹಿರಿಯಾಕುಲರ್ದಿಂಚನೆ ಒಂಜಿ ಮಾನ ಮರ್ಯಾದೆ ಅಂತ ಪನ್ಪುಣ ಅವೇನು ನೆನಪುಡದು ಇದು ಯಾನು ಬೈದೆ ಆತೆ ಅತ್ತೆ ಒಂಜಿ ಕಾಲಡು ಗತಿದಾಂತೆ ಉಪ್ಪುನ ಕೊಡ್ತುಡು ಇರೇ ಎಂಕ್ಲೆಗೆ ಮೂಲು ಆಶ್ರಯ ಕೊರ್ನಾರ್ ಈರ್ನ ಆಶ್ರಯ ಮಿನಿ ದಾಂತೆ ಇದ್ದುದು ನಾಡ ಇನಿ ಎನ್ನ ಅವಡು ಎನ್ನ ಸಂಸಾರದ ಅವಡು ಎಲುಮುಲ್ಲು ನಾಡಿನ ದಿಕ್ಕಂದು ಅಂಚಾತ್ರ ರಾತ್ರಿ ಚೆತ್ತಂಡಲ ಇರೇನಿ ಎನ್ನದೇ ಯಾನಿ ಇನ್ನಿಲ್ಲ ಜೊತ್ತೊಂದಿಲ್ಲ ಭಾರಿ ಸಂತೋಷ ಇರೇನ ಆಶ್ರಯದಾಂತ ಇದ್ದು ನಾಡ ಯಾನಿ ಎನ್ನೆರ್ಲ ಇದ್ದಾನೆ ಇನ್ನು ಲೆಪ್ಪು ಕೊರಿಯಾರೆ ಅಂದು ದಾಯಿಕಂದ ಅಂದಾಜಾಯಿ ಭೂಮಿ ಕಾರ್ಯಕಾರಣ ಇದ್ದಂದ ಲೆಪ್ಪು ಕೊರ್ಪುನಾರು ಇರತ್ತೆ ಅತ್ತಪ್ಪ ಅವಳ ರಸುಲ್ಲ ಚಾವಡಿಗೂ ಸುರುತ ಲೆಪ್ಪು ಎಂಕೆ ಈರು ಕೊರಡು ನಾಡ ಏನಂತ ದಾದಾವಡೊಂದು ಪನ್ವರೆ ಭಟ್ರೆ ಅರಸಲೆ ಮೋನನು ತೂನಗ ಮೋನನೆ ಮನಸ್ಸದ ಕೈಗನ್ನಡಿ ಎಂದು ಬಂದಿರಿ ಬಂದೆ ಮೋನನು ತೂನಗ ಮನಸ್ಸಿಡಿತಿನ ಚಿತ್ನ ಬೇನೆ ಬೇಜಾರೆ ದಾದ ಬಡರು ತೆರೆಯೊಂಡ್ರೆ ಸಾಧ್ಯ ಒಂದು ಮತ್ತಿ ಪೊರ್ತಿಗೆ ಈರೇ ಕೇಂದ್ರವತ್ತ ದಾದ ಬೇಜಾರು ಬಂಡದೆ ಹಿರೇಗ ತೆರೆದಪ್ಪು ಯಾರು ಮಲ್ಪುರ ಚಿತ್ನ ಕಜ್ಜನ ವಿಚಾರ ಮಾತು ಐತೆ ಯತೆ ಕೇಳು ನೀರವೇ ಪಡವು ಸೇರುಜಿ ನೀರವೈಲಿಗೆ ಪಡವು ಸೇರುಜಿ ಜಾರೊಡುಲೆ ತರೆ
ಯಥಾರಾಜ ಕಥಾಪ್ರಜ ಅಂದು ಬಯಕುನಾರಿ ಹಿಂಗಿರ್ನ ಕಾರ್ಯಗುಲ ಅಡ್ಡಿ ಹಾಕುಂದಾಂಡ ದಾದನವು ಒಂಜಿ ಪಾತಿರವ ನೋಡಿ ಲೋಕನು ಬೆಳಗು ನಂಚಿದ್ನ ಸೂರ್ಯ ಚಂದ್ರ ಇರಲಿಲ್ಲ ಗ್ರಹಣ ಬಂದು ನಾವು ಬರ್ಪುಜಿ ಒಂಜಿ ಪೊರ್ತುಲ ಮುಗಾಲ ಕಬ್ದಿ ಹೋಗುದು ಮತ್ತೆ ಹಂಚದು ಪುನಗ ಎದ್ದಪ್ಪ ಬಯಕಿರ ನಂಚಿದ್ನ ಜೀವನೋಟ್ಲ ಒಂಜತ್ತ ಒಂಜಿ ಗಲಿಗೆಡೆ ಕಷ್ಟ ಬಂದು ನಾವು ಬರಂದೆ ಕುಲ್ಲ ಅಂದತ್ತೆ ಸತ್ಯ ಅಂಚಿನೆ ಈ ಪುರ್ತುಗೀರೆಡೆ ಎಂಚ ಪನುಡು ಬಣದು ಎಂಕ ತೆರೆಯುಚಿ ಪನಂದ ಬೇತೆ ಸಾಧ್ಯಲ ಇಚ್ಚಿ ಅರಸುಲೆ ಯಾರು ಇರಡ ಪನೋಡುನ್ನಾಡ ಸಂಚೋಡು ಈರು ಎರಡ ಪನೋಡುನ್ನಾಡ ದುಮ್ಮು ಪಿರತು ಓಡುಂದಾಳ ಇಜ್ಜತ್ತಿ ಭಟ್ರೆ ಓ ಬೇಸರ ಮಲ್ಪಡೆ ಈ ದೋಷಕ್ಕೂ ಕಾರಣದಾದ ಪಂಡದೆ ಏನಿಯರ ಜ್ಯೋತಿಷ್ಯರ ನಡೆಗೆ ಪೋಯಿನ ಚಿತ್ನ ಕಾರಣ ಜ್ಯೋತಿಷ್ಯರ ಬಂಡಿ ಪಾತ್ಯರ ಐಟೊಂಜಿ ವಿಶೇಷವಾದ ಚಿತ್ನ ಶಕ್ತಿ ಉಂಡು ಅರಸುಲೆ ಹೊರವರ ಜ್ಯೋತಿಷಿಲನ್ನು ಪಂಡಿನೇನಿ ಕೆಲವು ನಮ್ಮ ನಿಂಗಿದೆ ಬೇಲೆ ಮಲ್ಪೊಡಾಪು ಜ್ಯೋತಿಷ್ಯರ ಪಂಡಿನೇನಿ ಮಾತ ಮಲ್ತೊಂದು ಪೋಂಡ ಅರಂತಡೆದ ಬಾಕಿಲ್ಲ ಹೊರವರ ಪಿರೋಮೇಕು ಪಾವಡಾಪು ಅಂಚಾದ ನಮ್ಮನೇ ಒಂಜಿ 10 ಜನ ಸೇರ್ದ ಇನ್ನು ಒತ್ತಟ್ಟಿಡು ಕೊಡಪುನ ಎಡ್ಡೆ ಅಂದು ಎನ್ನ ಒಂಜಿ ಭಟ್ರೆ ನಮ್ಮ ತುಂಬಾದ ಜ್ಯೋತಿಷ್ಯರ ನಡೆಗೆ ಪೋಯಿಜ ಮಲ್ಪನ ಪೂರ ಪ್ರಯತ್ನ ಮಾಡ್ತಾ ಆದ ದಾದ ಮಲ್ಪನ ಬರ್ಲಿ ದಾನಿ ಮತ್ತೆ ಕಷ್ಟದಾದ ಉಂಡ ಒಂದು ನಮ್ಮರ್ದ ಪರಿಹಾರ ಮಲ್ಪರ ಆಪುಜೆ ಬಂದಿತ್ತಂಡ ಅದಕ್ಕೆ ದೇವರನ ಮೊರನೆ ಪೋವಡತ್ತೆ ಸರಿ ದೇವರನ ಸಾಧಿರುತ್ತದೆ ಪೋವನ ಏರು ಅಂದಿಕೆ ಏನಂಡ ಅವು ತೆರಿನ ಕುಲ ಜ್ಯೋತಿಷ್ಯರು ದಾದಂಡಲ ದೋಷ ಇತ್ತಂಡಲ ಪನ್ಪೇರು ತೆರಿಯರು ಬಂದು ದೇವರನ ಕಾಲ ಮೊದಲಿಗೆ ಪೋಪಿ ಕಾಲು ಆರು ಪಂಡಿ ಪಾತೆರ ಅವಳು ಪುರಚಿತ್ನ ಶಕ್ತಿನ ಮನಸ್ಸಿನ ಸಮಾಧಾನ ಮಾಡ್ಕೊಡೋಣ ಅವಳು ನರಬಲಿ ಬಂದ್ಕೊಳವ ಆ ಹುಡುಗಿ ಓಹೋ ಪಂಚಾಯತ್ ನರಬಲಿ ಅತ್ತ ಹೊರವರ ಜ್ಯೋತಿಷರು ಇಂಚ ಪನ್ಕೊಲಂಡು ವ್ಯವಸ್ಥೆ ಎಡ್ಡೆ ಅಂದಿತ್ತು ನಾಡ ಮಲ್ಲೇನು ಪನ್ಪೇರು ವ್ಯವಸ್ಥೆ ಇಜ್ಜಿಂದಾಂಡ ಎಲ್ಲಿ ಎಟ್ಲ ಮಲ್ಪೇರು ಅಂದು ದೇವಕಿರಿ ಒಡ್ಲಾಪುಡು ಅಸುರಕಿರಿ ಒಡ್ಲಾಪುಡು ಅಸುರಕಿರಿ ಒಡ್ಲ ಹೊರವರ ಕುರಿಯ ಕೋರಿಯ ಕೊಡ್ತು ಮುಗಿಪೇರೆಲ್ಲ ಆಪುಡು ಅಂದು ಭಟ್ರೆ ನೆತ್ತರಿ ಕುರುಡು ಬಂದಾಗ ಯಾವ ಅಂಚನೆ ತೀರ್ಮಾನ ಮಾಡ್ತೆ ಅವು ಎಡ್ಡೆ ನೆತ್ತಿ ಆಗ ಹಾರಬನ್ನು ನೆತ್ತರಿಯರ್ ನಂದಿಕೆ ನರಬಲಿ ನರಬಲಿಯ ಅಂದು ಈ ಕಾಲು ನರಬಲಿಲ್ಲ ಎಂಚ ಆಗುಡು ಅಂದು ಕೇಂದ್ರ ಆ ಪುರ್ತುಗ ಆರುದು ಜಪ್ಪಯ್ಯನ ಪಾತ್ಯರ ಒಂಜಿ ಪ್ರಾಣ ಮಾನಿದ ಭಟ್ರೆ ಒಂಜಿ ಕಾಲಡು ಕಟ್ಟನು ಬಿಡ್ದು ಊರನ್ನು ಸೇರುವ ಚಿತ್ತ ಪುತ್ತರು ಈರು ಪಂಡಿ ಪಾತ್ಯರ ಆಶ್ರಯನು ಕಪ್ಪಿ ಕಾಲಗೂ ಇದಕ್ಕೆ ಯಾನು ಋಣಿಯಾದ ಉಪ್ಪೆ ಏಪೋಗುಲ ಅರಸುಲೆ ಇದಕ್ಕೋಸ್ಕರ ಯಾನ ಜೀವನ ಕೊರಿಯರೆಲ್ಲ ತಯಾರಾದಿಪ್ಪೆ ಇತ್ತೆಲ್ಲ ಯಾನು ಈಗ ಜೀವ ಕೊರಿಯರ ತಯಾರಾದಿಲ್ಲ ಅರಸುಲೆ ಭಟ್ರೆ ಇಂಕೋಸ್ಕರ ಅತ್ತೆ ಲೋಕದ ಎಟ್ಟೆಪ್ಪಗೂ ಜ್ಯೋತಿಷ್ಯರ ಬಂಡಿ ಪಾತ್ಯರ ಭಟ್ರೆ ಪ್ರಾಣ ಮಾನಿನ ಉರಿ ಮಗಿ ಇತ್ತಿನ ಏನ ತರೆ ಬೋಡಿಗೆ ಇರಿನ ಮಗನ ತರೆನು ಕೊರುವರ ಕುದಲವ ಜನ
பற்ற யான் ஆத்துமல்ல துஷ்டாத்து இரு பண்டரு ஒரே மகிய பண்ணுது இரட யான் நட்டோட காரணம் அது தெரியும் ಆ ಜ್ಯೋತಿಷ್ಯರ ಬಂಡಿ ಪಾತ್ರಲ್ಲ ಅಂಚೆನೆ ಒರಿ ಮಗೆ ಉಪ್ಪುನಾಯನ ಜೀವ ಬೋರ್ಡು ಬಟ್ರೆ ಬಾಲದ ಜೀವ ಬೋರ್ಡ್ ಒಂದಿಕೇನಿನಿ ಮಲ್ಲಕಲ ಜೀವ ಕೇರ್ನಾರತ್ತು ಜ್ಯೋತಿಷ್ಯರು ಐದು ಅವರ್ನ ಇರಡಕ್ಕೇನು ಬಾಲದ ಜೀವನು ಕೊರ್ಲೆ ಜ್ಯೋತಿಷ್ಯಗಳ ಮಾತ್ರ ಪರಿಹಾರ ಉಂಡು ಬಟ್ರೆ ಎಂಕ ತೆರೀ ನಾವು ಜ್ಯೋತಿಷ್ಯನ ದೈವಜ್ಞ ಬಂದೆ அந்த தெய்வ தேவரன் சுடுப்புனாய ஜோதிஷார் பள்ளி அரசுலே இரு மாத்திர தெரியினார் இரு அறுத்தடி எட்டப்பனே பயಕೊಂದು ಬೈದಿನತ್ತ ಇನಿ ಮುಟ್ಟ ಹಾಳು ಬಯಕನ ಒತ್ತು ಹಂಚಿನಡೆಗೆ ಒಂಜಿ ಬಾಲೆನ ನರಬಲಿ ಅದು ಕೊಡ್ತು ನೇಟ್ ನಮ್ಮ ಮಲ್ಪನ ಎಟ್ಟೆಪ್ಪಾಡಲ ತಾದೆ ಅರಸು ಬಟ್ರೆ ಹಿರೇ ಗುಪ್ಪುನ ಇವು ಉರಿಯ ಬಾಲೆ ಅಜ್ಜ ಬಂದ್ರೆ ಇರ್ನ ಪ್ರಾಯ ಸಂದದ ಪೋತಿ ಜತ್ತೆ ಇನಿತ ಹೊರ್ತುಗು ಲೋಕದ ಎಡ್ಡಪ್ಪಗೆ ಇರ್ನ ಒಂಜಿ ಬಾಲಿನ ಕೊರಿಯರ ಬಣದಿತ್ತನ್ನ ಬಿರಪ್ಪ ಈರು ಬಾಲಿನ ಪಡೆವನಲ್ಲಿ ಅತ್ತ ಐದು ಅವರ್ನ ಕೊರ್ಲೆ ಕೊರಲಿಯ அரசுலே ஏரா தீன உருளுகு என்ன நாளைக்கு கொல்ல காண்ட சத்திய பனுடுந்தாண்ட முளே சலைக்கு இந்த பாடுன வேலியே இலக்கது முளிர திருப்புல காண்டத்த அரசுலே
ಪಲ್ಲೆ ಸಿರಿಮತೀಡ ಸ್ವಾಮಿ ಪುರದೈವ ಮುನಿ ತುಂಬಿ ಬರೆಗಾಲ ಬರುತ್ತೆ ಪುರದೈವ ಮುನಿ ತುಂಬಿ ಬರೆಗಾಲ ಬರುತ್ತೆ ಹೊರಗು ಬರಿದಾದೆ ಪಲ್ಲಗನಿಗೆ ಹೊರಗು ಬರಿದಾದೆ ಪಲ್ಲಗನಿಗೆ ತರೆಗಾದ ಬಾಡೋ ನಿಜ ಕಡು ಕಾರ್ಯದಾದೆ ನೀಗೆ ಉದ್ದೇರದ ಅರಸುಲು ಲೆಪ್ಪು ಕಡಪಡಿಯರು ಬಂದು ಗೊತ್ತಾನೆ ಅರಂತಡೆಗೆ போது ಬರ್ಪೆ ಶ್ರೀಮತಿ ಬಂಡದು ಲೆತ್ತದು ಪಣ್ಣದು போயினாரு போது ಬಸ್ತು ಕೊರ್ತಾನೆ ಇನ್ನ ಸಾದಿಯೇ ಕಾತೊಂದಿತ್ತೆ ಸ್ವಾಮಿ ಅಂದ ಬಂದಾಗ ಏನು ತೂದ ಆಶ್ಚರ್ಯ ಅವನು ಬತ್ತಿನಾರೆ ಕಲ್ಲ ಕಲೆಮಿದ ಮಿತ್ತು ಕಲ್ಲದ ಲೆಕ್ಕ ಕೊಲ್ಲುವುದು ಕಣ್ಣಡು ಕಣನೇರ ಜಪ ಒಂದಿಲ್ಲ ತರೆ ಕಂತದ್ದು ಪಾಡ್ತಾರೆ ಪಾಡ್ಯರು ಜನ ದಾನಡು ಸ್ವಾಮಿ ಈ ಪೊರ್ತುಡು ಊರ ದೈವಲು ನರಮಾನ್ಯ ಮಿತ್ತು ಮುನಿಂದ ಊರ ಜನಕುಲು ಏತ್ ಕಷ್ಟಪಡಿವೆರ ದುಃಖಿ ಬೇರ ಹಂಚಿನ ಸ್ಥಿತಿ ನಾವು ಅತ್ತೆ ಊರು ಕೊಂಚ ಮಲ್ಲ ಬರಗಾಲ ಬತ್ತನ ಪಗ ಊರ್ದ ಜನಕುಲು ಉನಿಯರೆ ತಿನಿಯರೆಗೆ ಗತಿದ ಅಂತೆ ನಟ್ಟು ತಿರುಕುನಂಚಿನ ಪರಿಸ್ಥಿತಿ ಬತ್ತಂಗ ವಾ ಕಷ್ಟ ಪಡಿಬೇರ ಅಂಚಿನ ಕಷ್ಟ ಇದನ್ನ ಕಣ್ಣುಡು ತೋಜೊಂದು ಅಲೆ ಯಾನ್ ಇದನ್ನ ಪಡಿದು ಇದನ್ನ ಕಷ್ಟ ಉಡ್ಲ ಸುಕೊಟ್ಲ ಅರ್ಧ ಪಾಲು ಇಂಕಲ ಉಂಟು ಸ್ವಾಮಿ ಬಂದೆ ಇದನ್ನ ಮನಸ್ಸಿನ ಬೇರೆ ಇಂಚು ನಾವು ಇಂಚಪನ್ನಡಿಯ ಯಾನಿದೆ ಇಂಚಪನ್ನಡಿಯ ಯಾನೆ ವಂಚನೆಗೆ ಬಲಿ ಕೊರಿಯ ವಂಚನೆಗೆ ಬಲಿ ಕೊರಿಯ ಬಾಲಿನಿ ಯಜಮಾನಗಳಿ ಸತ್ಯೋ ಕೊಡುಲ ಯಜಮಾನಗಳಿ ಸತ್ಯೋ ಕೊಡುಲ ಬೆಂಚೋಡ್ಯಾಡು ಅಂತೆ ಸ್ವಾಮಿ ಏನಡ ಬರ್ಲಿ ಶ್ರೀಮತಿ ಸ್ವಾಮಿ ನಾನು ಜೋಪ್ಪ ಪುಣಾದು ಪೋತೆ ಗಾಯಗಿಂಚಿನ ಪಾತ್ಯರ ಪತ್ತೆ ಎಂಚ ಪಾತ್ಯರಡಲಿನಡ ದಾದಾನು ಪನಡು ಎಂಚಿನಾನು ಪನಡು ಅಯ್ಯೋ ದೇವರೇ ನರಮಾನ್ಯನ ಮಂಡಿಡಿತ್ತಿನಂಚಿನ ಬೇನೆ ದುನ್ನ ಎಂಚಿಲೆತ್ತಿಂದಲ್ಲ ಬೊಕ್ಕೋರಿಯಡ ಪಣ್ಣಂಡ ಅವು ಕಮ್ಮಿ ಆಪುಡಿಗೆ ಸಂತೋಷನು ಬೊಕ್ಕೋರಿಯಡ ಪಟ್ಟಂಡ ಹೆಚ್ಚಾಪುಡಿಗೆ ಸ್ವಾಮಿ ಗೊತ್ತು ಜೇರೆಗೆ ಇರ್ನ ಕಷ್ಟ ಎಂಚಿನ ಏನಡ ಪಲ್ಲೆ ಏನಡ ಪಟ್ಟೊಂಡೆ ಇದು ಪಟ್ಟುನ ವಿಷಯ ಹತ್ತು ಶ್ರೀಮತಿ ನೀನಡ ಪಂಡದ ಪೋಯಿಲ್ ನಂದು ಅರಂತಡೆಗೆ ಪೋಯಿಲ್ ನಂದು ಅರಂತಡೆಗೆ ಕೂಡ ಬತ್ತಲ್ಲ ಬಂದು ತುಂಬರಾ ಒಂದಿನ ಪುದೇನು ತುಂಬೊಂದು ಬೈದೆ ಎಂಚ ಜಾರೋಡು ಎಂಚ ನಿನಡ ಪರಡುಂದೆ ಆಲೋಚನೆ ಬರ್ಬಿಡಿ ಸ್ವಾಮಿ ಅರಂತಡೆಗೆ ಪೋಯರು ಅವಳೆಂಚಿನ ನಮ್ಮಲ್ಲ ಒಂಜಿ ಹೊಣೆಗಾರಿಕೆರೆ ಕೊರಿಯರು ತೋಜುಡು ಸಾಯ ಕೊರಿಯರು ಅಂಚಿನ ಅರಸುಡು ಕೊರ್ಪೆರು ಬಂದಾಂಡ ಆಕೆಲ್ಲ ಕಿಕ್ಕಿಲ್ದ ಕಂಟೆಲ್ದ ಬಲ ಏತುಂಡು ತೂದು ಸರಕು ಪುದೆ ದೀಪೇರಿ ಈರೊಂಜಿ ಜ್ಞಾನವಂತೆ ಅಥವಾ ಒಂಜಿ ಬೇಲೆನ ಮಲ್ಪೆರೆಗ್ ಎಡ್ಡೆ ನರಮಾನಿ ಬುದ್ಧಿಯಂತೆ ಎಂದು ಗೊತ್ತಾಯಿನ ಇಟ್ಟಾದು ಇಲೆಗೊಂಜಿ ಬೇಲೆ ಪಂಡೇರದಾನೆ ಐಕಾದ ಆರು ಪಂಡಿನಂಚನ ಬೇರಗ್ ಅಂಜಿದು ಅಳುಕುದು ಇಂಚ ಬೇಜಾರು ಮತ್ತೊಮ್ಮನ ಅರಸುಗಳ ಪಾತ್ರದ ಎದುರು ಯಾನು ಅಜ್ಞಾನವಂತೆ ಆದು ಪೋಯೆ ಅರೆ ಪಾತ್ರದ ಉತ್ತರ ದಾಂತ್ಯ ಪೋಣಿ ಎರಡ ಅರಸುಗಳ ದಂಡದು ದುಮ್ಮ
ಶಕ್ತಿಲ ಎಂಕಿಜ್ಜಂದ ಪೋದು ಎನ್ನ ತರಡು ಕೊರಿಯಲ್ಲ ಯಾನು ತುಂಬಾ ಆರು ಭಯಕ್ಕೆ ನೀ ಐದತ್ತು ಊರದ ಎಡ್ಡೆಪ್ಪನು ಬಯಕೊಂದುಲ್ಲರಿಗೆ ನೀರಾವರಿ ಪಂಡೆಗೆ ಕಡಲಿಗೆ ಪಡವನು ಜಪಡವರಿಗೆ ಪಡವು ದುಂಬು ಪೋಡು ನಾಡ ಪ್ರಾಣಮಾನಿನ ನರಬಲಿಯಾದ ಬೋಡಿಗೆ ಪ್ರಾಣಮಾನ್ಯನ ತಾರೆ ನರಬಲಿಯಾದ ಕೊಂಡ ಈರದಾಗಿ ತಾರೆ ಬೆಚ್ಚ ಮಲ್ಪರು ಆ ಪ್ರಾಣಮಾನ್ಯಲ್ಲತ್ತೆ ನಮ್ಮ ಬಾಲ ಶ್ರೀಕಂಠನ ತರಬಲಿಗೆ ಸತ್ಯ ನಮ್ಮ ಬಾಲೆ ನಮ್ಮ ಸಿರಿಗಂಟೆ ನಮ್ಮ ಸಿರಿಗಂಟರು ಅರಸುಳೆನ ಅಪ್ಪನೆ ಹೊಡೆವು ಬಲಿ ಕೊರೊಡಿಗೆನ ಅಯ್ಯೋ ದೇವರೇ ಸ್ವಾಮಿ ಎಂಚಿನ ಕಲ್ಲು ಮನಸ್ಸು ನಾವು ಅರಸುನ ಪಂಡಿನ ಪಾತರಗೂ ಹೊತ್ತೊಂದು ಬರ್ತದ ಎನ್ನ ಕಲ್ಲು ಮನಸ್ಸತ್ತಿ ಅರಸುಲ್ಲ ಕಲ್ಲು ಮನಸ್ಸು ಅಯ್ಯೋ ದೇವರೇ ಪಾತೆರದ ಅರ್ಕಟ್ಗ ಕಾಲುಡೆಯನ್ನು ತಿಗಿದು ಮುಡ್ದು ಮೂಲು ನಮ್ಮ ಸಂಸಾರ ಮಲ್ತ ಅಯ್ಯೋ ಇನ್ನು ಯಾರನ್ನ ಪಾತೆರದ ಉರ್ಲುಗೆ ಯಾನು ಮೂರೊಡಾಡು ಸ್ವಾಮಿ ಈ ಉದ್ದರದ ಊರುಗು ನಮ್ಮ ಬರ್ಪಿನಂಚಿನ ಪೊರ್ತುಡು ಕಟ್ಟಡ ಜತ್ತು ಬಂದಾಗ ಎಲ್ಲ ದಾತೋರಿ ಇಂಜಾಡು ನಂಗೆ ಎನ್ನ ಆಶಯ ತಿಕ್ಕು ಬಣ್ಣದಕ್ಕೆ ಏನೊಂದು ಬತ್ತನ ಬಗ ತಾನಾದಲೆತ್ತ ಆಶಯ ಕೊಟ್ಟನಂಚಿನ ಪುಣ್ಯಾತ್ಮೆ ಯಾರು ಅಂಡ ಹಿರೇಗ್ಲ ನಮ್ಮ ಸಹಾಯ ಮಲ್ಪನಗ ಹಿರೇಗ್ಲ ದಾನ ಧರ್ಮನು ಕೊರ್ನಗ ಅಖಂಡ ದಾನ ಪ್ರತಿಫಲ ಎನ್ನೆರೆ ಬಲ್ಲಿಗೆ ಪ್ರತಿಫಲ ತಿಕ್ಕೊಂಡು ಬಂದು ಬಯಕೆರೆ ಬಲ್ಲಿಗೆ ಅಡ್ಡ ಇನಿ ಕಾನಗ ಅರಸರು ಹಾನಿ ಮಲ್ತಿನ ಸಹಾಯವು ನಮ್ಮ ಬಾಲ್ಯದ ಬಳಿಕೆ ಏನೊಂದಿಲ್ಲ ಅಯ್ಯೋ ದೇವರೇ ಈಕಲೆ ಗಾಣ ಅಂಜುವೆನಗು ಪುಂಜುವೆನ ಪಂಜದ ಸಂಕಟ ಎಂಚ ಗೊತ್ತಾವು ಸ್ವಾಮಿ ಪುಂಜತ್ತು ರಟ್ಟತ್ತು ಒಂಬ ತಿಂಗಳು ಆ ಬಾಲ್ಯನೆಯನ್ನ ಬಂಜಿಡು ತುಂಬೊಂದು ಒಂಬನೇ ದಿನ ತಾನೆ ಈ ಭೂಮಿಗೂ ಕೊಡ್ದು ಸಿಗಲದ ನೆತ್ತಿರ್ನು ಪೇರ್ದ ಲೆಕ್ಕ ಮಾಡ್ತಿದ್ದೆ ಆ ಬಾಲನ್ನು ಕೊಡ್ದು ಕೈತ ತೊಟ್ಟಿಲು ತಾಂಕದಿನಾಲು ಯಾರು ತಾಂಕದಿನಾಲು ಒಂಜ ಅಪ್ಪೆಗು ಒಂಜತ್ತು ಏತು ಬಾಲೆತ್ತುಂಡಲ ಅವಳಿಗೆ ಹೆಚ್ಚಾಪುಜಿ ಸ್ವಾಮಿ ಹೆಚ್ಚಾಪುಜಿ ಹೆಂಚಿನ ಬಾಲೆನಾವಡು ಅವು ಕುಂಟಾವಡು ಕುರುಡಾವಡು ಬಾಯಿ ಬರದಿನಾವಡು ಕೆತ್ತಿನ ಅಪ್ಪೆಗು ಆ ಬಾಲೆ ಪೊರ್ಲೆ ಆ ಬಾಲೆನು ಆ ಕಾರಣಗಳ ಕೆರೆಯರಗಾಲು ತಯಾರಿದ್ದರು ಸ್ವಾಮಿ ಕೆರೆಯರಿಗೆ ತಯಾರಿದ್ದರು ಹಂಚಾತನು ಕೊಡ್ತುಗು ಹತ್ತಿಜ್ಜಿ ಸೂದಿಜ್ಜಿ ಹಿಪ್ಪುನು ಊರಿ ಮಂಜೊಂದ ಕೊಡಿದ್ಲ ಕತ್ತಿನ ಓಲಿ ಬಾಲೆ ಎಲ್ಲಗಾನಗ ನಮ್ಮ ಈ ಲೋಕ ಬಿಡ್ದು ನಮ್ಮ ಕುದಡು ಮೂರ್ನ ಬಗ ಅವಿದ ತನ್ನ ಪುಗ್ಗೆಲಡು ತುಂಬೊಂದು ಪೋದು ಮಸಣೋಡು ಭೂಮಿಗೂ ಬಂಜ ಬಾನಗು ಪುಗೆ ಮಲ್ಪೆರೆತ್ತಿದಂಚಿನ ಓರಿ ಮಗೆ ಎತ್ತಿ ಆ ಓರಿ ಮಗನು ಬಲಿ ಕೊಡ್ದು ಪುಂಡಿಲೆಗೂ ಸ್ವಾರ್ಥ ಸಾಧನೆ ಮಾಡ್ತಾರೆ ದಾಯಗ ಸ್ವಾಮಿ ನೆಲ್ಲಿಯನ್ನ ಸ್ವಾರ್ಥ ಖಂಡಿತವಾದ ದೈವ ದೇವರೇ ಮಂತ್ರದ ಅಧೀನ ಅವೇ ಮಂತ್ರ ಎನ್ನಂಚಿನ ಯಾಗ ಯಜ್ಞ ಮನ್ಪುರ ಪ್ರಾಣನ ಅಧೀನ ಎನ್ನ ನಾಲ ಇಡ್ಲ ಸೂಂಡು ಆ ಸೂಡ್ದು ಆ ಅರಸುಲಿನಿ ಅದು ದಾದಾಂಡರ ಮಂತ್ರದಲ್ಲಿ ಇರ್ತದೆ
பாடிய அரன அப்பனை அஞ்ச இத்தடு கத்தின எதிரு பாத்திருந்த போய ஆனி ಪ್ರಾಣೆಲ ದ್ರೋಣೆಲ ಎನಲಕ್ಕನೇ ಒಂಜಿ ಪ್ರಾಣಿ ಬಾಲದ ಪೇರದ ಅಂಗದ ಮಾಡದು ಹಸ್ತಿನಾವತಿದ ಋಣಕು ಮುರಿ ಅಕ್ಕೆಗೆ ಪ್ರಾಣೇಡಲ ಕ್ಷತ್ರಿಯ ಅದು ಕತ್ತಿ ಪತ್ತಿ ಇನ್ನು ಯಾನೆ ಕತ್ತಿಗೆ ತರಬಾರ್ಬಿಡಾದ ಪತ್ತಿ ಅಂತೇನೆ ಎನ್ನು ಒಂಜಿ ಪಾತ್ರೆ ಕೇಳಿ ಸ್ವಾಮಿ, ಎನ್ನು ಒಂಜಿ ಪಾತ್ರೆ ಕೇಳಿ. ಆ ಪಡವು ನೀರ ಒಯ್ಲಿಗೆ ಜಪ್ಪಡತ್ತೆ ಏರ್ನ ಜೀವ ಬಿಡ್ತೀನಿ ಅಲ್ಲಿ ಹಿರಿಯಡ್ದು ತುಂಬು ಯಾನು ಪೋಪೆ ಏನನ್ನು ಬಲಿ ಕೊಡ್ಲಿ ಎನ್ನ ಬಾಲಿನ ಎನ್ನ ಬಾಲಿನ ಪೂಜೆ ಎನ್ನ ಬಾಲಿನ ಬಲಿ ಕೊಡ್ಲಿ ಆಪನ್ನಾದ ನಮ್ಮ ಇರುವೆಲ್ಲ ಬಲಿ ಕೊಡ್ತಾನೆ. ಅವು ಆಪುಜಿಗೆ ನಮ್ಮ ಮಾಣಿನೇ ತರಬೋಡಿಗೆ ದಾದ ಮಕ್ಕಳು. ಬಾಲೆ ಸಿರಿಕಂಠಡ ಪನುಲಿಯ ಬಾಲೆ ಎಂಕಲು ಇರುವೆರ್ಲ ಒಂಜಿ ಒಯ್ಲದ ಸುಲಿಕತಿ ಕೊಂದ ಮಗ ದಾದನ ಆನಿಡ್ದು ಇಳಿಮುಟ್ಟ ಬದುಕೊಂದು ಪುನಿಯ ಒಂಜಿ ಒಯ್ಲದ ನಡುಟು ಅಂಚಿನ ಒಯ್ಲೇನಿ ತಿಕಲ್ಪದ ಒಯ್ತೊಂದು ಪೋಂದುಂಡು ಮಗ ಐಕ ಏ ಒಂಜಿ ಕಾರಣ ಅದುಲ್ಲ ಯಾನ ಕಾರಣ ಅಂದು ಮಗ ನಮ್ಮ ಊರ್ದ ಅರಸನು ಊರ್ದ ಎಡ್ಡಪ್ಪು ಮಾಡದೆ ಕಡಲಿಗೆ ಪಡವನು ಜಪಡವರಿಗೆ ಸರಿ ಆ ಕಡಲಿಗೆ ಪಡವು ದುಂಬು ಇಡುಂದಾಂಡ ಐಕು ಒಂಜಿ ಬಾಲ್ಯದ ತರೆತ ಬಲಿಯ ಹುಡುಗಿ ಅಪ್ಪಯ್ಯ ತೆರೆದೆ ಈ ಕಥೆನು ಐಕೋಸ್ಕರ ಇರು ಎತ್ತೇನು ಮಲ್ತಂದಲ್ಲ ರೀ ಬೇಟೆಯರ್ನಲ್ಲತ್ತ ಮಗ ಎಲ್ಲ ಬಾಲದ ಸರಿಗೆ ಮಗ ಅಪ್ಪಯ್ಯ ಐಕೋಸ್ಕರ ಯೋಚನೆ ಅಂದು ಮಗ ಕೇಳಿದ್ಯಾರೇ ದುಂಬುದ ಕಥೆನು ನ್ಯಾಯದ ಭೂಮಿಡಿ
ಅಪ್ಪಯ್ಯ, ಈ ಕಥೆನೆಯಾನು ಕೇಂಡೆ. ನಮ್ಮ ಊರದ ಅರಸಲು ಕಾರ್ನ ಪಡವು ಜಪ್ಪಡು ನಂಡ ಬಾಲೆಮಾನಿನ ಬಲಿ ಕೊರಡು ಆ ಬಲಿ ಕೊರುಂದಾಂಡ ಮಾತ್ರ ಪಡವು ದುಂಬ ಕಾರ್ನ ಕಡೆರಡು ಪಡವು ದುಂಬ ಒಂದು ಅಂದ ಆ ಪುರ್ತುಗು ಅರಸಲು ಪಣ್ಣಿ ಏರ್ನ ತರೆನು ಈರ್ನ ಬಾಲೆ ಸಿರಿಕಂಠನ ತರೆಡು ಅಂದ ಐತ ಬಗ್ಗೆ ಇದು ಯೋಚನೆ ಮಲ್ತರಿ ಏಪಲ ಈ ರೀತಿಯಾದ ಯೋಚನೆ ಮಲ್ಪರೆ ಬಲ್ಲಿ ಅಪ್ಪಯ್ಯ. ಬೂದಿ ನಮ್ಮ ಉಪ್ಪುನಂಚಿನ ಜಾಗದ ಬೆಕ್ಕು ನಮ್ಮ ಅರಸಲು ದೀನಂಚಿನ ಪ್ರೀತಿ ಹಂಚನೆ ನವಕುಪ್ಪುನಂಚಿನ ಋಣ ರಸೂಲ ಅದೇ ಓಲ್ತೋ ಜತದ ಬೆಳೆದಿನಂಚಿನ ನಮ್ಮ ಮಕ್ಕಳಿಗೆ ಆಶ್ರಯನು ಕೊರ್ನ್ಯಾರು ನಮ್ಮ ಅರಸಲು ಆರ್ನ ಋಣನು ಸಂದಾಯ ಮಲ್ಪರೆ ನಮಕ್ಕಿನೇ ಒಂದೇ ಅವಕಾಶ ಅಪ್ಪಯ್ಯ. ಅಂಚಂದು ಯೋಚನೆ ಮಲ್ಪರು ಇತ್ತಿನವರಿ ಬಾಲೆ ಮಾನ ತರಣಿ ಈ ಪೊರ್ತುಗಿಯಾನು ಬಲಿಕೊರಡ ಅಂದೆ ಸರಿಯಾದ ಕೇಳಲಿ ಈರೇ ಪಣ್ಣಂಚಿನ ಪುರಾಣದ ಕತೆ ಆ ನಿತ್ತಿನಂಚಿನ ದಶರಥನ ಮಗೆ ರಾಮದೇವಿಯರು ಪಂಪಿನಾರು ಅಮ್ಮೆರು ಪಣ್ಣಂಚಿನ ಪಾತ್ರೆಗೋಸ್ಕರವಾದ ಕಾಡುಗ ಪೋಯರು ಆತ ಮಾತ್ರ ಅತ್ತು ಅವೇ ವಂಶೋಡು ಪುಟ್ಟಿನಂಚಿನ ಶಿಬಿ ಚಕ್ರವರ್ತಿ ಪಂಪಿನಂಚಿನ ವ್ಯಕ್ತಿ ಕಿಡಿತ್ತ ಬಂಜವನು ದಿಂಜವನ ಸ್ಪರ್ತುಡು ತನ್ನ ಮಾಂಸನೆ ಕೊರ್ರೆ ತಯಾರಾದು ಅಂತಿನ ಎತ್ತಿ ಒಂದು ಮಾತ ಈ ಭೂಮಿದ ಕತೆ ಅಂಚಂದು ಪುನಗ ನಾಡಿಗೆ ಸತ್ಯನು ಪಣ್ಣಂಚಿನ ಸತ್ಯ ಹರಿಶ್ಚಂದ್ರನ ಬಗ್ಗೆ ಆಯ್ತಾಶ್ವಿ ಹಾಯಗವತ್ತಿನಂಚಿನ ವೇತನೆಲ್ಲ ಉದೇ ಪೊತ್ತು ಅಪ್ಪಯ್ಯ. ಆ ಪೊರ್ತುಗು ಲೋಹಿತಾಶ್ವನ ಮಗನು ಬಲಿ ಕೊರಡು ಒಂದು ಪಣ್ಣಂಚಿನ ಪೊರ್ತುಗು ಹರಿಶ್ಚಂದ್ರ ಬಲಿ ಕೊರ್ರೆ ದುಂಬಾಯಿಜಿ ಎಂದಾಂಡ ఆయన ಮಗೆ ಲೋಹಿತಾಶ್ವೇ ಯಾನೆ ಬಲಿ ಕೊರ್ಪ ಎಂದು ದುಂಬಾಯಿ. ಈ ಕಥೆನ ಮಾತ ಪಣ್ಯಾರು ನೀರು ಈ ಪೊರ್ತುಗು ಈ ಕಥೆಗೆ ವಿರುದ್ಧವಾದ ಈರು ನಡಪರೆ ಬಲ್ಲಿ ಅಪ್ಪ ಅಜ್ಜತ್ತು ಮಗ ಈ ಊರದ ಋಣ ಈ ಊರದ ಕ್ಷಮ ಈ ಈರ್ನ ಕೈಟ್ಟುಂಡು ಅಪ್ಪಯ್ಯ. ಅದೇ ಪ್ರಾಣ ಪೋಪಿನಿ ಎನ್ನವು ಈರ್ನ ಬಾಲ ಬಾರಿನ ಪ್ರಾಣ ಅಂದಲ ಕೊರ್ಪಿನ ಪ್ರಾಣ ಎನ್ನವು ಅರಸುಲ್ಲ ವಾ ಬೇಲೆಗ್ಲ ಅರೆನು ಕೊರ್ರೆ ಹೆಜ್ಜಿ ಮಗ ಹೆಜ್ಜಿ ಜೋಕ್ಲಿಕ್ಕೆ ಇಲ್ಲದ ಪಂಪುನಂಚಿನ ಕತೆ ಮಾತ್ರ ಕೇಂದ್ರಕ್ಕೆ ರಂಜನೆ ಮಗ ಲೋಕದ ನೀತಿ ಪದವಿಗೆ ಅಡ್ಡೆ ಅಣ್ಣ ಅವು ನಮ್ಮ ಕಾರ ಮೊದಲಿಗೆ ಬತ್ತಣ್ಣ ಅವನ್ನು ತಡೆದರೆ ತಾಂಗೊಂದು ಸಾಧ್ಯ ಬಾಲೆ ದೂರೊಡಿತ್ತಿನಂಚಿನ ಗುಂಡನ್ನು ತೋದು ಆ ಪೊರ್ಲು ಕಂಡುಂಡಿಂದು ಮಾತನ್ನ ಪನ್ವೆ ಆಯ್ತ ಕೈತಲು ಪೋಯಿನ ಪಗ ಆ ಗುಂಡನು ಏತು ಕಲ್ಲುಂಡು ಏತು ಮುಳ್ಳುಂಡು ಏತು ತಗ್ಗುಂಡು ಬಂಡಿದ್ದು ತೂಯಿ ಮೊಕ್ಕನೆ ಗೊತ್ತಾಪುಂಡು ಮಾಲೆ ಅಜ್ಜ ಇನಿ ಲೋಕೋಗೆ ನೀತಿನ ಬಂಪುನಂಚನ ನಿನ್ನ ಅಪ್ಪಾಜಿನ ಕಾರ ಮೊದಲಿಗೆ ತಾನೇ ತನ್ನ ಕೈಯಾರೆ ತನ್ನ ಮಗನ ಕರ್ತನ ಬಲಿ ಕೊರ್ಪುನಂಚಿನ ಸ್ಥಿತಿ ಬೈದನ ಬಾಲೆ ಎಂಕಲು ದುಕ್ಕುಡು ಅಖಿಲಾಸೋಡು ಬೊರ್ಚಿಂದ ಬಣ್ಣನ ನೀತಿನ ಪಾತರ ಬಂಡದ ಎಂಕಲು ಮಾಯ ಮುಚ್ಚವನ ಹೆಜ್ಜಿ ಮಗ ಇಲ್ಲಿ ಮಸಣ ಹಾಪಿನ ನೀ ಎಂಕು ತುವೇರೆ ಸಾಧ್ಯ ಹೆಜ್ಜಿ ಕಡ ನೀರು ಪಾಡಡೆ ಅವೇತು ಜಾಗನು ಒರಿಪವರೇ ರಾಜರ್ನೊಟ್ಟಿಗೆ ಅವೇತು ದಂಡದ ಜವಡೇರು ಪೋಪೆರು ಅಂಚಂದು ಆ ದಂಡದ ಜವಣರ್ನ ಇಲ್ಲಡ ಅಕ್ಕಲು ಒರಿಯೇ ಆನಮಗೆ ಆದು ಪೋಯ್ ಆ ಪೊರ್ತುಗಳು ಅಕ್ಕಲು ಬಿರಜಾರು ಜೇರು ಅಪ್ಪೆ ತನ್ನ ದೇಶನು ತನ್ನ ರಾಜ್ಯನು ಕಾಪರ ಗಡಿನ ಕಾಪುನಂಚಿನ ಪೊರ್ತುಡು ಸ್ವಚ್ಛನ್ನೇ ಜಪಡಾವರು ಅಕ್ಕಲು ಬಾಳೆ ಹಂಚಿದ ದಂಡನ ಜವಣರು
ನಮ್ಮನ್ನು ಮಾತ್ರ ರಕ್ಷಣೆ ಮಲ್ಪಿರಕಲ್ಲ ಪ್ರಾಣನು ಕೊಡ್ತು ಅಪ್ಪೆ ಇನಿ ಈರ್ನ ಬಾಲೆಗೆ ತಿಕ್ಕಿನಂಚಿನ ಸೌಭಾಗ್ಯ ಒಂದು ಈ ನಾಡುಗೋಸ್ಕರ ಪ್ರಾಣನು ಕೊಡ್ತು ಈ ನಾಡಿನ ವರಿಪಾವೆ ಈರ್ನ ಬಗ್ಗೆ ನಂಡ ಇನಿ ಎನ್ನಾತಮಲ್ಲ ಪುಣ್ಯಾತ್ಮಿ ಏರ್ಲ ಇದ್ದೀರಪ್ಪೆ ಹೆಜ್ಜಿ ಮಗ ಒಂದು ಎಂಕಲ್ನ ಪಾಲದ ದೌರ್ಭಾಗ್ಯ ನಿನ್ನ ಸೌಭಾಗ್ಯ ಅತ್ತು ಮಾಲೆ ಈರ್ನ ಉಡಲದ ಬೇನಣಿಯನ್ನು ಅರ್ಥ ಮಾಡ್ತೊನ್ನೆ ಅಂಡ ಯೋಚನೆ ಮಲ್ಪುಳೆಪ್ಪೆ ಈರ ಸ್ವಾರ್ಥಿಯ ಬಚ್ಚಿ ಇತ್ತೆ ಉಪ್ಪುನು ಈರ್ನ ಬಾಲೆ ಒರಿಯೋಡು ಉಂದತ್ತು ಈ ಭೂಮಿ ಒರಿಯೋಡು ನಮಕ್ ಈ ಭೂಮಿದ ಋಣ ಸಂದಾಯ ಮಲ್ಪುಣಂಚಿನ ಪೊರ್ತು ನಮಕ್ಕ ಬೈದನು ನನ್ನ ಏಪ ತಿಕ್ಕೊಂದು ನಮಕ್ಕೆ ತೆರೆಯದು ಜಪ್ಪೆ ಹಂಚಿನ ಈ ಭೂಮಿದ ಋಣನು ಸಂದಾಯ ಮಲ್ಪುಣಂಚಿನ ಪೊರ್ತುಡು ಅವಕಾಶ ಎಂಕ್ ಅವಕಾಶ ಮಲ್ತುಕೊಂಡು ಈ ಪಟ್ಟದ ಕತೆಟ್ಟು ತಿರ್ಲುಂಡು ಮಗ ಇತ್ತ ನಮ್ಮ ಸಂಸಾರ ಗೊಪ್ಪ ನೀವು ಉರ್ಲು ರಾಮರ ಕತೆ ಅರಸರ ಕತೆ ಪಂಡ ರಾಮೇ ಮಾಧವೇನೇ ಮಾನವಯಾದ ಭೂಮಿಗೆ ಜನ್ಮ ಬತ್ತಿರಿ ಮಗ ಓರು ಅಧರ್ಮ ನಲಿತೊಂದಿತ್ತನ ಇನ್ನು ಧರ್ಮೋಡು ನೆಲೆ ಉಂಟಾಯರ ಬತ್ತಿನಿ ಆ ಕತೆನು ಪಂಡದ ಎಂಕ್ಲೇನು ಮಾನವಯಾರ ತೂಪತ್ತ ಮಗ ಈ ಕತೆನು ಪಡುಡ್ಚಿ ನಮ್ಮ ತಾಯಿ ಕೂಡ ವ್ಯತೆಟ್ಟು ಬರುಣಿ ಅರಸು ಬೋಡಿತ್ತಿನ ವ್ಯವಸ್ಥೆನೂ ಮಂತೊಂದುಲೇರೆ ಅವ್ರನ್ನ 68 ಅಡಿ ಐಕ್ ಬೋಡಿತ್ತನಾತ ಉಂಡು ಈ ಬುಡು ಮಗ ಈ ಬುಡು ಅಪ್ಪಯ್ಯ ಈ ಪೊರ್ತುಗು ಯಾನ ಎನ್ನ ಪ್ರಾಣನು ಕೊರ್ರ ದುಂಬೈ ಎನ್ನಾಂಡ ಅರಸುನ ಕತ್ತಿ ಬೂರುನು ಏರ್ನ ತರೆಕಂದು ಎಂಕ ತೆರಿದಡು ಅಪ್ಪಯ್ಯ ತೆರಿದಡು ಕೋಪಿನಿ ಈರ್ನ ಪ್ರಾಣ ಅತ್ತಿ ಅಂದ ಮಗ ಎನ್ನ ಪ್ರಾಣನು ಉರಿಪಾವರೇ ಈರ್ನ ಪ್ರಾಣನು ಕೊರ್ಪಿನಂಚಿನ ಅಗತ್ಯ ಇಚ್ಚಿ ಎಲ್ಲ ಪೂರ್ಣ ಸರಿ ಇಲ್ಲ ಮಗ ಅಂಚಂದು ಈ ಬೂರಿಯರು ನಾಂಡಲ ಈರ್ನು ಈ ನಾಡದ ಋಣ ನೀರನೆ ಸಂದಾಯ ಮಲ್ಪರ ಸಾಧ್ಯನೇ ಇಚ್ಚತ್ತಿ ಋಣನ ಸಂದಾಯ ಮಲ್ಪುಣಂಚಿನ ಅವಕಾಶ ಎಂಕೊಂಡು ಅಪ್ಪರೆ ಯೋಚನೆ ಮಲ್ಪಡಿ ಅರಸಲು ಕಾತೊಂದು ಪೇರು ಅರಸಲು ಇತ್ತಿನಡೆಗೆ ಏನನಲ್ಲಿ ತಂದು ಪೋಲೆ ತರೇನು ಕೊರ್ರ ಯಾನ ಸಿದ್ಧವಾದುಲ್ಲೇ ನಡಪುಗಾಂಚೆ ನಡಪು ಮಲ್ಲ ಪಾತ್ರ ಪಾರ್ದಿಲ್ಲ ಬಾಯಿ ಮುಚ್ಚ ಎತ್ತ ಮಗೈ ಅಪ್ಪೆ ನಡಪುಗ ಅಪ್ಪರೆ ಅಪ್ಪೆ ನಡಪುಗ ಯೋಚನೆ ಮಲ್ಪಡಪ್ಪೆ ಕಣನೀರಿನ ಪಾಡಡೆ ಅರಸಲು ಕಾತಂದು ಇನಕ್ಕೆ ಈ ನಾಡದ ಋಣನ ಸಂದಾಯ ಮಲ್ಪುನಚಿನ ಅವಕಾಶ ನಮಕ್ಕಿನಿ ಬೈದಡು ತಡ ಮಲ್ಪುನು ದ್ಯಾಗ ಅರಸುಲು ಎತ್ತಿನಡಾಗ ನಡಪುಗಣ ಬಂಡಿ ಪಾತ್ರದ ಲೆಕ್ಕನೆ ಮಗನಲ್ಲಿ ತಂದು ಬರ್ತಾರೆ ಬೇಜಾರು ದಾದ ಬಣ್ಣದಿ ಇಂಕಲು ಗೊತ್ತುಂದಪ್ಪ ಹರ್ಲ ಬಲ್ಲಿದ ಬೇರೆ ದಾದ ಬಣ್ಣದಿ ಯಾರಲ್ಲ ತೆಗೆಯೊಂದಿನ ಇನ್ನ ಮಗಿ ಬೇತತ್ತಿ ಆಟದ ಲೋಕದ ಎಡ್ಡೆ ಓಡು ಒಂದೇ ತೀರ್ಮಾನ ಎನ್ನು ಇನ್ನು ಬುಡಗಿನ ತುಂಬುಕೊಳ್ಳಾರೆ ಚಕ್ಕೆರಡ ಬಾಲನ ಚಪಡಾಲೆ ಜೋಯಿಸರು ಪಂಡಿ ಪಾತ್ರ ಬಾಲ್ಯದ ತರಲೆ ಒಮ್ಮೆ ಕರ್ಕೊಡು ಭಟ್ರ ಮತ್ತು
ಭಟ್ರ ಪಾತ್ರ ನೆನಪುಪಾಡು ತಲೆಗುರುಡು ಊರಿಗೆ ಎದ್ದ ಓಡು ಜವಾನೆ ಎಟ್ಟೆ ಕೆಲಸ ಮಾಡ್ಬಿಡಕ ಬಿಟ್ಟ ಸಂತೋಷಕ್ಕೆ ಅಡ್ಡ ಬತ್ತ ಎಂಚಿನ ಎಟ್ಟೆ ಕೆಲಸ ಒಂದು ಲೋಕದ ಎಡ್ಡೆಪ್ಪುದ ಕೆಲಸ ನರಮಾನಿಯಾದ ಬಿಟ್ಟು ನಡೆದು ಬಕ್ಕ ನನರಿ ನರಮಾನ್ಯರನ್ನು ಬದುಕೇರ ಬಿಡೋಣ ತಂದೆ ಉರಿಯನ ಜೀವದೆಪ್ಪನ ಕೆಲಸ ಮಾಡ್ತಾರೆ ಬಲ್ಲಿ ಅಪಗಾಂಡ ಒಂಜಿ ಪುರುಬಾಲೆ ಅಬೆಟ್ಲ ಒಂಜಿ ಪ್ರಾಣಮಾನಿ ಈ ನರಮಂದೆ ಲೋಕಡು ದೇವರನ್ನು ತುಯ್ಯರ ಬೇತೆ ಬೇತೆ ಪ್ರತೀಕೊಲಿನ ಎನ್ನಿದರಿಂದ ಅಣ್ಣ ಆಯ್ತು ಒಂಜಿ ಪ್ರಾಣ ಇಲ್ಲ ಅಂದು ತರಪ್ಪನ ಸರ್ಪಡು ದೇವರನ್ನು ನಾಗಡ ತೂತರಿಗೆ ಅದೇ ರೀತಿ ಆಕಾಶಡು ನಾಪನ ಪಕ್ಕಿಡು ಗರುಡನ ತೂತರಿಗೆ ಭೂಮಿ ಲೋಕಡು ದೇವರನ್ನು ತೂತರಿಂದ ಅಂಡ ಅಡ್ಡಕಾರ ನರಮಾನಿಯನ್ನು ಪ್ರಾಣ ಪ್ರಮಾಣ ಬೊಚ್ಚಿಗೆ ಕಣ್ಣೆದುರು ತೋಯ್ನವತ್ತ ಅಂಚತ್ಯ ಕಣ್ಣೆದುರು ತೂಡು ಐಟು ಪುರಂಚಿತ್ ನಾನು ಜಾಸ್ತಿ ನೀ ಅರ್ಥ ಮಾಡ್ತಾ ನೋಡು ದಾದವು ಹಿರಿಯಕ್ಕಳು ಬಂಡಿಲಿ ಕೇಂದ್ರ ಜನದ ಒಂಜಿ ಊರದ ಜನಕ್ಲಿಗೆ ಅಡ್ಡ ಊಡು ಬಂದಿತ್ತ ಆ ಊರುಡು ಇತ್ತಿನ ಒರಿಯನ ತರೆ ಕೂರುಂಡ ಐಟು ದೋಷ ಇಜ್ಜಿ ತ್ಯಜೇದೇ ಕಂ ಕುಲಸ್ಯಾರ್ತೆ ಅತ್ತ ಗ್ರಾಮಸ್ಯಾರ್ತೆ ಕುಲಂ ತ್ಯಜೆ ಒಂಜಿ ಗ್ರಾಮಗೂ ಒಂಜಿ ಕುಲಲ್ಲ ಕೊರಲಿ ಒಂಜಿ ದೇಶಗೂ ಒಂಜಿ ಊರನ್ನ ಬಲಿ ರಾಜ್ಯಸ್ಯಾರ್ತೆ ಗ್ರಾಮಂ ತ್ಯಜೆ ತೆರಿದುಲ್ಲ ಆಂಡ ಆತ್ಮಾರ್ತೆ ಲೋಕಂ ತ್ಯಜೆ ಅಂದಪ್ಪ ವಿಷಯ ಅಂದು ಈತ ವಿಷಯ ತೆರೆದಿನ ಆಂಡ ಏರೆಗ ಮೂಜಂದಾಯನ ಕೆರಿಯರೆತ್ತು ಆಯಾಯ ತೆರಿಯರೆ ಆಯನ ಆತ್ಮ ತೆರಿಯಡು ಯಾನ ಏರಂದು ತೆರಿಯಡು ಅಂಡ ಆಯ ಲೋಕ ಸರ್ವನ್ನಾದೆ ತ್ಯಜ ತ್ಯಾಗ ಮಲ್ಪಡು ನುಪ್ಪುನು ಬೊಕರಿನ ಜೀವ ದೆಪ್ಪಡು ನುಪ್ಪುನತ್ತು ಯಾಕಂತ ಕೈಕದಿಕಿನ ಶಾಸ್ತ್ರ ಸಮಾಜಘಾತಕ ఆయన ಶಸ್ತ್ರಾಪಣು ಅಂಪಿನೆಕ್ಕೊಂದು ಕಾರಣ ಅನ್ನಮ್ಮ ತರನ ದೆಪ್ಪೋಡು ದಾಯಗೊಂದು ನಾಲ್ಕು ಜನ ಎಡ್ಡೆ ಓಡು ಎನ್ನ ಮನಸ್ಸಡು ಸ್ವಾರ್ಥದಿಯು ಒಂದು ಬದುಕಿನಾಯ ನಾಲ್ಕು ಜನಕ್ಕೋಸ್ಕರ ಬದುಕಿನಾಯೆ ಪರೋಪಕಾರ ಮಾರ್ಥಂ ಇದಂ ಶರೀರಂ ಈ ಶರೀರ ಒಪ್ಪುನನೆ ನಾಲ್ಕು ಜನಕ್ಕೆ ಎಡ್ಡೆಪ್ಪುಗು ಅಂಚ ಜೀವದೆಪ್ಪರ ಬಿದಾಜ್ಞೆ ಮಕ್ಳಿಗೋಸ್ಕರ ಎನ್ನ ತರ ಪೋತುಂಡಲ್ಲ ಕೊರಿಯರೆ ಯಾರು ತಯಾರಾದಿತ್ತೆ ಅಣ್ಣ ಜೋಯಿಸರು ಪಂಡಿ ಪಾತ್ರ ಎನ್ನ ತಾರೆ ಹತ್ತು ಬೇಲೆ ಪ್ರಾಣಮಾನಿನ ತಾರೆ ಸುರುವ ಜೋಯ್ಸನ ತಾರೆ ಗಡ್ಪು
ಈ ನಮ್ಮನೆ ಒಂಜಿ ಜೀವದೆಪ್ಪುನ ಜೋಯಿಸೇನ ಅಂಡ ಜೋಯಿಸೇನ ಬಲೆ ಕೊರ್ತವರೆಯನ್ನು ಜೀವ ನಿನ್ನನ್ನು ಎಟ್ಟೆ ಮಾಡ್ತಾರೆ ಫೋಪೆನ್ನ ಅಂಡ ಆಯಲಕ್ಕಂತ ಜ್ಯೋತಿಷ್ಯತ್ತೆ ಒಂಜಿ ಪಾತ್ರೆ ಪನ್ನೋಡ ನೀನು ಆದವು ಕೆಲವು ಕಡೆಟ್ಟಿ ನಮ್ಮ ಕೋರಿನ ಬಲಿ ಕೊರ್ಪ ಕುರಿನ ಬಲಿ ಕೊರ್ಪ ಪಂಜಿನ ಬಲಿ ಕೊರ್ಪ ಐಕುಲು ಜೀವಿ ಅತ್ತ ಐಕುಲು ಬದುಕೊಡ ಏನಂಚಿನ ಅರ್ಹತೆ ನಿಧಿ ಒಂದಿನ ಅತ್ತ ಹಣ ಕೊರ್ಪುನದಾಯಗೆ ದೇವ ಪ್ರೀತ್ಯರ್ಥ ದೇವರಿಗೆ ಸಂದೋಡು ಬಂಡದೆ ಐರ್ದಾವರ್ಲಿ ಇತ್ತ ಕೊರ್ಪುನಲ್ಲ ದೇವರಿಗೆ ಸಂದೋಡು ಪರಮಾನಿ ಪ್ರಾಣಿಲೇನು ಕೊರತು ಜೀವೋ ಜೀವಸ್ಯ ಜೀವನ ಅಂದ ಪಂಪನಲ್ಪಲ್ಲ ಯಜ್ಞಾರ್ಥವಾದ ಪ್ರಾಣಿಲೇನು ಬಲಿ ಕೊರಡುಂದು ಬಂತೀನಿ ಅಂಚಿನಲ್ಪ ನರಬಲಿ ಕೊರಡುಂದಾಂಡ ಐಎಸ್ ಐಪುನಲ್ಪ ನಿಕ್ಕು ಜೋಕುಲಿತ್ತಿನ ಅಕ್ಲೇನು ಕೊರಿಯರ ಬಲ್ಲಿತ್ತಿನ ಅತ್ತಂದಾಂಡ ಜ್ಯೋತಿಷ್ಯಕ್ಕೆ ಜೋಕುಲಿದ್ದಾಂಡ ఆయన కొరదానే అతుగే ನಂಬಿಕೆ ಅಂಚಾಯನ ಹಿಡಿದು ಪಂಪುನು ಒಂಜಿ ಪ್ರಾಣ ಮನಸ್ಸಿನ ಈ ಪೊರ್ತುಗೆ ಬೇನೆ ಮಲ್ತಂದಾಂಡ ಇತ್ತ ಪರಿಣಾಮ ದಾನೆ ಒಂದು ಎಚ್ಚರಿಕೆ ದಿಲ್ಲ ಪಾಲನೆ ಮಿನಿ ಮುಕ್ತಾಡು ನೀನು ಸಜಪ್ಪೆ ನಿನ್ನಡೆಯವನು ಪಾತಿರ್ತೇವೆ ಆಂಡ ಈ ಎಡ್ಡೆ ಕೆಲಸ ಸರಿಯಾದ ಚಿನ್ನ ಗಳಿಗೆಡೆ ಆವೋಡು ಗಳಿಗೆ ತತ್ತು ಮೀರೊಂದುಂಡು ಕಂಟಕೊಂಡು ತೂದು ತರಲು ಕಟ್ಟಿದು ದೂರೊಡಿಕ್ಕಿನ ಯಾನ ಪಾರುಬತ್ತದ ನಿಕ್ಲಿಗೆ ರಕ್ಷಣೆಯನ್ನು ಕೊರಿಯೆ ಈ ಪೊತ್ತುಡು ನಿಕ್ಲಿಗೆ ನೆಮ್ಮದಿ ಆವುದು ಯಾನಕ್ಕೆ ರೀತೋನುವೆ ದೇವರ ನಿಕ್ಲಿನ ಪೊರ್ಲೋಡು ದೀವಾಡಿ ಎಂಕ ಕೈ ಮುಗಿಪುನತ್ತ ನಿಕ್ಲೆ ಪ್ರಾಣಿರು ಯಾರ ನಿಕ್ಲೆ ಕೈ ಮುಗಿಯೋಡು ಯಾನು ಪ್ರಾಣಿ ಎಂದ ಆಂಡಲ ದೇವರನ್ನ ಓಡನ್ನ ಅಪ್ಪದ ಬೈದರಾದ ಅನ್ನ ಎಂಕ್ಲಿಗೆ ತೆರಿಯಂದೆ ಯಾನು ತಪ್ಪು ದಾದಿ ಮತ್ತುದೇಡ ಎನ್ನ ಕತ್ತಿಗೆ ಎನ್ನ ಬಾಲೆ ಎನ್ನ ಕೈಟ ಬಲಿಯಾಗಿತ್ತು ಅಂಚಿನ ಪಾಪ ಮಂತ್ರಿಜಿಯನ್ನು ಪರ್ಪಣವು ಎಂಕಿ ಇತ್ತ ನಿಜಾಂಡಿ ಇರೆಗೂ ಕುಡವರ ಕೈ ಮುಗಿಯೊಂದಿಲ್ಲ ಸ್ವಾಮಿ ಇರ್ಲಿಕ್ಕಂತನಾರು ತೆರಿನಾರು ಶಾಸ್ತ್ರ ತೆರಿನಾರು ನಿಕ್ಲು ಲೋಕ ಗೆಡ್ಡೆ ಮಲ್ಪುನಕ್ಲಿ ನಮ್ಮನ ಶಕ್ತಿಯಿಂದ ಪಂಪನವು ದೇವರೆಂದು ಎತ್ತೇರು ಆಜಂದಿನ ತೋಜಂದಿನ ಮಾಜಂದಿನ ಕುಸ್ಕಂದಿನ ಪುರ್ಕಂದಿನ ಎರ್ಕಂದಿನ ಈ ಲೋಕಾಂದ ಪಂಪಿನ ಬಿತ್ತು ಅನಿಲದ ರಿದು ಈ ಭೂಮಿಗೆ ಜತ್ತೊಂದು ಬರ್ಪುನಂಚಿತ್ತನ ಪುರ್ತುಡು ಐನು ತೆರಿನಂಚಿತ್ತನ ಜಾನಿಲು ಬಂಡರಿಗೆ ಇಂದೇ ಬೇರು ಇಂದೇ ಬೇರು ಇಂದೇ ಬೇರು ಅವೇ ದೇಬೇರು ನಾಡು ತೋಜ ಐತ ಪರಿಣಾಮ ಅಂಚಿತ್ತನ ಪಾಪದ ಜೋಕುಲು ಪುರ ಸೈಯೋಡಾದ ಬರ್ಪು ಪಂಚಾಯತ್ ಜ್ಯೋತಿಷ್ಯ ಎಡ್ಡೆ ಐನು ನಮ್ಮೂಲಕ ನಮ್ಮುಂಡೆ ಇದ್ದ ಇಚ್ಚಿಲ್ಲಾಂದ ಜ್ಯೋತಿಷ್ಯ ಲಗಡಿದೆಪ್ಪುಂಡು ಸ್ವಾಮಿ ಬತ್ತಿನ ಹೆಂಚಾಡು ಗೊತ್ತಿದೆ ಸಂಜೆ ಒಂಜಿ ಬಡವಡು ಅರೆದಾಗ ಕಬಲ್ತಿವೆ ಅಂತ ಬತ್ತಿನ ಕೆನ್ನೆಲು ಒಟ್ಟ ಅದು ಕೊಟ್ಟೆ ಕಾಡು ಸರಿ ಎಂಗೆಲ್ಲ ಊಟಲೆಲ್ಲ ಸಂಪಾಡು ಬದುಕೆಲ್ಲ ಸಂಪಾಡು ಇರ್ನ ರುಣೋಟು ಸಾದಿ ತೋಜಿ ನಡೆ ಸಾರು ನಡೆತು ನಡೆ ಎನ್ನ ಸಂಸಾರನು ಪತ್ತೊಂದು ಯಾರು ದುಂಬಾಪೆ ಸ್ವಾಮಿ ನೆಮ್ಮದಿ ಚಂದನ ಜಾಗಡು ಉಂತೊಂದು ಇಜ್ಜಿ ಸ್ವಾಮಿ ಎಲ್ಲ ಅಕ್ಕಲ ಬಾಯಿಗೆ ಬೂರ್ದು ಕುಚ್ಚನದ ಪಾತ್ರವಿ ಎಂಕಲ ಅಂದ ಕುರ್ಚಿ ನಿಕ್ಲಿನ ಸಾವಿರ ನಿಕ್ಲು ಪೋಲೆ ಅಣ್ಣ ಒಂಜಿ ಸತ್ಯ ಯಾಲ್ನ ತೆರಿಪಾವುಡು ಇತ್ತ ಪಡವು ಹೋಗುಜಿಂದು ಬಂಡೆದತ್ತ ತಾನೇ ಹೋಗುಜಿಂದು ಎಂಕಲದು ಎನ್ನ ಕಾರಣ ಈ ಪಡವು ಒಂಜಿ ಕಾಲ ಒಂದು ಲೋಕಕ್ಕೆ ಉತ್ತರ ಕೋರು ಸ್ವಾಮಿ ನಿಕ್ಲ ಸಾಧಿ ನಿಕ್ಲು ತೂಲೆ ಎನ್ನ ಸಾಧಿ ಅನ್ನೋದು ಈ ಊರು ಬಿಡ್ತೀನಿ ಉತ್ತರದ ಊರು ಹುಡುಕ ಎಟ್ಟಿನ ತೆಂಗಾಯಿ ರಾಜ್ಯಗೆ
ಸಾಧಿಜ್ಜಿ ಬಂಪಿನಿನಕ್ಕೆ ಜನ್ನಮಾನಿನ ಕೆನ್ನ ಪರಿಣಾಮ ಎನೆಕಾನಗ ಎನ್ನ ಕೂಟದ ಜನಕುಲು ಎನ್ನ ಬಿತ್ತು ಮನದಿಯರತ್ತ ಆ ಕಾರಣಗಳನ್ನ ನೀಂಕಲ ಒಟ್ಟಿಗೆ ಉಪ್ಪರೆ ಬಲ್ಲಿ ಬಂಪಿನ ಪಾತೆರನು ಪನ್ನಡೆಗೆ ಎನ್ನ ಸಾಂಕನದ ಕುರಿಕಾರೆ ಎನ್ನ ಸಮ್ಮಲೆ ಆರ್ನ ಜೀವನ ಆರೇ ಕುತ್ತದು ಕೇರೊಂಡೇನೆ ದಾದ ಮಲ್ಪನು ಆರ್ನ ಆಶ್ರಯದಂತೆ ಲೋಕಡು ಬದುಕೊಡತ್ತ ಕಡಲದ ಮಗೆಯಾದಿಯಾನು ಬದುಕೊಡು ದಾಂಡ ನನ ಎಂಕರುಂಬುದ ಸಾಧಿದಾನೆ ಕಡಲದ ಬರಿಟು ತಾನೆ ಬೆನ್ನಿ ಬೆರಡು ಪಂಪಿನ ಉದ್ದೇಶಡು ಬೇಲೆ ನಾಡೊಂದು ಪೊಯ್ನಾಯ ಈ ಪುರ್ತುಗಾನಗ ದಾನೆ ಮಲ್ಪನು ಬಲ್ಲೆಗೆ ಕಡಲದ ಸಾದಿ ಓಂದುಪ್ಪುನ ಪೊರ್ತು ಎನ್ನವಾಯಿನಂಚಿತ್ತನ ಸಾದಿಗೆ ಒಂಜಿ ಸರಿತ ನೆಮ್ಮದಿದ ಬದುಕನ್ನು ಕೊರಿಯರೆ ಅಲ್ಲಿ ಗುರಿಕಾರಿಲ್ಲ ಸುಳ್ಳಿ ಗುರಿಕಾರಿಲ್ಲ ಇಂಕ ತಿಕ್ಕಿಯರಿ ಅಕಲಿ ಇಂಕ ಬೇಲೆ ಕೊರಳಿ ಇಂದು ಪಂಡೇರಿ ಪಂಚಾದ ನಿಖಿಲ ಪಡಗುಡಿಯಾನ ಬೇಲೆ ಬೆಂತ ಪಂಪಿನ ಪಾತಿರನ್ನು ಪಂಡದು ಅಕಲ ಒಟ್ಟುಗು ಪೋಯಿನಾಯಿ ಅಂಡ ದಾನೆ ಮಲ್ಪುನು ಕಡಲಿಗೆ ಪೋಡತ್ತ ಕಡೆ ಸೌಜಿ ಕಡಲದ ಪಡಗುಡು ಪತೊಂದು ಓಪೆನು ಮುಂದುಕ ದಾದಾಶ್ಚರ್ಯಂದು ನಾನು ಏರೊಂದು ಬತ್ತನ ಚೆತ್ತನ ಪಡವು ಈ ಪೊರ್ತುಗಾನಗ ಮುರ್ಕುದು ಪೋಪನ ಸ್ಥಿತಿ ಬತ್ತನತ್ತ ಕಡಲುಡಿತ್ತನ ಚಿತ್ತನ ಯಾರು ದಾನೆ ಮಲ್ಪುನಿಂದ ಪಂಡದು ಆಯ್ತ ಕೊಮ್ಮೆಗೆ ಕೈ ಪತ್ತದ ಉಂಟೆಯನ್ನ ಅಂಡ ಕೊಮ್ಮೆ ಕಡಿದು ತುಂಡು ಆತು ಪೋತು ಭೂಮಿಗೆ ಬೋರ್ತ ನೀರಿಗೆ ಬೋರ್ದು ಮುರ್ಪನ ಅಂದ ಪಂಪನ ಸ್ಥಿತಿ ಇಟ್ಟು ಯಾನು ನನ್ನ ಸೈತ್ಯನೇ ಎಣ್ಣೆ ಅಂದ ಏಪಯಾನ ನೀರಿಗೆ ಬುರಿಯನ ಆ ಪೊರ್ತುಗಾನಗ ಎನ್ನ ಜೀವ ಬೊರಡ್ತೊರಿನ ಇರ್ತಾ ಒಂದು ಪೂರ್ಣತ್ತ ತೋಜಿನಂಚಿತ್ತನ ಬರ್ತು ಎನ್ನ ಎರ್ತದ ಈ ಜೀವಗು ಮಿತ್ತು ತೋಜಿನಾರ ಕೈಲಾಸ ಪರ್ವಡಿತ್ತಿನ ಶಿವದೇವೇರಿ ಒಂಜಿ ಕಾಲುಗೆ ಎನ್ನ ಅನುಗ್ರಹಡು ಭೂಮಿಡಿ ಪುಟ್ಟದು ಬತ್ತನಾಯೇ ನನ್ನ ಒಂಜಿ ಕಾಲುಡು ಎನ್ನ ಅನುಗ್ರಹಡೆ ವಿಶೇಷ ಶಕ್ತಿಯ ಪುಟ್ಟದು ಬತ್ತನಾಯೇ ನನ್ನ ಒಂಜಿ ಕಾಲುಡು ಎನ್ನ ಅನುಗ್ರಹಡೆ ವಿಶೇಷ ಶಕ್ತಿಯಾದ ಮೇರೆಪ್ಪ ಅಂದು ಪಂಡೇರಿ ಅಂಚಿತ್ತನಲ್ಪ ಕಡಲದ ಬರಿಕ್ ಬತ್ತು ಉಂತಿಯನ್ನ ಅಂಡ ಎನ್ನ ಕೈಡಿದ್ದು ಜೀವ ಪೋಯಿನಂಚಿತ್ತಿನ ಕೆಲವು ಜೀವನು ಅವೆಟ್ಲ ಜಾಣ ತಂಕರೆ ಓಣ ತಂಕರೆ ಮುಕುಲು ರಟ್ಟು ಜನ ಒಂಜಿ ಪೊರ್ತುಡು ಎನ್ನ ಕೈಡಿದ್ದು ಸತ್ಯದ ಬೋದಿತ್ತೇರಿ ಮುಕುಲು ಆ ಪೊರ್ತುಡು ಕಡಲಿಡ್ದು ಲಕ್ಕದು ಒಂಜಿ ಅಂತರಾಟದ ವಿಶ್ವಾಸಿಲಾದು ದಾನೆ ಮಲ್ಪುಣಿ ಎಂಕ್ಲಿಗೆ ಗತಿ ಇಜ್ಜತ್ತ ಅಂದು ಪಂಪಿನ ಪೊರ್ತುಡು ಅಕ್ಲಿಗೆ ನೆಮ್ಮದಿದ ನಿಲೆನು ಕೊರಿಯೆ ಕಡಲ ಕಾವೆಂದ ಪಂಪಿನ ಪಕ್ಕಿಲಾದು ನನದುಂಬುದು ಕಡಲದುಂಬುಡು ನಿಕ್ಲು ಉಪ್ಪುಲೆಂದು ಪಂಪನ ಅನುಗ್ರಹನು ಕೊರಿಯೆ ಅಂಚಂದು ಶಿವದೇವರು ಪನ್ನಂಚಿತ್ತಿನ ಪಾತೆರ ಮೂಳೂರದ ಮಣ್ಣಿಡು ಅಯ್ಯಂಗಲೆ ಕಟ್ಟೆಡು ನನ್ನ ದುಂಬುಗಿ ನೆಲ ಒಂದು ಪುಲ ಒಂಜಿ ಕಾಲಡು ಎನ್ನ ಅನುಗ್ರಹ ಪುಡು ಪಂಪಿನ ಪಾತೆರನು ಪಂಡಿರಿ ಕಡೆ ಸಾವುಜಿ ಮೂಳೂರದ ಸೀಮೆ ಅಯ್ಯಂಗಲದ ಕಟ್ಟೆಡು ನೆಲ ಉರುವೆ ನೆಲೆ ಉರುವೆ ಒಂಜಿ ಸಿಂಹ ಕಾಡುದ ಸಿಂಹ ಓ ಸಿಂಹ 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 ಪತ್ತು ಬಚ್ಚ ತುಂಬಬಹುದು ಹೊರಪಿರ ತಿರ್ಗದು ತೂಪು ಹೆಂಗ್ ಗೊತ್ತಾ? ತಂಡಲ್ಲ ರಾಜ ಲೆಕ್ಕ ಬದುಕುವೆ ನೀ ರಾಜ್ಯದಿಂದ ಎನ್ನಿದು ಬದುಕು ಈರೇ ರಾಜ್ಯ ಜನನೇ ಅದುಪ್ಪು ಅಣ್ಣ ನಮ್ಮ ಒಂದೇ ಬದಲಾವಣೆ ನಮ್ಮಡ ಒಂಜಿ ಊರದ ಗುರಿಕಾರಣ 60 ಅಂಡವ ಒಂದೇ ಕಡಿಮೆ ನಮ್ಮ ಕೈಟು ಪಣಿಯರೆ
ಎಂಚವನೊಂದು ನಾದ ಸುದ್ದಿ ದಾದಾಗಿ ಇದೇನು ಅನ್ಪುಣ ಮೂಡು ಇನ್ನ ಪ್ರಚಾರ ಉಂಟು ಕೇರಳ ಬಾಡಿತುಲ್ಲ ಇನ್ನನೇ ಪುಗೇರಪ್ಪನು ಪುಗೇರೇನಾ ಮತ್ತೆ ಇರ್ನ ಬಗ್ಗೆನೆ ಪುಗಾರ್ತೆ ಅಪ್ಪನು ಅನ್ನ ಬಿರಿಯಾನಿ ಎಂಚ ಜನ ಎಂಚ ಮಜಿದ್ ಎತ್ತು ಮಾಡ್ತೀನಿ ಭಾಷೆ ನಾಯಿ ಹೊನ್ನ ಮರ್ಲಿ ಅಂಬರ ಮರ್ಲಿ ನಟ್ಟು ನಾಯಿ ಕಣ್ಣೋಜಿ ಹೊರಸಂಡಿ ನನ್ನ ದುನ್ನ ಅನ್ನ ತಪ್ಪತ್ತೀಯ ಪ್ರತಿಯೊಂಜಿ ನರಮ್ಮನೆಗಲ ಪುಣ್ಣ ಮರು ಉಂಡು ಅವೆಂಚ ನಂಕೊಂತೆ ಹೆಚ್ಚಿಗೆ ಹಂಚ ಆ ಪಂಡೆತ್ತ ಅನ್ನನ್ ಆಯನ ಪತ್ತದು ಅಂತ ಅದಕ್ಕೆ ನೋಡಿ ಎಂಚಿನ ಅಂದು ನಿನ್ನ ಅಮ್ಮೆರೆಗೆ ಪೊಣ್ಣ ಮರಲಿ ಜಿನ ಎಂಚ ಪುಟ್ಟಿಯ ಅವಾಗ ತಿರ್ಗಾದನ್ನ ಕೇಪದಂಡೆ ಎಗರಾಟ್ಟು ಬುರುವಿ ಏನುಜೆ ಅಣ್ಣ ನಂಕೊಂಚ ಹೆಚ್ಚಿಗೆ ಹೆಚ್ಚೊಂದು ಹೆಚ್ಚ ಅಂಕೊಂಡು ಏನಾನು ಸೇರ ಚೀರಿಗೆ ಮಾತ್ರ ಯಾನಿನ್ನೊಟ್ಟಿಗೆ ಬಾಕಿದ ಕೆಲಸ ಮಾತ್ರ ನಮ್ಮಡ ಬೊಡೆನಾಥ ಪಣ ಉಂಡು ಅಧಿಕಾರ ಉಂಡು ಅನ್ನಪ್ಪ ಪಣವು ಅಧಿಕಾರ ರಡ್ಡು ಇತ್ತು ನಾಂಡ ಅದಮಂತುള്ള ವಿಷಯಮಲ್ಲ ಇದ್ದಪ್ಪ ಇತ್ತೆ ಪಾಪದೇವ ಮಂತನ ಮಾತ್ರ ಮಲ್ಲೇ ಮಂತನ ಮರ್ದುಗುಂದು ಅತ್ತ ಪಾಪದೇವರ ನಾಲಿಂದು ಒಂದ್ಪೇಟ್ ಅತ್ತ ಸಂಗತಿ ದಾನಗಿರ್ನ ಸಂಗತಿ ದಾನ ಗೊತ್ತು ನನಗೆ ಮಲ್ಲಿಗೆ ಪಟ್ಟದ ಕುದುರೆ ಏರಿಸಿ ಹೋಗೋಡು ಈತೆಂದು ಲೆಕ್ಕಾಚಾರ ಉಂಟು ಈತೆತ್ತು ಮುಖ್ಯ ಅಂದು ಅಂದ ಹೊಸತಾದ ತೂಡು ಹೊಸತಾದ ಕೇನುಡು ಪಂಪುರಂಚಿನ ಆಸೆಯನ್ನ ಈರೇಗ ಈತ್ನೆಟ ತೂವನ್ನಿನ ಈತ್ನೆಟ ಕೇನದಿನ ವಿಚಾರಕ್ಕೆ ತಿರಿಯೋಡು ಮನ್ಪುನ ಆಸೆ ಅಂದು. ಐಕ ಮೂಲಪ್ಪನದ್ದು ಮುಚ್ಚಿರದ ಒಂಜಿ ಕಡೆಗೆ ಮೂಡು ತಿರ್ಗೊಂದು ಹೊಸ ಹೊಸ ವಿಚಾರಣೆಯಾನು ತೋಜಾವೆ ಅನ್ನಪ್ಪ ವಿಶೇಷತೆ ಉಂಡ ಈರೆಗೆ ಏತ್ತು ಹೊನ್ನೋಡು ಜಾತ್ರೆ ಎಲ್ಲ ಪನಿಯ ಅಪ್ಪ ಇರ್ನ ಗೊತ್ತುಂಡು ಸ್ವಭಾವ ಮಾತೇನೆಗ್ಲ ಮೆಲ್ಲ ಬಂದ್ರದ ಅಲ್ಲೆಜ್ಜಿ ಹೊನ್ನಲು ಮಾತ್ರ ಸಾಲು ಬರ್ಪಣಂಚಿದ ಜಾಗ್ಯ ಅವೇ ನಾನು ತೂಂದು ಬೈದೆ ಹೋದು ಮುಚ್ಚಿರದ ಊರು ಎಳೆಯ ಬಂದೈ ಮಕ್ಕ ಇತ್ರತ್ತ ನಮ್ಮ ಐಕ್ಯತ ಮಂಗವಿದ್ರೇನು ಅನ್ಬೋದು ಅತ್ತ ಮಂಗವಿದ್ರೇನು ಯಾಂಗ ಕುದುರೆನ ಏರಿದೆ
ತಂಗಡಿ ಕಾಂಚನ ಅಕ್ಕ ಅಂದಯ್ಯ ಈ ನನ್ನನ ಬಿತ್ತಿಳ್ಳಿ ಊರೆಲ್ಲ ನಮ್ಮನೆ ಎಂಚಲಿಪ್ಪರು ಬಣ್ಣಿಗೆ ಇಂಚ ದೇವಲೋಕದ ರಂಬೆ ಊರಶೀಲಕ್ಕ ಅತ್ತ ಕುಸುಮ ಕಾಂಚನ ಇರುವೆರು ಉಳ್ಳೇರೆ ಪಡೆದು ಖಂಡಿತ ಅತ್ತ ನಮ್ಮ ಇರುವೆರ ಪೊರ್ಲನ್ನು ತೂದು ನಮ್ಮ ಊಟಗಳು ಪೂರೆಲ್ಲ ಭಾರಿ ಪುಗಟ್ಟಿನ ಪಡೆಯ ನಕಲು ಸರಿ ಮಿಗಿದಿ ಪಲಿ ಉಪ್ಪಡು ಪಡ್ನಾಣ ಕಾಂಚನಲ ಕಪ್ಪಡು ಅತ್ತ ಕುಸುಮ ಕಾಂಚನ ನಕಲು ಕಲಕ ಉಪ್ಪಡು ಪಡ್ಡದು ಪೂರೆಲ್ಲ ಪಣ್ಪೇರಿ ಇತ್ತಿನ ವಿಚಾರತ್ತ ಅತ್ತ ಸಮಾಂಡಲ ಏರ್ಪಣಿಗೆ ಏರು ನಂದನನ ಮೋಕೆದ ತಂಗಡಿಯಲ್ಲೂ ನಮ್ಮ ಅತ್ತ ಹಿಡಿತ ದಿನಕಾಣಗ ಮನಸ್ಸಿಗೆ ಒಂಜಿ ಬೇಸರ ಬೇಸರ ಕರಿಯೋಡು ಪಣ್ಣದು ನಿಂದ ಯಾನ ನಿನ್ನಲ್ಲಿ ಇದೆ ಯಾನ ದಾದ ಮನ್ಪುಡಿಯ ಮನಸ್ಸದ ಬೇಸರನ್ನು ದೂರ ಮಾಡ್ತಾರೆ ಬೇಜಾರು ಕಳೆ ಇಲ್ಲದ ಪೂಜೆಗೆ ಪುರ್ಪೊನು ಕೊಯ್ಯರೆ ಹೇಳಿದ್ದು ಬರ್ತಿನ ಮನಿ ಮಾಲು ಇಲ್ಲದ ಪೂಜೆಗೆ ಪುರ್ಪೊನು ಕೊಯ್ಯರೆ ಹೇಳಿದ್ದು ಬರ್ತಿನ ಮನಿ ಮಾಲು
ಈ ಪೃಥ್ವಿ ಬಣ್ಣಿನಂಚಿನ ಪಾತೆರ ನಿನ್ನ ಉಡಲಿಡುಪ್ಪು ನಂಚಿನ ಬೇನೆ ಬೇಜಾರು ಅಂದು ಅಂದಕ್ಕ ಅವನ ದೂರ ಮಾಡ್ಕೊಡ ನಾಡ ನಮ್ಮ ದಾದ ಮನ್ಪುನು ಬಂದು ಪುಣ್ಣಾಯನೆಲ್ಲ ಮನಸ್ಸಿ ಇಂಚಿನಗೆ ಎಂಚ ಎಂಚಪನ ಎಂಚ ಒಂಜಿ ರೀತಿಯ ಸ್ಥಿರವಾದ ಉಂಟು ಅಂಚಿನ ಮನಸ್ಸತ್ತು ಆಹಾ ಐಕ್ಯತ ಬಂತೀನಿ ಚಂಚಲೆ ಅಂದು ಪುಣ್ಣ ಮನಸ್ಸು ಚಂಚಲ ಚಂಚಲ ಅಂದು ಅಕ್ಕ ಅವೇ ಜಾತಿಗೆ ಸೇರ್ನಕಲು ನಮಲ ಅತ್ತ ದಾಯಪನಿಗೆ ಒಂಜಿ ಪುಣ್ಣಾಯಿನಲ್ಲಿ ಅಲ್ಲ ರೀತಿ ರೀತಿ ಡಾವಡಿ
ಅಲ್ಲಿ ನಡಪುನಂಚಿನ ನಡಕೆಡಾವಾಡು ಅತ್ತನ ಅಲ್ಲ ರುಪ್ಪುನಂಚಿನ ರೀತಿಡಾವಾಡು ಮಾತ ವ್ಯತ್ಯಾಸ ಒಪ್ಪು ಅತ್ತ ಅಂಡ ಪೊಣ್ಣ ಮನಸ್ಸು ಪಂಪಿನ ಒಂಜೆತ್ತ ಪ್ರತಿ ಒಂಜಿ ಪೊಣ್ಣನ ಉಡಲುಡುಪ್ಪು ನಂಚಿನ ಇಷ್ಟ ಕಾಯಲು ಪುರ ಒಂಜೆ ಅದು ಅತ್ತ ಇಂಚಿತ್ತಿನ ಪೊರ್ತುಡು ನಮ್ಮ ಮನಸ್ಸುಡು ಬತ್ತಿನಂಚಿನ ಸಂಶಯದ ವಿಷಯ ಅತ್ತು ಒಂಜಾತ ಬದಲಾವಣೆ ಬೋಡು ಮನಸ್ಸಿಗೆ ಒಂಜಾತ ಹೊಸತಲೇನು ತೂದಾನಗ ಉಡಲಡ ಅವೇತೋ ಸಂತೋಷ ಮೂಡಿಯಲು ಸಾಧ್ಯ ಉಂಡಿಗೆ ಅತ್ತ ಐಕ ಬೋಡಾದು ಪೊಣ್ಣುలని ಏಪಲ ಕುಸುಮ ಪ್ರಿಯರು ಎಂದು ಪನ್ಪೇರು ಅಂದಂದು ಚುಲ ನಿಮ್ಮ ಪುದರಿಡೆ ಅಂಚ ಉಂಡು ಅತ್ತ ಅಕ್ಕ ಈ ಪೊರ್ತುಗು ನಿನ್ನ ಉಡಲಡುಪ್ಪು ನಂಚಿನ ಬೇನೆ ಬೇಜಾರನ್ನು ದೂರ ಮನ್ಪೆರುಪ್ಪು ನಂಚಿನ ಸಾದಿ ಒಂಜೆ ಎಂಚ ನಮ್ಮ ಏಪಲ ಮನ್ಪು ನಂಚಿನ ಇಲ್ಲದ ದೇವರನ್ನ ಪೂಜೆ ಅಂದು ಅತ್ತ ಅಂದು ಆ ಪೂಜೆಗೆ ಮುಖ್ಯವಾದ ಗೋಡೆನವುದಾದಗೆ ಪುರ್ಪ ಅತ್ತ ಅತ್ತ ಅಂದು ಅಂಚಾದು ನಮ್ಮ ಇರುವೆರ್ಲ ತಡಮನ್ಪು ఆయన ಅದು ಬೇಗ ಇಲ್ಲದ ಜಾಲ ಕಡತ್ತು ಪೋಡು ತಿಕ್ಕಿನಂಚಿನ ಪುಪ್ಪಲಿನ ಮಾತು ಕೊಯ್ಯು ಉಲ್ಪ ಎಲ್ಲ ಒಂಜಿ ಅಂಗುಂಡಿಯ ಇಂಚ ಏಪಲ ನಮ್ಮನೆ ತೋಟಕ್ಕೂ పోదు ఉదాయకు కొయ్యి పనికి నల్ల దుమ్ము పోటానుగా ನಮ್ಮ ಕೋಲ್ಪಾಂಡಲ ಒಂಜಿ ಕಾಡುದಾದ ನನ್ನ ದಿಕ್ಕು ಅಲ್ಪ ಬಗೆ ಬಗೆ ಪುಪ್ಪುಡು ದಿಕ್ಕು ನಮ್ಮ ತೋಟದ ತೂಯಿನವೇನೆಂದು ನಮ್ಮ ಅಂದಪ್ಪ ಅಂಚಾದು ಮನಸ್ಸದ ಬೇಸರ ಕಲಿಯ ಕಲಾಪುಡು ಹೊಸ ಪುಪ್ಪುಡು ದೇವರಿಗೆ ಕಂತಿಲ ಕಲಾಪುಡು ಹೊರ್ತು ಮನ್ಪುಡ ಬರ್ಚಿ ಪೂನು ಕೊಯ್ಯೊಂದು ನಮ್ಮ ಕಾಡು ಸಾರಿ ಆಡಿ ಮಂಗೆ ಮಿತ್ರೆ ಅಂತ ಬುದರೆನ್ನ ಮಿತ್ರೆ ಯಾರು ಮಂಗೆ ಮಿತ್ರಿ ಅತ್ತೆ ಬಕ ಮಂಗೆ ಎಲ್ಲ ಬುದರ್ ಮಂಗೆ ಮಿತ್ರಿ ಈ ಮೂಲು ಕಾಲಿ ಮಂಗೆ ಲೆಪ್ಪೊಚ್ಚೆ ನಾನು ಪೊಕ್ಕನೆಂಚಲ ಮಂಗೆ ಮಿತ್ರೆ ಲೆಪ್ಪಲಿಲ್ಲ ಈ ಕ್ಷೇತ್ರಗಾತನಿಕ್ಕೆ ಮೂಲೊಂದು ಮರ್ಯಾದೆ ಯಾನ್ ಅಲ್ಪ ತೂಪುನು ಅಟ್ಲೇನು ತೂಲೆಗೆ ವರ್ಷ ವರ್ಪುಂಡ ಕಂದಿಜಾರ ಫೋನಾಗ ಕೊನೆಯರು ಅನ್ಸತ್ತು ವರ್ಷ ಹೊರೋನಿ ಮಿಂಚಿದಕ್ಕಲೆ ಕಾಣುತ್ತಾ ಬೆಂಚಿದಕ್ಕಿಲ್ಲ ಕಾಣ ದಾನೆ ಬೆಂಚಿದಕ್ಕಿಲ್ಲ ಕೈನಿ ಓ ಬೆಂಚಿದಕ್ಕಿಲ್ಲ ದಾನೆ ಒಂಜಿ ಪ್ರಭೆ ಏನನ್ನು ಹೊರೋನೆ ಉಂಟ ಇಲ್ಲ ಕಾಣ ಅಂದ ಭೂತದ ಅಖಿಲ ಮಾತ ಬಾಕ್ಯಂದಿರಿನ ಕುಟುಂಬ ಕಾಪುನ ಗೊತ್ತದಾನೆ ದಾದಾದಿಪ್ಪು ಅಮ್ಮ ಹೆಂಗಾನೆ ಗೊತ್ತೀರ ಗೆಂಜಿನ ಎನ್ನೊಟ್ಟೆ ನನಗೆ ಯೋಚನೆ ಮಂತು ಮುಸರಿದ್ದೆ ನಮ್ಮ ತಂಚ ನನ್ನ ಅಜ್ಜಿರ ಇಂಚ ಅದು ಬೊಕ್ಕ ಮನದಲ್ಲಿ ಹೋಗ್ತಿರಾರು ಗೊತ್ತು ನೀರು ಅಂದ ಬೊಕ್ಕ ಹೊರಣ್ಣೆ ಉಂಟ ಇಲ್ಲ ಕಾಯಿನ್ ಬೊಕ್ಕ ಜಬ್ದಾಯಿ ನೀರಿ ಅಂದ ಬೊಕ್ಕ ಈ ನವಿಲು ತೂತಾನೆ ನೈಲಿ ಗರಿ ಬಿಚ್ಚದು ನಲಿ ಪುನಃ ಪೊಣ್ಣು ನವಿ ಗರಿ ಬಿಚ್ಚಡೆ ದುನ್ನ ಪುಂಡೈಕಿ ಬಿಚ್ಚತಿದ್ದ ನಲಿ ಪುನ್ ಗರಿ ಜಪ್ಪೆ ಬೊಕ್ಕ ಅವು ಕಸದು ಪುನ ಗರಿನು ಬುಡ್ಪಾದೆ ನಾಟ್ಯ ಮನ್ಪುನ ಅಂಚಿನ ನವಿಲು ಐಕ್ಯತೆ ಮನ್ಪುಡ ನೋಟುದ ಮಾಯೋರು ಎಂದು ಬಂದ್ಬರತ್ತವೇನೆ ನೋಟ್ ಇಂಚಿನವು ನಾಟ್ಯ ಮನ್ಪುನ ಐಕ್ಯ ಓ ನಾಟ್ಯ ಮೈರ ಅದು ಓಲಿತ್ತೆ ಸಂಗತಿ ಓಲು ಇಂಚಿನ ಚಿತ್ತ ಆಸೆ ನೋಡ ಓಲು ಓಲು ಒಂದು ಎನ್ನ ಬಿರೆಲು ರಪ್ಪುಲಗೆ ಇಟ್ಟು ಕುರೆಂಟು ಪಾಪೇನ್ ಓಲು ಬಿರೆಂಟು ಎನ್ನ ಬಿರೆಲು ಪೋಯಿ ನಂಚುವರ ತೂಲಗೆ
ಈ ಜಾಗ ಸ್ಪೊನ್ನು ಓ ಸ್ಪೊನ್ನು ಪೊಣ್ಣು ಸ್ಪೊನ್ನು ಹಾ ಎಂಕಿತ್ತಂದ ಜನ್ ಏರು ಗೊತ್ತಾ ನಂದು ಕೊರ್ಲು ತೂಲೆಗೆ ಈ ಮಿತ್ತಡು ಮಾತ್ರ ಕೆಲವು ಆಫೀಸರ್ ನಕಲು ಮಾತು ಒಪ್ಪಿರು ಗೊತ್ತುಂಡಿರಿ ಮಿತ್ತಲು ಒಕ್ಕಡ ಆಫೀಸರ್ ನಕಲು ಮಾತ ಅಪ್ಸರಾಂಗನೇರ್ ನಕಲು ಅಪ್ಸರ ನಕಲು ನಾ ಮಾತುಂಡತ ಅವಿ ಅಪ್ಸರಂಗನ ಇಟ್ಟು ಒಂಜಾದುಪ್ಪ ಏರು ದಂಬೆನಾ ದಾಂಬೆ ಏರು ದಂಬೆ ನಲಿಪು ದಂಬೆ ಅದುಪ್ಪ ಖಂಡಿತ ನಾಳೆನ ಸ್ವರೂಪನು ಬಲ್ಲ ಕಾರಿನ ಕಟ್ಟು ಅಂಜನ ಸಮ ಏರ್ ಮೋನಿಕಾ ಅದುಪ್ಪ ಏರವು ಮೋನಿಕಾ ಅಂದು ನಲಿಪು ನನ್ನ ಪುದರ್ ಮೋನಕ್ಕೆ ಮೈನಕ್ಕ ಪುದರಿ ಮೈನಕ್ಕಲತ್ತು ಮೈನಕ್ಕಲತ್ತು ಊದು ಹತ್ಯ ಅತ್ಸ ಕರ್ಪೂರದ ರತ್ತಿ ಕುಡರ್ತಿ ಮೂಜಿನ ತಾಲ್ ಏರು ಊದು ಹತ್ತಿ ನಾವು ಎಂಚಿನ ಊದು ಬತ್ಯ ಮಗ ಊರ್ವಶಿ ಊರ್ವಶಿ ಹತ್ತಿ ಹತ್ತಿ ಒಯ್ ಪೊಚ್ಚಮ್ಮ ಕೈ ನೆಕ್ಕದಿಂಚ ಇಂಚೆಂಚಮ್ಮ ಅಂತ ಅಂದಾಜ ಅಂಡಿ ಏರು ಇಟಾಚಿ ಅಲಿಪುನಾಲ್ ಕುಡಂಜಿ ಕ್ರಿತಾಚಿ ಅವಲತ್ತಿ ಮಂಜಲ್ ದೋಸೆ ಮಂಜಲ್ ದೋಸೆ ಎಂದು ಕುಡಂಜಿ ಕುಡರ್ತಿಲ್ಲ ಇತ್ತೆ ವಾನಮಣದ ದೋಸೆ ಬರೋದು ತೈ ನಲಿಪುನಲ್ಲಿ ಮಂಜಲ್ ದೋಸೆ ಮಂಜು ಘೋಷೆ ಹಾ ಮಂಜು ಅಲ್ಲ ಅಲತ್ತು ಕಡೆತ ಒಂಗೆ ನನ್ನ ಊರಿಗೆ ಆಂಬುಲೆನ್ಸ್ ಕುಟೋರ್ತಿ ನಲಿಪುನಲ್ಲಿ ಒಂತೆ ಪೊತ್ತು ಪಾತ್ಯರೊಂದು ಇತ್ತಂಡ ನೀ ಕವ್ವೆ ಬೋಡವ ಕುಟೋರ್ತಿ ನಲಿಪುನಲ್ಲಿ ಅಲಂಬಸೆ ಬಸ್ಸೆ ಇಂದು ನಲಿಪುನ ಮತ್ತೆ ಇತ್ತಂದ ಜಾಂಡಿ ಎಂಚ పొర్లు గొంజి దేవేరు లేరు గొత్తు నేరేకు పొర్లు గొంజి దేవేరు ఐను బొగరి బొత్తొంದು ఐను బొగరి బొత్తొంದು ಕೈಟ್ ಬೊಗರಿ ಐನು ಪಗರಿ ಪಗರಿ ಬೊತ್ತೊನ್ನ ಮಮ್ಮುಟ್ಟಿ ಮಮ್ಮುಟ್ಟಿ ಏರು ಮಮ್ಮುಟ್ಟಿ పొర్లుಗ ದೇವೇರು ಮಣ್ಣು ಹಚ್ಚಿ ಮಣ್ಣು ಹಚ್ಚಿ ಮಣ್ಣು ಪತ್ತಿ ಅತ್ತಮ್ಮ ಮನ್ಮತೆ ಮನ್ಮತನ ಬೊಡೆದಿ ಜಿತ್ತಿ ದೇವಿ ಇನ್ನ ಪುರಾಣ ಜ್ಞಾನ ಜ್ಞಾನ ಮೆಚ್ಚಿ ಏರು ದಿತ್ಯ ದಿತ್ತಿ ಏರು ಮನ್ಮತನ ಬೊಡೆದಿ ರತಿ ಆದುಪ್ಪು ಆದುಪ್ಪು ಖಂಡಿತ ಅದು ಅಪ್ಪಗ ನಾಲ ಒಂದು ಕುದುರೆ ಬೋಡ ನಮ್ಮ ಅವು ಪಡವಲ್ ಬಕ್ಕಣ ಅಳ್ತೊಂದು ಬೋಲಿ ಇತ್ತ ಆಲ ಮೋಲನ್ನು ನಮ್ಮನೆ ಆಲೋಚನೆ ಅಂತ ಏರಿಂದ ಅಕ್ಕಂಡನೆ ಕೇಂದ್ರ ನಮಕ್ ನಿಘಂಟು ಗೊತ್ತಾ ಪೂಜ ಕೇರಣ ನಡ್ಯತ್ತ Yeah.
ಹೌದಾ ನಾಯನ ನಾಳೆ ಅಂತ ಗೊತ್ತೇನಾ ನಿಕ್ಲೇದು ತೂದಾನಗ ಹಂಗಪ್ಪ ಏತ್ ಬಲುಡು ಹಿರಿಯನ್ನೇ ಆದ ಬೋದು ಬಾಯಿಡು ಬತ್ತದ ಚಿನ್ನ ಉದ್ಗಾರ ಹೆಚ್ಚಿನವು 120 ಒಂತೆ ಉಂಟುಲೆ ಅಣ್ಣ ಓ ಪೊಣ್ಣು ಜೋಕುಲೆ ಓ ಪೊಣ್ಣುಳೆ ನಿಕ್ಲೇನು ತೂದಾನಗ ಎಂಕಲನೇ ಎಂಕಲ ಕಲೆದು ಪೋಯನೋ ಮುರಾಣಿ ಕಲೆ ನಿತ್ಯ ಪಿರಮೇಲೆಗೆ ಕಲಿತು ಕಲೆ ನಮ್ಮನ್ನೇ ನಮ್ಮ ಮದತ್ತು ಹೋಯ ಅಣ್ಣ ಅಂಚಾದು ಪುನಗ ನಿಕ್ಕಲು ಏರಾದುಪ್ಪು ನಾವು ಪೊಣ್ಣುಲದ ಓ ಅಂಚ ಪುಣ್ಣೆ ಓ ನಿಕ್ಕಲು ಏರಾದಿಪ್ಪು ಈತ ಸೌಂದರ್ಯ ರಾಶಿ ಆ ಮಿತ್ತ ಮಿರಿಲೋ ಕೊಡದೆ ತಿತ್ತದ ಜತ್ತನೆ ಬರ್ತದೆ ಆದಿಪ್ಪು ಯಾನ ಪಂಡನಗ ಸರೀಸುಲಗೆ ಕಾರು ಉಂಡು ನಿಕಲ್ಲ ಕಾರು ಉಂಡು ಸ್ವಲ್ಪ ದೂರ ಉಡುಪು ಅಂಚತ್ತಿ ಮೂಲು ಗೊತ್ತಾಪು ಚಂದ ಜಪ್ಪು ಅಂಚತ್ತು ಬುಕ್ ಹತ್ತಿರ ಸರಿ ನೆಲಕ್ಕೆ ಮುಟ್ಟೊಂದುಂಡು ನೆಲಕ್ಕೂ ಮುಖ ನೆಲ ಕೂಡ ನಡಪು ನಿಂಚ ಬೂರು ಅದು ಪುನಗ ಅಂಚತ್ತಿಯ ಮಿತ್ತ ಮಿರಿಲೋಕದ ಅಕ್ಕಳು ಕಣ್ಣು ಬರ ಮುಚ್ಚುಜೇರಿ ಗತಿ ಮಕ್ಕಳ ಬೂರ ಸರಿ ನೆಲಕ್ಕೆ ಕಾರು ತಾಗೊಂದುಂಡು ಅನ್ನನ್ನು ಒಂತೆ ಮಿತ್ತು ಬರ್ತುಂಡ ಅದನೆಂಡು ಕಣ್ಣುರ ತುಲಗೆ ಅಲ್ಲ ಕಣ್ಣತ್ತಿ ಅಲ್ಲ ಪೊರ್ಪುನು ತುಲೆಗೆ ಏನು ಪೊರ್ಪಿಯ ಮಿತ್ತದ ಪೊರ್ಪು ಉಪ್ಪು ಪುರಪ್ಪ ಉಪ್ಪು ಅನ್ನನ್ನು ಕಾಮನೆ ಮೂಲ ಬಿಲ್ಲದ ಲೆಕ್ಕ ಕಾಮನ ಬಿಲ್ಲ ಕಾಮನ ಬಿಲ್ಲದ ಲೆಕ್ಕಿತ್ತನ ಪುರ್ಪ ಅನ್ನನ್ನು ಮೂಕು ತಿಲ್ಲೆಗೆ ಮೂಕತ್ತ ಮಕ್ಕಳು ನಾವು ಮೂಕು ಹತ್ತು ಪರ್ಲದ ಪರ್ಲದ ಮೂಕು ಅಂದೆ ಮೂಕು ತಲಕ್ಕಿತ್ತು ಅದು ಮಾತ್ರ ಅನ್ನನ್ನು ಪಿಲಿ ಪಿಲಿ ಕಣ್ಣುದು ಪೀಲಿ ಪೀಲಿ ಕಣ್ಣಲ್ಲ ಅಂಚಿನ ಬಣ್ಣ ಪೀಲಿ ಅಂಚತ್ತೆ ಬಗ ಮುಚ್ಚನೆ ಬುಲವಣೆ ಅನ್ನನ್ನ ಬುಲವಣೆ ಅನ್ನನ್ನು ಅಂಚಿನ ಕಣ್ಣುದು ಮೂಕು ತಿಲೆಗೆ ಪಂಪಾಯಿ ಪುರ್ಪದ ಲೆಕ್ಕ ತೋಜೊಂದುಂಡು ಇಂಚಿನ ಪಂಪಾಯಿ ಪುರ್ಪ ಅವು ಇಂಚಿನ ಒಂದುದೊಂದು ಪಂಪಾಯಿ ಪುರ್ಪ ಮೂಕು ಹೋಲಿಸವೆ ಅಂದ ಪಂಪಾಯಿ ಪುರ್ಪ ಎಂಜಿನೇವು ಪಂಪಾಯಿ ಸಂಪಗೆದಲ್ಲ ಪಂಪಾಯಿ ಪುರ್ಪ ಸಂಪಗೆ ಐತಲಕ ಅತ್ತ ಅನ್ನನ್ನು ಅಂಚಾದು ಪುನಗ ರಡ್ಡನೇ ವಿಶೇಷ ಅನ್ನನ್ನು ಕಣ್ಣು ಮುಚ್ಚನೆ ಬುಲವಣೆ ಅನ್ನನ್ನು ನೀನು ತೂದಾನಗ ಚೂದು ಬುಲಾಡು ತಿಜಿನಕ್ಲು ನಡಪರೆ ಅಪ್ಲಿಕ್ಲಿ ಬೂರ್ವಿ ಅಂಚತ್ತಮ್ಮ ಬಕ ಕಣ್ಣ ರೆಪ್ಪೆ ಮುಚ್ಚದ ನಕ್ಲಿತ್ತು ನಾವು ದೇವರ ಲೋಕನ ಅಪ್ಪಗ ದೇವತೆಲ್ಲ ನಕ್ಲಿಕ್ಲತ್ತೆ ಓ ಪೊಣ್ಣುಲೆ ನಿಕ್ಲಿನ ತೂದಾನಗ ಎನ್ನ ಲಂಬ್ಯನಲ್ಲ ಉಡಲುಡು ಪುಟ್ಟು ನಂಚಿನ ವಿಷಯ ಒಂಜಿ ನಿಕ್ಲು ಪೊಣ್ಣುದು ಏರು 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 ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ
ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ ನಂದನ ಜಾಲದ ನಂದನ ಮೆಗಿದೆಲ್ಲೋ ಬೃಂದಡು ಬೈದೆ ಮಂದಿರ ಭೋಜನ ಬೃಂದಡು ಬೈದೆ ಮಂದಿರ ಭೋಜನ ಅಂಗಡಿ ಏಪ ಬೇರೆ ಏರ್ ಬೇರೆ ಅಂಗಡಿ ಇತ್ತೆ ಇತ್ತು ಬರ್ತಿಗು ಏರ್ ಬೇರೆ ನಾಳೆ ಸಮ ಇಜ್ಜಿ ಅನ್ನಕ ಅದೇ ಬೀಲ ದೂರನ ಅಂಗಡಿ ನೀನ ಏರಿ ಇತ್ತು ಅಂಗಡಿ ಅಂದ್ರೆ ಅಂಗಡಿ ಅಂಗಡಿ ಅವು ತಂಗಡಿಗೆ ಇದು ತಂಗಡಿಯಾ ಮತ್ತೆ ಒಂದು ಮೇರೆ ತಂಗಡಿ ಹಾಲೆನ್ನ ತಂಗಡಿ ಈರು ಹಾ ನಮ್ಮ ಮೇರೆ ಎನ್ನ ಫಲ ಲೆಕ್ಕ ಯಾನ್ ಮೆಕ್ಕಿ ಈ ಫಲ ಈರು ಎನ್ನ ಫಲ ಲೆಕ್ಕ ಅಣ್ಣ ಯಾನ್ ಮೆಕ್ಕಿ ಇಂಚ ಮೆಗ್ಗಿ ಅಪ್ಪಣೆ ಅಲ್ಲದ ರೀತಿ ಬನ್ನಿ ಪಡಂಚಿ ಇಪ್ಪಡ ಅಲ್ಪ ಸರಿಯಾ ತಂಗಡಿ ಮೊಗಲಿರುವ ನಮ್ಮ ಪರಿಚಯ ಕೇಂದ್ರ ಪಣ್ಣಾಂಡ ಮೊಗಲಿ ಈ ಊರಿಗೆ ಪಸತ್ತು ಪಂಡು ಲೆಕ್ಕ ಖಂಡಿತ ಅತ್ತ ಅಂಡ ಮೊಗಲಿ ಪರಿಚಯ ಕೇಂದ್ರಿ ಮೊಗಲಿಗೆ ನಾವು ಪರಿಚಯ ಪನೋಡು ಅಂಚಾದ್ರೆ ಅಂದ್ರೆ ಎಂಕ್ಲೆಗೆ ಈತು ಗೊತ್ತವಡು ನಿಕ್ಲೇನ ಪೆದ್ದಿನ ಅಮ್ಮೇರು ತಾಂಕಿನ ಅಪ್ಪೇರು ಇನ್ನೊಂದು ಎಂಕ್ಲೆಗೆ ಬಂದವನ ಪೆದ್ದಿನ ಅಮ್ಮೇರು ತಾಂಕಿನ ಅಪ್ಪೇರು ನಿಖಿಲ ಊರು ಅಂಚೇನ ಅಯ್ಯ ನಾವು ಪೆದ್ದು ಪುಣ್ಣ ಪೆದ್ದಿನ ಅಪ್ಪೇ ಪೆದ್ದಿನ ಅಪ್ಪೇರು ತಾಂಕಿನ ಅಮ್ಮೇರು ಅಮ್ಮೇರು ಒಂಚೂರು ವ್ಯತ್ಯಾಸ ಸುರುಕು ಪನ್ನಡ ಮುಕ್ಕ ಬಂತು ಯಾರು ಮಣ್ಣು ಒಂಚೂರು ಅನ್ನಂದ ಇಂಕೊಂತೆ ಹೌದಾದೆ ಅವಂಡೆ ಅಚ್ಚನೆ ಪುಣ ದಾದನ್ಲ ಹೋಗಿ ಉದ್ದೋದ್ದ ಮಂತರ ಆತದೆ ಒಲ್ಪಲ್ಲ ಈ ಜಿಂದು ನಿಕ್ಕಲಿತ್ತೆ ಸಂಗತಿ ಇನ್ನು ಏರಿ ದೂರೋಡು ತೋಜುನತ್ತೆ ಆ ಊರೋಡು ದೂರೋಡು ಎಂಜಿನ ಉದರುಂಡು ನಂದನ ಬಿತ್ತಲು ಪಂಡದು ನಂದನ ಬಿತ್ತು ನಂದನ ಬಿತ್ತಲ್ದನ ನಂದನ ಬಿತ್ತಲ್ದ ನಂದನ ಮೆಗಿದಿಯಲ್ಲೂ ಎಂಕುಲು ಇರುವೇರಿ ಸೈನ್ಯ ಏರಿಯಾ ಸ್ವಲ್ಪ ದಾಲ ಇಚ್ಛೆ ಮುಂದೆ ದಾದ ಹೇಳಿ ದಾದ ಬಾತೇನು ಅಂಚತ್ತು ಎಂಕಲ್ಲ ಆತಿರೋಗು ಹೆಂಚಿನ ಎಂಗೆ ಗೊತ್ತಾಯ್ತ ಸಂಬಂಧ ಸಂಬಂಧ ಐಕ್ ಬಂದ್ಪುಣೆ ತೋಟದಲ್ಲಿ ಸ್ವಲ್ಪ ಇತ್ತು ನಂಚಿನ ಬಿತ್ತಿಲ್ಲ ಬಿತ್ತಿಲು ನಂದನ ತೋಟ ಬಿತ್ತಿಲ್ಗೆ ಸುದೆ ಓಲಿಪುಂಡು ಉದಯವಲ್ಲ ಅಲ್ಪ ಬಿತ್ತು ಬುಟ್ಟುಂಡು ಕಡಲು ಓಲಿಪುಂಡು ಬಿತ್ತು ಪುಂಡು ಒಟ್ಟುಗೆ ಎಂಚ ಸೇರುಂಡು ಬೇರೆ ಗೊತ್ತು ಅದು ಪರಿಚದ ಸೇರುಂಡು ಹತ್ತಿದ ಅಂಚನೇಜ ಅನ್ನ ನಮ್ಮ ಉಚ್ಚಿಲ ಅನ್ನ ಮೆಕ್ಕಲು ಮಕ್ಕಳೆಲ್ಲ ಇತ್ತು ತೋಟಕ್ಕೆ ನಂದನ ಬಿತ್ತು ನಂದನ ಬಿತ್ತಿಲ್ಲ ಗೊತ್ತುಂಡ ಪಕ್ಕ ನಮದ ಬಿತ್ತಿಲ್ಲ ಎಪ್ಪಲ ಮತ್ತು ನಂದನ ತಂಗಡಿಯಲ್ಲೂ ಎಂಕುಲು ಇರುವೇರು ನಂದನಿ ಎಂಕಲ ಪುದರ್ ಕುಸುಮ ಎನ್ನ ಪುದರ್ ಕುಸುಮ ಎನ್ನ ತಂಗಡಿನ ಪುದರ್ ಕಾಂಚನ ಎಂಚಿನ ಪುದರ್ ಮಾರೆ ಒಂಜಿ ಪೂತ ಪುದ ಕಸುಮ ಕುಸುಮ ಕಸುಮ ಕೋಂಚನ ಕಾಂಚನ ಕಾಂಚನ ಬಂಡೆಂಚಿನ ಹಣ ಒಂದಿತ್ತೆ ಅಪ್ಪ ಮೋಲಿತ್ತಿನ ಮಂಡೆ ಹೆಚ್ಚಿನ ತುನಗೊಂತೆ ಪನವು ಇಚ್ಚಲೇಕ ತೋಜುನ ಅನ್ನ ಪನವು ಇಚ್ಚಲೇಕ ಇಂಚನೆ ನಾನು ಸಪುರ ಪುನ್ ದಾನೆವು ಅಕಲ್ ತಿನ್ಪುಜಿರು ಬಂದಿ ಇನ್ಪು ಜರ ಪನವಿ ಒರಿಯಡು ಅನ್ನಪ್ಪ ಇಂದು ಎಂಕುಲು
ಇಲ್ಲದ ದೇವನ ಪುಷ್ಪ ಕಾಡಿಗೆ ಬತ್ತ ಅಂಗಡಿ ಕೊಡ್ತಾನತ್ತ ಕುಸುಮ ಕಾಂಚನ ಕುಸುಮ ಕಾಂಚನ ಎತ್ತು ಪೂರ್ಲದ ಕೆಲವು ಜನ ತಪ್ಪುದಾರೆ ಮಾತು ಉದ್ದ ಬರ್ಚಿ ಮೋಕೆ ಲೆಪ್ಪುಗ ಕೂಸು ಲೆಪ್ಪುಗಲೆ ಉದ್ದ ಪುದರ್ನ ತುಂಡು ಮಂತನ ಮೋಕೆ ಹೆಚ್ಚನ್ ಅಂತ ಕೂಸು ಅಂಚನ ಅನ್ನ ಕೂಸ ಅಂತ ಕಾಂಚನ ಕಾಂಚಿ ಕಾಂಚಿ ನಿನ್ನವ ಯಾನ್ ಕಾಂಚಿ ಕಾಂಚಿ మోకే పుట్టినాయి నీకు తుదానగా ఎంచెలెప్పుగా ఇప్పటి పొర్లు తప్పుతారు అన్నాను కైతల్ల ఊరురాలు అన్నప్ప ఇంత దాద విషయం నీకు దాని వచ్చిన పొగబత్తిన ఇంకలు ఇట్ట ఇంకలు గుర్తొచ్చిందా ఏరియా పనియా మెర్న గుర్తెక్కిజా చీకదారా అత్త మారారే మెర్న పరిచయ అదే సీక్ అంద పనిన కాదు మెర్న గుర్తెచ్చ అంది జనేరు ಗೊತ್ತಾಂದ ಅಂದ ಜೈಜಿ ಹೆಚ್ಚಿನ ಮಂಗಮಿತ್ರನ ಮಿತ್ರಿ ಮೇಲೆ ಅವು ಏರೆ ಮಂಗನ ಮಿತ್ರಿ ಏರೆ ಮಂಗೇರೆ ఆయన పుదరు మంగి అవన్నీ మంగ మిత్రేని అన్న పుదరు మంగేందు అన్నది మంగ మిత్రేని నేను ప్రీతించాలి ఎప్పుడు మిత్రే ఏం చెప్తున్నట్లు వంచ మంగేది ఇత నిన్న పుదరు మంగి అన్ను బిరువే బండయాని ఓహో అన్ను బిరువే అన్ను అన్న మాతెల బిరువే మాతెల ಮೇಲೆ ಬಲಮನ್ನು ಮಾತೆರೆಗಳ ಮೇರೆ ಅವಳು ಎಂಚಿನವು ಮೋಕೇಡಿ ಗೌರವ ಬಲಮನ್ನು ಅನ್ನು ಬಿರುವೆ ಮಾತೆರೆಗಳ ಬಿರುವೆ ಎಂದು ಪುದರು ಉಂಡ ಎನ್ನೊಟ್ಟಿಗೆ ಆ ಪುದರು ಸೇರದು ದಾಲ ಬೇತ ದಾಲ ವಿಷಯ ನಮ್ಮ ಸುತ್ತದ್ದು ಅಂಚಪುರದಾಯ ಪುತ್ರ ಬಿಚ್ಚಿ ಸಮಯ ಉಂಡತ್ತೆ ಬರೆದುವಾರ್ದು ಬಾಧ ಬರ್ತುಂದಾ ನಿಕ್ಕಿಯನ್ನು ತೂದಾನಗ ಎಂಕಲ್ನ ಒಂಜಿ ಆಯುರ್ಲ ತಮ್ಮನ್ ಮತ್ತೆ ಅತ್ತ ನಿಕುಲು ಆಯಲ್ಲ ತಂದುಲ್ಲಾರ ಅಂದು ಎಂಕೆಗೆ ಪೊರ್ತಾ ಒಂದು ಮನ್ಮಥದ ಐನು ಬಗರಿ ಅಶೋಕ ಮಲ್ಲಿಕ ಕೂಟ ರಸಾರ್ತಲ ಪಾಟಲ ಪುರ ಮಾತು ಪಡಪಟ್ಟ ಪುಡ್ತು ಐನು ಬಗರಿ ಬುಡ್ತೀರಿ ಬಗರಿನ ಬುಡ್ತಾನದ
ಮುಚ್ಚಿ ಬಂದ ಪಾತ್ರೆ ಜಾಗೃತಿ ಆ ಪಾತ್ರೆ ಅಚ್ಚನ ಮುಂಚೆ ಮುಂಚೆ ತಾನೇ ನಾನೇ ಇದು ನಿನ್ನೆ ಅದಾನೆ ಕಾವಂದ ಹತ್ತು ಸುಲಭ ಮನ್ಪಚ್ಚಿ ಗೊತ್ತುಂಡ ಪೆಟ್ಟು ಕೊಡ್ತೀರಿ ಗೊತ್ತುಂಡ ಎಲ್ಲ ಕೈಲ ಪೆಟ್ಟು ನಾವು ಜಾಗ್ರತೆ ಮರ್ಯಾದೆ ಸಮಾಧಾನ చెప్పు ಸಂದೀಪ್ ಅಣ್ಣ ಸಮಾಧಾನ ಸ್ವರ ಏರಿ ಸೇರ ನಂಗೆ ಕಲ್ಪ பொண்ணு லெக்கனே இத்தனை இல்லாடு கோரி பூஞ்சை கேளுப்பு பெரடை கெலுத்துனா கீழே என்கிட்ட கமலாக கொடுக்கணும் பொண்ணு பொண்ணாதே இத்தனை பொருள் அவவே ಶೋಭೆ பொண்ணுல மேக கைப்பாட்டக்குள்ள யாரல பதுக்குது உளித்தினக்குள்ள இச்சேரு இந்த பதுக்கணும்னாட ಈ பொண்ணுலಗೆ ಸಾಧೆ புடியாரு புடியாரு ನಾ ಎನ್ನತ್ತೆ ಕೆಲವು ದಕ್ಷಿಣ ಅಭ್ಯಾಸ ಇತ್ತೆ ತೂಡುಕೊಂಡು ತೂಪುನೆ ಆತುಕೊಂಡು ಏರು ಎಂಚ ಒಳ್ಳೆರು ಅನ್ನ ತೂದು ಬರೋನೆ ಕೈ ಎಟ್ಟೆ ಬೇಲೆ ಮನ್ಪುನಾಗ ಇಂಚಿನ ತಿಡೇಟ್ ಲಕ್ಕೊಂಡು ನಮ್ಮ ಅನ್ನ ರಕ್ಷಣವಂತೇರು ಒಂಜಿ ರಕ್ಷಣ ಅನ್ಪುನಾಕುಲು ಲೆಕ್ಕ ನಕ್ಲೆಗೆ ಪೊನ್ನುಲೇನು ಬರ್ತನಾಗ ಕರ್ಮದ ಬೇರೆ ಬರ್ಲೆಕ್ಕ ಹಾಪುಡತ್ತ ಜಂಟೆ ಅಡ್ಡ ಬತ್ತಲೆಕ್ಕ
పొన్నులేను తర్కద వస్త్రం ఇచ్చిన అప్పుడికి ఎంగిన కర్మద పేరు బుధ పేరు ಅಂದೆಯ ಸಾಹಿತ್ಯುಂಡು ಒಂದಿಲೆನ್ನ ಈತ ಒರ್ರೂರ್ತೋರನೆ ಬತ್ತಾತ ಮಾರಯ ನಿನ್ನ ನೀದಾದ ಕೃಷ್ಣ ಬನ್ನಿ ನೆನ್ನನ ಅಂದೆಯ ಕೃಷ್ಣ ಬನ್ನಿ ಯಾರು ಗೊತ್ತಿಲ್ಲ ನಿಕ್ಕೆ ಯಾನతో నాతో నిక్కులు ಏನ್ ಗೊತ್ತಿಲ್ಲ ಕೃಷ್ಣ ಆನಿ ಮಜಾ ಭಾರತೋಡು ಒಂಜಿ ಕತ್ತೆ ಆತ ಗೊತ್ತಿಲ್ಲ ಮಜಾ ಭಾರತೋಡು ತೂತಾನಿ నా బాయికి సురు పచ్చే ఉంటావు ಏನೇ ಭಾರತೋಡು ಐಕದಾನೆ ಎತ್ತನಿ ಸೈಡ್ ಇಂದ್ರಿಯ ಅದಲ್ಲ ಸೈಡ್ ಇಂದ್ರಿಯ ಸೀರೆಗೆ ಕೈ ಬರುತ್ತು ಹಿಂಗೆ ಕಮಲಾಸ ನೀರು ಕಮಲಾಸನ ದುಶ್ಯಾಸನೆ ಕೈ ಬಂದ ಕೃಷ್ಣ ಪನ್ನೆ ಒಲ್ಪಾರ್ತು ಪಾಪ ಬಾರೊಂದು ಸೀರೆ ತುಂಬ ಒಂದು ಬೈದೇರಿ ಐತೆ ಕೃಷ್ಣ ಪನ್ನೆನೆ కృష్ణప్ప నన్ను నెనపు మంత నిఖిలే పాలకు అవే కృష్ణప్ప అది ఈ దుశ్శాసనేనా యానొట్టిగా పున్న సక్కునియ తాజా ప్రాణి ಸತ್ಯ ಅಂತ ಕೃಷ್ಣ ಬನ್ನಿ ಏರಿ ಪಕ್ಕಡೆ ಇಜ್ಜನ ಎಂಕಿರಿಡ ಸಂತೋಷ ದಾದೆ ಗೊತ್ತಿಲ್ಲ ಇಂಚ ಪೊನ್ನುಲ ಮಿ ತೌಲ ಅಕ್ಕ ಯಾಂಕು ಎಂಕ್ ಮೇರ್ನ ಮಿ ಬಾರಿ ಗೌರವ ಅಕ್ಕ ಬೊಕ್ಕ ಇಜ್ಜನ ಯಾನ್ ಪಂಡೆ ಪೊನ್ನುಲ ಸುದ್ದಿಗೆ ಬೊಚ್ಚನ್ನ ನಮಕ್ ದಾಯ ಪೊನ್ನುಲು ಪಂಡ ಆಪೆ ತಂಗಡಿಯಿಂದ ನಮ್ಮ ಗಲಿಗೆ ಗಲಿಗೆ ಬಣ್ಣ ಬದಲು ಊಸರ ಒಳ್ಳಿಲು ಬಂದಿದೆ ಬಲ್ತಿದೆ ಮರ್ಯಾದಿದ ಮೂಲ ಉಂಚಂದ ಚೂರಿ ಅಂತ ఆయన పెరియ పోయా పొన్నుల సుత్తికి మిని భక్తారు ಖಂಡಿತ ಈ ರೀತಿ ನಾವು ಬೆಂದು ಬರ್ತೀವಿ ಸತ್ಯ ಈ ರೀತಿ ನಾವು ಬೆಂದು ಬರ್ತೀವಿ ಅಕ್ಕ ಬರ್ತೇನೆ ಒಂಜಿ ಸಂಸ್ಕಾರವಂತೆ ಅದು ಯಾನ ಕೆಲಸನ ಮಲ್ಪಡ ಇಂಕ ಕರ್ತವ್ಯ ಅದು ಬರ್ತದೆ ಇನ್ನ ಕೆಲಸ ಎಂಕ್ಲು ಮೆಚ್ಚಿದ ಕೊಡೋಲ್ಲ ಅಂಚಾದ ಎಂಕ್ಲ ಇರುವೆನ್ನಲ್ಲ ಉಡಲ್ಲ ಅನ್ಮೋನ್ಯನು ಬಂತ ಅವೆನ್ ನಿರ್ವಹಿಸಾರ ಅಪ್ಪಣ ಪನ್ನೆಗೆ ಎಂಕ್ಲ ಮಾನವ ಕಾತಿನಾರೆ ಇರು ನನ್ನ ಮಿತ್ತಿಗೆ ಮಾನವ ರಕ್ಷಣೆ ಅದು ಎಂಕ್ಲ ಖಂಡನೆ ಆದ ಇರು ಪರವಾಗಿ ದಾಯಕಿ ನಮ್ಮದ ತೆಲಿಕೆ ಈ ತೆಲಿಕೆಗೆ ದಾತಲ್ಲ ದಾಯೇಂದು ಪಂಡ ದಾಯಕಿ ಕಾಲ ಅಂದು ಪಂಪುನವು ಪ್ರತೀವರಿಯಾಗಲ ಒಂಜಿ ಅವಸ್ಥಾ ಭೇದನು ಕೊರ್ಕುಡಿಗೆ ಮಾನ ರಕ್ಷಣೆ ಮಲ್ತೆ ಪಂಪಿ ಕಾರಣಗಾದಿ ನಿನಿಕಲ್ನ ಮಾನುಗಯಾನು ಉರಿಪರೆ ಬೋಡಾದ ನನ್ನ ತುಂಬುಗ ಖಂಡನೆಯಾದ ಬರಡು ಪಂಪಿನ ಪಾತಿರನು ಪಂಡೊಂದುಳ್ಳರು ಅಂದು ಖಂಡಿತವಾದಲ ಲೋಕ ವ್ಯವಹಾರದ ಮಿತ್ತ ವಿಶೇಷವಾಯಿನ ಪ್ರೀತಿ ದೀನಾಯೇ ಯಾನತ್ ಯಾನೇರು ಯಾನ ಎಂಚ ಈ ಗೇನ ಎನಡ ಉಪ್ಪು ನಿಡ್ದಾದ ನಿಕಲ್ನ ಆಶನೆ ಈಡೇರಿ
ಸೈರಿ ಇಂಕ ಸಾಧ್ಯ ಒಂಜಿ ಸಮಾಧಾನದ ಪಾತೆರನು ಪಂಪೆ ರಕ್ಷಣೆ ಪನ್ನೆ ಎನ್ನವಾಯಿನಂಚಿತ್ತಿನ ನೆಲೆ ಪಂಪಿನವು ನೀವೇ ಅಯ್ಯಂಗಲ ಕಟ್ಟೆಡು ಅಂದಿ ಒಂಜಿ ವೇಳೆ ನಿಖಲ್ನ ಜೀವನಡು ಕಷ್ಟ ಪಂಪನವು ಬರ್ತದೆ ನನ್ನ ದುಂಬುಗು ದಾನ ಎಂಕ್ಲೆಗೆ ಬದುಕಿರ್ನೆ ಸಾಧಿಂಚಿಂದ ಪಂಪನ ಸ್ಥಿತಿ ಒಲಾನ್ಲ ಬತ್ತಂಡ ಆ ಪೊರ್ತುಗೆ ಎನ್ನಡೆಗೆ ಬಲೆ ಎನ್ನ ರಕ್ಷಣೆ ನಿಕ್ಲೆಗುಂಡು ಆಂಡ ನಿಕ್ಲೆ ಎನ್ನಿನ ಈ ಆಕಾಂಕ್ಷೆಯನ್ನು ಮಾತ್ರ ಎನ್ನಡ ಪನೀರವಲ್ಲಿ ನಿಕ್ಲೆಗೆ ಬೆರಿತಾಂಗ ಅದು ಎನ್ನಡ್ತಾಪನ ಚಿತ್ತನ ಸಕಾಯನು ವಾ ಕಾಲಗುಲ ಯಾನು ಕೊರ್ಪೆ ಇಲ್ಲ ಮಾತಾಡಿದ್ದೆ ಉಡಲು ಸತ್ತೋ ಏವರಟ್ಟೆ ಮಲ್ಪಡು ಉಂಗದೇ ಬಂದಗಾದಿಯೇ ರಂಗದ ಗಾಯಂಗೆ ಕಟ್ಟೆಡು ರಂಗದೇ ಕೊಂದಿನ ನಿಜ ರಂಗೆ ಗೆಲ್ಲೋಡು ಜೀವಣ್ಣುಂದಾಗಿ ಯಾನುಂದಲ್ಲಿ ಅಪ್ಪ ಸ್ಥಾಪನೆ ಮಾಡ್ತೀನಿ ಸ್ವಾಮಿ ಭೂಮಿಡು ದೇಗುಲ ಬೈದರು ರಾಮೇದ ರಂಗೆದ ಕೃಷ್ಣದ ರಾಮೇದ ರಂಗೆದ ಕೃಷ್ಣನ ಅಮಿಲ ಸ್ವಾಮಿ ಓ ಸ್ವಾಮಿ ತಾನೆಪ್ಪ ಇದೇ ಒಂಜಿ ಸುಳ್ಮೇಲು ಹಿರೇಗಲ ಈ ಯಾನಿ ಸುರೂತು ಹೊಣೆತ್ತೆ ಏಪಳ ಉವೇ ತಾದಿರಂಚಿ ಪೋಪನೆ ಯಾಲ ಇರೇನು ಪೋಪುನ ವರ್ಪುನ ತೂವೊಂದುಲ್ಲೆ ಅವಾಗ ಇಲ್ಲ ಜನ ಹುಷಾರುಲ್ಲ ಅಂದಪ್ಪ ಅಡೇಗೆ ಮಣಿಮ ಮುಚ್ಚಂಡ ಕುಳ್ಳುದಿಲ್ಲ ಅನ್ನ ಯಾನು ಹೊರ ಪಣದ ಒಂಜಿ ಕಾರ್ ಕುತ್ತು ಕೆಲವು ಸರ್ತಿ ಅಗತ್ಯ ಜನ ಪೊಕ್ಕಡೆ ಪಾತಿರ್ದು ದಾಯ ನಮ್ಮ ಉರಿಯಡ ಒಟ್ಟಂದನಕ್ಕೆ ನೋಡು ಹೊರಾಡ ಎನ್ನಾಲಿಗೆ ಕುಲೋ ಚಂಚಂದ ಪೋಪುನ ತೂವೊಂದುಲ್ಲೆ ಇರಿ ಹೊರಾಡ ಅಡ್ಡು ಕಾರ್ಲ ಮಿತ್ತದು ತಿಪ್ಪುವಾರು ಅನ್ನ ಹೊರಾಡ ತರೆ ಉಂಡು ಒಂದೊಂದಿಲ್ಲ ಗೊತ್ತ ಅಂದಂದು ಒಂದು ಆಲೋಚನೆ ಇಡ್ಕೊಂಡು ಇನ್ನೆಂಚು ಒಂಜಿ ಅಂದಾಜು ಮಂತಿದೇ ಬತ್ತೀನಿ ಏರಂದು ತೂವೋಡು ಓಹೋ ಇಡೀ ಒಂಜಿ ಮೂರ್ತಿ ಕೊಂಡು ಅಕ್ಕ ತೋಜು ಸಾಧಾರಣ ಹೆಣ್ಣೊಂಜಿ ಲೆಪ್ಪುಗೆ ಅಲಿಕ್ಕದ ಬಿಡ್ತಿಲ್ಲ ಅಕ್ಕಲೆ ಕಲಕ್ಕೆ ಅಂದಾಜು ತೂಣಗೆ ತೇಕಿಳ್ಳಾರೆ ಉತ್ತಗೊಳ್ಳೆಲ್ಲಾರು ಅಗೆಲಗೊಳ್ಳಾರೆ ಒಂಜಿ ಲಕ್ಷಣ ತೋಜೊಂದುಂಡು ಆವಡಪ್ಪ ನರಮಣ್ಣಿ ಒಂಜಿ ಚೂರು ಎಂಗಿಲೆದ್ದು ವ್ಯತ್ಯಾಸ ತೋಜೊಂದುಳ್ಳಾರೆ ಸುತ್ತ ಇತ್ತಲ್ಲ ಇರ್ನ ತುಳಿ ಏರ್ನ ತುಳಿ ಇರ್ಲ ಬಗೆಳುಂಡು ಅಂಚೆ ಏರು ನಂದೈ ಯಾನು ಮೂಲೆಲೆ ಪಾಪ ಇರ್ಲ ಕುಳ್ಳುದಾರನ್ನು ಪಂಪ ಇರ್ಲ ಪಾತಿರ್ತಿಗೆ ಅಲ್ಲ ಪಾತಿರ್ ಈ ತಪ್ಪಂಡು ಇರು ಮೂಲೆನ ಬೇತ ಒಳ್ಳ ಇತ್ತಾರ ನರಮಾನೆಗೆ ನರಮಾನಿ ಪಾತೆರೊಡುದು ಬಂತೀನಿ ಲೆಕ್ಕೆ ಕೆಲವು ಸರ್ತಿ ಆಯ ಪಾತೆರಡಂದು ಯಾನು ಕುಳ್ಳು ಯಾನು ಪಾತೆರಡಂದು ಆಯ ಕುಳ್ಳು ಅವಾಗ ನರಮಾನೆಗೆ ಮುಟ್ಟ ಆತ ಆಪುಜಿ ಎಂಕ ಅಂಚಿನೊಂಜಿಜ್ಜಿ ಅಂದ ಎಂಕ ಪಾತೆರ್ನ ಅಪಗಂಡ ಇರಿಗೆ ಪಾತೆರಡು ತೋಜಿ ಎನನ ತೂದಾನಗೆ ಎನ್ನಡ ಪಾತೆರಡು ಉಂದಾಂಡು ಎನ್ನ ಸ್ಥಿತಿಗತಿದ ಬಗ್ಗೆ ತೆರೆಯಡು ಉಂದಾಂಡು ಇರಿಗೆ ಎನ್ನ ಬಗ್ಗೆ ಗೊತ್ತಿಜ್ಜತ್ತೆ ಎಂಕೇರ್ನ ಬಗ್ಗೆ ಗೊತ್ತಾತು ಎನ್ನ ಬಗ್ಗೆ ಬುರ್ಲು ಬಟ್ಟೆಗೆ ನಿನ್ನ ಇಲ್ಲ ಉಳ್ಳು ಯದುಂಬು ಮಾತೆರೆಗಳ ತೂನಗಪ್ಪುನಿ ರಡ್ಡೇ ಕಣ್ಣು ಮಾತೆರೆಗಳ ತೂನಗಪ್ಪುನಿ ರಡ್ಡೇ ಕೈ ಮಾತೆರೆಗಳ ಉಪ್ಪುನಿ ರಡ್ಡೇ ಕಾರ್ ಅಂಡ ಹೊರರೆ ಬಿರಿಲ್ ಹೆಚ್ಚೊತ್ತು ಅವು ಹೆಚ್ಚೆತ್ತು ದೋಸ ಅತ್ತ ಲಕ್ಷಣ ಐನೇರ್ಲ ಲಕ್ಷಣ ಅಂತ ಬಂದ್ಪೇರ ಮತ್ತೆ ತಡೆ ಭದ್ರಾಡಿತ್ತು ಯಾನ ದಾಯನಿಕ್ಕ ಬಂಡೆ ತೂನಗ ಒರುವಟ್ಟಾರಡು ಲೋಕಬಾರಿ ಮಂದೆ ಮಾತೆರ್ಲ ಉಜೇ ಲೆಕ್ಕ ಇಟ್ಟಿರುಂದಾಂಡಲ ಅವಸ್ಥಾ ಭೇದವ ಮಾತೆರ್ಲ ಉಜೇ ಲೆಕ್ಕ ಉಳ್ಳರ ಗಂಡಂಚೇರಿ ಕೆಲವರಿಗೆ ಇಂಚಾಂದು ಕೇಂಡ ಕಲ್ತೆಗುಂಡು
ಬೈಯಾಗಿ ಕೆಲವರಿಗೆ ಅಂಚತ್ ದೇವರದ ಇಟ್ಟು ಓಲು ಕೌಂತು ದೀತಿರು ನಕ್ಲಿಗೆ ಗೊತ್ತು ನಮ್ಮನೆ ಕೆಲವರಿಗೆ ಅಂಚತ್ ತಿನ್ಪುನ ವಿಷಯ ಹಿಡಿದಿಲ್ಲ ಕೆಲವರಿಗೆ ತಿನಿಯರೆ ದೇವರದ ಇಟ್ಟು ಓಲು ತಿಂದಿಂದ ಎಂಚಿನ ತಿಂದಿಂದಲ್ಲ ತಕ್ಕೋತಿ ಆಪುದು ಕೆಲವರ ಅಂಚತ್ ಕೊನನಗನೇ ಕೇಳರಿಂಡು ಚೀಪೆನಾ ಚಪ್ಪೆನಾ ಅತ್ತ ಆಯ ಕೌಂತು ದಿನಲ್ಲ ಕೌಂಟ್ ಕೊಡತಿ ಒಂದು ಗುರುಮಠಕ್ಕೆ ಹೋಗೋಣ ಜೋಕುಲೇನು ತುಳ ಕೆಲವು ಜೋಕುಲು ಕಲ್ಪೆರೆ ಬೋಪೇರು ಗುರುಕುಲ ಪಂಪೇರು ಹೊರ ಬಂಡಾರು ಇಲ್ಲಡೆ ಬತ್ತಿನಲ್ಲ ಜೋಕ್ಲಿಗೆ ಬೀರವಳ ಪರೀಕ್ಷೆ ಕೊಡನೆಲ್ಲ ಸೂಪು ಅಂಚೆನೆ ಬರಪ್ಪ ಕೆಲವು ಜೋಕ್ಲಿಗೆ ಅಂಚತ್ ಕೆಲವು ಜೋಕುಲು ಸುಮ್ಮನೆ ಹೋಗ್ಬಿಟ್ಟು ಗುರು ಯಾಪ ಹಕ್ಕು ಅಂದು ಗೊತ್ತಾ ಇಂಚೆನೆ ಮೋಡಲ್ ಇಂಚೆನೆ ಇಲ್ಲಡೆ ಬಣ್ಣಗಳು ಇಂಚೆನೆ ಇಲ್ಲಟ್ಟು ಬೋಡಗಳು ಇಂಚೆನೆ ನರಮಣಿ ಪಾತ್ರೆನ ಮಣಿ ಮಮ್ಮು ಇದು ಬೆರಿಟ್ಟು ದಿನ್ನಾತ ನೋಡೆ ಮಣಿ ಮಮ್ಮು ಅವಳು ಹೋದು ಗುರುಮಠಟ್ಟು ಕರೆಕ್ಟ್ ದಿನ ಬಣ್ಣಗ ಬೆರಿಟ್ಟು ದಿನ ಇಲ್ಲಲ್ ಬಣ್ಣಗ ಇಲ್ಲಲ್ದಕ್ಲ ಪಾತೆರ ದಿನ ಅದೇ ಮೆಲ್ಗ ಅಪ್ಪನ ಅಲ್ಟಿಮ್ಮ ಅಡೆಗೆ ಪೂರಾ ದಿನ ಅದು ಜೋಕುಲು ಬಕ್ಕ ಅಡೆಗೆ ಚೇಚ ಅಡೆಗೆ ದಾರುಣಿಯ ಬಕ್ಕ ಅಪಗಾಂಡ ಕೆಲವು ಜೋಕುಲು ಅಂಚತ್ ಅಕ್ಲೆಗೆ ಹೊರ ಪಂಡ ಯಾರು ಪನ್ನ ಲೆಕ್ಕನೆ ಅರ್ಥ ಆಗುದು ನರಮಾನಿನ ಜೀವಿತೊಡು ಎರ್ತ ಜಪ್ಪೆಲು ಪಂಪು ನಾವು ನಮ್ಮ ಕೈ ಪೇಚಿ ನಿನ್ನ ಜೀವನೋಡು ಇದೆ ಮುಟ್ಟ ಸತ್ಯ ಬನೋಡಿ ಒಂಜಿ ಪುಂಡಿ ಪಣವು ಒಂಜಿ ದಾನೇಂಡಲ ಒಂಜಿ ರೂಯಿ ನೀ ಕೊರಿತಾರೆ ದೇವಸ್ಥಾನ ಜೀವನೋಡು ಕಡೆ ಕೊಯ್ತಂಡ ಕೊಡಿ ಕೊಯ್ತಂಡ ಕಡೆ ಕಿಜಿ ರಾತ್ರಿ ಐತಂಡ ಪಗಲಿದ್ದಂಡ ರಾತ್ರಿ ಇದ್ದಂಡ ಅಡೆ ಮುಟ್ಟದ ಬಂಗದ ಸ್ತುತಿ ಇತ್ತ ಉಸಿರೊಂಜುಂಡು ಕೊಯ್ತೊಂದುಂಡು ಐಕೊಂಜಿ ತೊಂದರೆ ಅತ್ತ ಅಪಗಾಂಡ ಮುರ್ತದ ಬೇರಮಂತೊಂದು ಅಂಚಂದು ಒಂಜಿ ಪಾತೆರ ಈ ಪೊರ್ತುಗು ಯಾನ್ ದಯ ಬಂಡೆ ಗೊತ್ತುಂಡ ನಿನ್ನ ಬಗ್ಗೆ ನಿಕ್ಕ ಗೊತ್ತಾಯ್ತು ನಿನ್ನ ಬಗ್ಗೆ ಅಂತ ಗೊತ್ತುಂಡು ಬನ್ನಿ ಆಯ್ತು ಇತ್ತ ನಿನ್ನ ತೂವಂದಿನಿ ಬಂಡೆ ಇನಿ ಮುಟ್ಟ ಬತ್ತನ ಬಂಗದ ದಿನಾಂದ ಪಂಪು ನಾವು ಮಾಗಿದು ಪೋಟೊಂದು ನೆನೆಪುಲ ಅದು ಹೆಂಗೊಂಜಿ ಕೇಂದ್ರ ಈರು ತುಂಬು ಇಂಚೆನೆ ಇತ್ತರ ಅದು ಬಲಿಮೆ ದಕ್ಕನೊಟ್ಟಿಗೆ ಅವು ಕೆಲವು ಸರ್ತಿ ಬಲಿಮೆ ಕಲ್ತದ ವರ್ತಿ ಕೆಲವು ಸರ್ತಿ ತನ್ನಾತಿಗೆ ಒಲಿ ಉಣ್ಣೆ ಇರುವಂತೆ ತೂತು ಕಲ್ತಿದಾರ ಎಂಕ್ಲೆಗೆ ಒಂಚೂರು ತನ್ನಾತಿಗೆ ಒಲಿ ನೀವು ಅಂಡೆ ಎರೆಲ್ಲ ಮಂಗೆ ಅಂತ ನೋಡ್ತಿ ಅಂಚೆ ಅಂತ ಕಂಡದು ಅಂಚ ಮನ್ಪುಣ ಮಂತದ್ದು ದಾಲ ಆಯರೇಚ್ ಇಲ್ಲದನೆಲ್ಲ ಕೇಂದ್ರದಿ ಅನ್ನ ಮನ್ಪುಣ ದಾಂಡ ಮಂಗೆ ಮನ್ಪುಲಿ ಇರೇನಿ ಅನ್ನ ಮಂಗೆ ಮನ್ಪುಣ ಉದ್ದೇಶ ಅಂಚ ಮಲ್ಪು ಇಂಚ ಅನ್ಪು ಐದು ಕಣ ಕಾಲ ಮಲ್ಕೊಡ್ಚಿ ಭುಜಟ್ಟು ತುಕ್ರೆ ಇರಲಿ ಕರೆಕ್ಟ್ ಧೂಮೆ ಇರಲಿ ಕಿರ್ಕು ತಿಮ್ಮಪ್ಪ ಇರಲಿ ಅಂತ ಬಂದ್ರು ಅಂಚಚ್ಚಿ ಯಾರು ತುಯಿ ಸಾತಗೇರಿ ಪಂಡೊಂದುಲ್ಲೆ ಇನಿಪೋದು ಇಲ್ಲಗೆ ಎತ್ತು ನೆರೆದು ಬೊಕ್ಕ ಏರ್ನ ಜೀವನಡು ಎಂಚಿನ ಪರಿವರ್ತನೆ ಆಪುಣೊಂದು ಪನ್ಪುನೇನೆ ಇರುತ್ತು ಓಡು ಲತ್ತು ಮುಟ್ಟು ನಲ್ಪ ನಾವು ಅರಿಬಾರಿ ಹೆಚ್ಚು ಎಂತು ಮುಟ್ಟು ನಲ್ಪ ಪಣವು ಹೆಚ್ಚು ಇದು ಎನ್ನ ಬಾತೆರ ಒಂಜಿ ಬೆನಂದೇನೆ ಅವರಿಗೆ ತಿಕ್ಕುನ ಅನುಗ್ರಹ ಅಂಚಂದು ಇದು ಪಾತೆರ ಪನ್ಪುನ ಏರಿ ಒಂಜಿ ಕೊಡ್ತದ ಬಪ್ಪೆ ಮತ್ತೆ ಲೋಕನಲ್ಲಿ ಎಪ್ಪುನ ಬಬ್ಬರಿ ತುಂಬ ಬಪ್ಪೆ ಇತ್ತೆ ಬಬ್ಬರಿ ದಾಯ ಬಂಡ ಕಡಲ ಕಾವೆ ಪಕ್ಕಿಲಾದ ಯಾನ ಅನುಗ್ರಹ ಮಲ್ತು ನಂಚಿನ ಎನ್ನ ಕೈದು ಸೈತ ಹೋಯಿ ನಕ್ಲಿ ಬಾನಸಾದಿದ ಅರಬೈ ಬತ್ತೊಂದು ಹೋಯಿ ಬೊಬ್ಬರಿ ಈರಪ್ಪದ ಮೂಳಿಕ ಐದು ಬೊಕ್ಕ ಯಾನ ಆರ್ಯ ಅಂಚಾದು ಒಂಜಿ ಅನುಗ್ರಹ ದೇವರೇ ಎಂಕ ಕೊರ್ನವು ಅಂಚಾದು ಪಂಡೊಂದುಲ್ಲೆ ಒಂಜಿ ಸೂತ್ರ ಅದು ಇರಿಗೆ ಪಂಪುಂಡು ಎಡ್ಡೆ ಆಪಾರ ಅಂಡ ಎಡ್ಡೆ ಆಪು ನೀನು ಒರ್ತೊನ್ನ ಇರ್ನ ಕೈಟು ಒರ್ತೊನ್ನ ಪಂಡ ಈ ಹುಟ್ಟು ನೀರಿಯದೆಲ್ಲ ಪಂಡ್ರೆ ಎನ್ನಡೆ ಕಡೆ ಕುಟೋರಿ ಆಯಲ್ಲ ಪಂಡ್ರೆ ಮಲ್ಲ ಗಮನ ಪೊಕರಿ ಮಲ್ಲ ಆಲೆಕ್ಕತ್ತಪ್ಪ ಇಂಚವರಿ ಪಂತೆ ಇಂಚವರಿ ಪನ್ನೆಡ್ತಾದಿ అని ಎಡ್ಡೆ ಎಂದು ಪಂಡದು ಎಲ್ಲ ಪಂಡರಡ ಆನೇ ಇರ್ನ ಸಂಪತ್ತಿಗೆ ಮಾಚಿ ಊರು ಕೂಡ ತುಂಬುದಲ್ಲ ಕಣಿ ತುಂಬುಡ್ದು ಕಾಟೆ ಐದಲ್ಲ ಕಾಟೆ ಐದು ಪಟ್ಟು ಎಂಟು ಯಾರು ಅರ್ಕೆ ಇದಕ್ಕೆ ಎಡ್ಡೆ ಹುಡುಗ ಇಷ್ಟ ಎಂಟು ಇಂಚೆ ಇಟ್ಟಂಡ ಸುಖ ಉಂಟು ರಗಾಲೈಚಿ ಎಂಚಲ ಇನ್ನಿತ ಎಲ್ಲದಿ ಪೋಪುಣಂಚಿ ಪಕ್ಕ ಈರ್ ಬಣ್ಣ ಒಂಜಿ ಗಲಿಗೆ ಪಕ್ಕದ ಗಲಿಗೆ ಅಂಚತ್ತಪ್ಪ ಈ ಪಣಂದೆ ರಹಸ್ಯ ಏತಲ್ಲ ಪಣಂದೆ ಹೊರ್ತಂದ್ರೆ ಶಾಶ್ವತ ಆಪುಡು ಹುಟ್ಟುಡು ಆ ಏತಲ್ಲ ಬಂಡ್ರೆ ಇಲ್ಲ ಈಗ ಏರೆಡ್ಲ ಪುಂಜನ ಪಿಲ್ಲಂತೂ ಕತ್ತದಲ್ಲ ಬನ್ನಿರೆ ಅವು ಪಂಡೆ ಕೂಡಲೇ ಬಕ್ಕ ಬಂಡ್ತೇನೆ ನೀ ಗೊತ್ತು ನಾನು ಆಯ್ತೆ ಏತಲ್ಲ ಬಂಡ್ರೋಡ್ಚಿ ಊರ ಬಂಡ್ರೋಡ್ಚಿ ಪಂಡೊಂದು ಪೋಪುಂಡೆ ಈರ ಅಂಚ ಅಂತಾರ ಈ ಅಂಚ ಮಾತೆ ಪುಂಜೋಳಿ ಪೂರ ಚಲ್ಲು ಅನ್ಕೊಡ್ತೀನಿ ಅಂದ ಕೆಲವು ಅಂಜೋಳ ಇಂಟು ಕಟ್ಟೋಲ್ಲ ಆಂಜೋಡ್ನೆಲ್ಲ ಬಂದ್ರೆ ಇದು ಏಕೆಲ್ಲ ಪಟ್ಟ ಬಂದ್ರೆ ಕೇಸ್ ಒಂಜಿ ಮಾಡಿ ಅಂದ ಇದು ಏರೇರು ನಾವಿತ್ತು ಸಂಶಯ ನಕ್ಲಪ್ಪ ನೋಡ್ಚಿ ಎಡ್ಡೆ ಆಪುನ ಕಾಲ ಇರೆಗುನ್ನು
ಒಂದು ಅವಸ್ಥೆ ಮಾರ್ಯಾರ ಕೈಕ ಚಿಕ್ಕುನ ಮಣ್ಣವ ಬರ್ದ ಬತ್ತೇನು ಹೇಳ ಜೀವದ ಅಯ್ಯೋ ದೇವರೇ ಮರ್ಯಾದೆ ಕೊಂಡು ಇದು ದಿನ ಮಾನ ಕೊಂಡು ಈ ಅನ್ನವಿರುವೆ ಅನ್ನಪ್ಪ ತುಯಿ ನೀನು ಬಿಡ್ತೇನಾ ಇರ್ನ ಕೈ ತಪ್ಪದಿನ ಪಕ್ಕಿಂದ ಕಂಡ ಎನ್ನ ಬದುಕುಗೊಂದೊಂಜಿ ಕಪ್ಪು ಚುಕ್ಕೆ ಹೆಂಗ ಅವತ್ತು ಬೇಜಾರು ಹೆಂಗ ನೋತಿರಕ್ಕಲ ಪತ್ತದಿ ಏನೇ 3 ಜನ ಸೇರ್ಸಿ ನಿಕ್ಕನ್ನು ಅಪ್ಪಾಡಿಯ ಈ ಪೆಟ್ಟೆ ತಿನಿಯರೆತ್ತು ನಾಯನೆ ಅವಂಗೆ ಎಂಕು ತೋರಿಸ್ತದೆ ತೋರಿಸ್ತು ಈರು ಮಂಚಿನಕ್ಕೆ ತೊರ್ತಿನಾನೆ ಹೆಚ್ಚೆ ಗೊತ್ತುಂಡೀರಿ ಇತಪ್ಪಡಿ ನಮ್ಮ ಇರುವರ ಮಾನ ಬೋತು ಎಂಜಿನ ಒಂದು ಉಪಾಯ ಎಂಚ ಹಾಕಲು ಅನ್ನಿಂಚಿನ ಎಂಜಿನ ಬಿತ್ತಲಿಗೆ ಅಗಲ ಬಿತ್ತಲು ಎಂಗಲ ಬಿತ್ತಲು ದೇವಲೋಕ ಅನ್ನ ಆ ಬಿತ್ತಲು ಇತ್ತನತ್ತ ಮೆಕ್ಲಿ ತೋಟದ ತಾನೈತ ಇತ್ತು ಮತ್ತ ಅಹಂಕಾರ ಅಪಗಣದವನ್ ಕೊಡು ಆ ತೋಟವನ್ನು ಕೊತ್ತ ಓಡ ಜಂಪೋಡು ಯಾರೇ ಬಂದೆತ್ತ ಕತ್ತಲ ಮುತ್ತ ಕತ್ತಲ ನಗ ನಿನ್ನ ಕೈಟೊಂಜಿ ಎಂಜಿನ ತುಂಟಾನ್ ಎಂಜಿನ ಕೈ ಸೂಟೆ ಸೂಟೆ ಹೇಗ್ಲ ತೋಜಂದ ಲೆಕ್ಕ ಮತ್ತೊಂದು ಎಲ್ಲ ಕೈಟೊಂಜಿ ಸೂಟೆ ಮತ್ತೊಂದು ಮುಸ್ಕು ಬಾರ್ದೆ ಆ ನಂದನ ಬಿತ್ತಲೆ ಅಂಚಾದ ಬಂಡನ್ನುಲ್ಲೆ ಎನ್ನ ಕೈತಡೆ ಬರಡೆ ಏನನ್ನು ಮುಟ್ಟಡೆ ನಿಖಲ ಸಾಧಿ ನಿಖಲು ತೂಲೆ ಏನನ್ನು ತಪ್ಪಡೆ ಯಾಲ್ನಾವರಿ ಪುಜಿ ನಿಖಲ್ಲಾವರಿ ಪುಲಕ ಇಜ್ಜಿ ನನ್ನ ಮೇಲ್ಕಾಲಗು ಈ ಕಡಲಡು ಮದಿಮಾಲು ಮೀನಾದು ನಿಖಲ ನಿಖಲವಾಗಿ ನಂಚಿತ್ತಿನ ಜೀವನನ್ನು ಕರಿತು ನೋಡು ಏನಿ ಕಾಲಡು ನರಮಾನಿರ ನಿಖಲೆಯನ್ನು ತಿಂಪೆರಾ ಆನಿ ಕಾಲಗು ನಿಖಲೆಗೆ ಮೋಕ್ಷಾವು ಎನ್ನವಾಯಿ ನಂಚಿತ್ತಿನ ಕಾಯದ ಒರುನು ಬಿಡ್ದು ಯಾಲ್ಲ ಮಾಯ ಸಂದನ ಬರ್ತು ಬತ್ತುಂಡು ಸ್ವಾಮಿ ಚಿತ್ತ ಇತ್ತು ಲೆಕ್ಕಾಡು ಕಡಲ ನೀರಿಗೆ ಲಾಗಿಗ
ಕಾಯ ಮುರಿದು ಮಾಯ ಸೇರಿ ಹೇಳ್ತಿದ್ದೀರ ಯಾರು ಶಕ್ತಿಯಾದ ಮಾಯದ ಎನ್ನ ಕಾಣಿಕಲು ತೋಜಾವಡತ್ತೆ ಏನಿಗೆ ತೋಜಾವನು ಆಯವರು ಇಲ್ಲಿ ಬೊಂಗದೇರ ಬೈ ಆಯ ನಡೆಗೆ ಪೋತ ಸಹಾಯ ಮಾಡ್ತೇ ಬರ್ಬಿಡೇನು ಆಗ ಬಡೆದಿರ ಪಂಡನ ಕೊಟ್ಟನು ಬಡದು ಕರಿಯನ ಅಪಾಗನೇ ಆಯನು ಮಾಯ ಮಲ್ತೆ ಆಯನ ಬಡೆದಿ ದಮ್ಮಯ್ಯ ಬಾಡಿಯಲ್ಲ ಅಭಯನು ಕರಿಯೆ ಏನೋ ನಮ್ಮ ಒಂದು ಬಲ ಅಂದು ಬಂದೆ ಆತ ಯಾವೇ ಅಗೇನು ಗೊತ್ತಾಂಡ ಇಜ್ಜಿ ಅಂಕುಲ ಶಕ್ತಿಲೋ ನೋಡಕ್ಕಿದ್ದರ ಮೇಲೆ ಬಲೆ ಒಂದು ಬತ್ತಿಲ್ಲ ಸಾರಮಣಿ ದೈವಲು ಇಲ್ಲ ಗಟ್ಟರ್ದು ಜತ್ತೊಂದು ಬರ್ಪನಂತಿತ್ತಿನ ಸಮಯ ದಾನ ವಿಶೇಷ ಎಳ್ಳಿನ ಅಮಾವಾಸ್ಯೆ ಮೀರೆಗಾರ ಕಡಲಗ ಬರ್ಬೇರು ಒಂಜಿ ವೇಳೆ ಅಕಲಿಂದ ತಡತೆ ಅಂಡ ಯಾನೇ ಮಲ್ಲ ದೈವ ಅಂದಾವೆ ದಾನೆ ಮಲ್ಪುನು ತೋಜು ಮತ್ತಿತ್ತಿನ ಕಡಲಗ ಒಂಜಿ ಕಾರಣದಿ ಅಂದ ಎದುರುಡಿ ಪುರ ಚಿತ್ತಿನ ಕಟ್ಟಕ ಕೊಡಂಜಿ ಕಾರದಿಗೆ ಅಪಗಂದಾಂಡ ಈ ಅನ್ನ ದಕ್ಕರೆ ದಾಟೊಂದೆ ಬರಡತ್ತೆ ತುಕ ದಾನೆ ಅಪ್ಪಂದು ತುಕ ನಮ್ಮ ಮಾತ ಶುದ್ಧವಾದ ಚಪ್ಪಡು ಬಡ್ಬಿಡ ಉದ್ದೇಶ ಈ ಪುರ್ತುಗ ಕಡಲು ಮೀಯರೆಂದು ಬೈದ ದಾನೇನಿಂದ
ಈ ಮತ್ತು ಸುದ್ದಾವನ್ನ ನಮಾಲ ಭೂತಲವನ್ನ ಸುದ್ದಾವನ್ನ ಸರಿಯತ್ತ ಬುಕೋರ್ಯಕ್ಕೆ ತಲಿಪು ಅಲ್ಬರ ತಲಿಪುಡು ಸುದ್ದ ಅಪ್ನತ್ತೆ ನಮನೆ ಕರಳು ಉದ್ದೇಶಡು ಕಟ್ಟೋಡು ಜಪ್ಪುಗ ಕಡಲು ಸರಿ ಹಾಯ ತೀರಂಚಿನ ಕಾರಣ ತೆಪ್ಪುಜೆಯನ್ನು ತುಂಡ ಅದ ಮಲ್ಪುಡಿದ್ದನ್ನ
ಸಮುದ್ರ ಕೆರೆ ಹಾಕಿಬಿಟ್ಟು ಮೊದಲನೇ ಚೈತೆ ಕಬಿತಿ ಬತ್ತನ ರಕ್ಷಣೆ ಮಲ್ತೆ ಆ ಪುರ್ತಕು ಒಲಿದು ಬತ್ತಿನೇ ಯಕ್ಷೆ ಆಯುರ್ದ ಪಡೆ ಉಂಡೆ ಮಂತ್ರದಂಡ ಮಂತ್ರವಾದಿ ಬಬ್ಬುವನ್ನು ಬಿಡಿಸಿದ ಪುಗರ್ತನ್ನು ಪಡೆ ಉಂಡೆ ಅದು ಮಾತ್ರ ಅತ್ತು ವೈದ್ಯಡು ಮಲ್ಲ ವೈದ್ಯಾದಿ ವೈದ್ಯಡು ಮಲ್ಲ ವೈದ್ಯಾದಿ ವೈದ್ಯರಾದ ಬಬ್ಬು ಪುಗರ್ತನ್ನು ಪಡೆ ಉಂಡೆ ಅಂಡ ಅದಕ್ಕೆ ಬರುವ ಬದಲಾದ ಬೋಂಡತ್ತ ಹಠಮಾಡಿದ ಮಂತ್ರಿ ಹೊಸತಲದ ಕೋಯಲ್ಲಿ ಐಟೆ ನೀರದ ನಾಡೋಡು ಬಬ್ಬು ಬರಡೆ ಲೆಪ್ಪ ಬತ್ತಂಡೆ ನಾಡುದು ಪೋಯೆ ಪಟ್ಟಣದ ಕಚ್ಚಿ ನಡ್ಕದ ಮಿಂಚಿನ ಬದಲು ಹೊಸತಲ ಕೋಯಲಿಗೆ ಚಪ್ಪರಿಸಿದ ಪರಿಸ್ಥಿತಿ ಹಾಸುಗಲ್ಲನೆ ಮಾಡ್ದು ಬಿಡಿಯೇ ಹೊಸತಳನು ಸೇರುಂಡ ಎದುರಾಂಡ ಕಾಳಿಂಗೆ ಆ ಕಾಳಿಂಗದ ಎದುರಿಸೆ ఆయన ವಿಷನೇ ಕರಿಗನ್ನು ಬಲ್ಕೊಂಡೆ ಐದು ಪಕ್ಕ ತನಿಮಾರಿಗರ್ದವರ ಮಿತ್ತುವತ್ತೆ ಯಾನು ತನಿಮಾರಿಗರೇ ಎನ್ನದಂಗಡೆ ಬಣದ ಸ್ವೀಕಾರ ಮಲ್ತೆ ಅದು ಮಾತ್ರ ಅತ್ತೆ ಆಯನ ಉಡಿಯ ಮಾಯುಗು ಸಂಧಿಯ ಇನಿ ಕಾಲಗ ಕಟ್ಟುದ ವಿತ್ತಾರ್ದು ಕೋಟೆದ ಕಟ್ಟದು ಕೋಟೆದ ಪಪ್ಪು ಆದ ಮರೆ ಒಂದಿಲ್ಲ ಯಾರ ಬರೊಂದಿಲ್ಲಿರುತ್ತಾ ಯಾರಾದಿ ಸೊಲ್ಮೆನೆ ಸಂಭಾವ ಅದು ಬಂದರು ಒಂದು ತೆರೆಯಂದು ಕೋಟೆದ ಬಬ್ಬು ಗಟ್ಟು ಕಡಲ ಮೀರೆಯುಳ್ಳ ಹೂವಿನ ಸಾದಿಗೆ ನಡೆಯಾದ ಬಬ್ಬರಿಯುಳ್ಳೇ ಕೋಟೆದ ಬಬ್ಬು ಸಾರಮಾಣಿ ದೈವಲು ಒಂಜಾದ ನಿನ್ನ ಕೈತಲದ ಬೈದ ಕಾರಣ ಉಂಡು ಕಟ್ಟನ್ನು ಮಿತ್ತರೋಡ ಕಾರಣದ ಅದೇ ಗಟ್ಟೆಡ್ದ ಮಿತ್ತಿರ್ದು ಕಡಲ ಮೀಯಡು ಒಂದು ಊರುಗು ಜೈದಿನ ಕೊನೆಯಂಕುಲು ಕಡಲ ಮೀಯಡೊಂದು ಪೋಪಿನಂಚಿನ ಪೊರ್ತುಗು ಮುಲ್ತನೆ ಬಬ್ಬರಿ ಬಬ್ಬರಿಯೇ ಒಂಜಿ ಕಾರಣ ಗಟ್ಟೋಗಲ ಬಕ್ಕೊಂಜಿ ಕಾರಣ ಕಡಲುಗಳ ತೀದ ಎಂಕುಲು ಕಡಲ ಮೀಪಿನಕ್ಕು ತಡೆಯಾದ ಬೋಡಿಗೆ ಚಕ್ಕರಲೈ ಬೋಡಿಗೆ ಕಷ್ಟ ಮಲ್ತಿನಂಚಿನ ಪೊರ್ತುಡು ತಾದಿನ ಬಡು ಬಬ್ಬರಿ ಒಂದು ಪಂಡ ಬಬ್ಬರಿಯ ಪಂಡೆಂಚಿನ ಪಾತ್ರದಾದ ಗೊತ್ತುಂಡ ಸಾರಮಾಣಿ ದೈವಲ ನಿಕುಲು ಕಡಲು ಮೀಯಡೊಂದಿತ್ತುಂಡ ಬೆಕ್ಕದೂರ್ಲೆ ಅಂದು ಬಬ್ಬು ಸಾರಮಾಣಿ ದೈವಲ ఆయనంచిన ఎంకులు ఆయన కాతడిట్టు నూరుల సరియా హైక్ ఈవరి ఆయక మత్తునారే సారమాణి దైవలు ఎంకలేగా ఆయనంచిన అపమానకు ప్రతీకారను ఈ
ഈ പുറത്തു കടലേ സാധിച്ചെന്നെ പോയാറ് ഗദ്ദലിದು ತನ್ನಲ್ಲಾರೆ ಪಪ್ಪನ ಕೈತಲಗ ಬೈದಾರೆ ಗಸನ್ನು ಬುಡ್ಲೆ ಯಾರು ಇಲ್ಲ ಆಂಡ ಯಾನ ಮಕ್ಕಳ ಕಿಟ್ನ ಬೇಲೆಡಿ ಎಂಕದಾದಂಡ ಸೇಜ ಪಾಲದಿಕ್ಕೋ ಬಬ್ಬು ಈ ಮಲ್ತಿನಂಚಿನ ಕಾರ್ಯಗೂ ಪ್ರತಿಫಲ ನೆಂಕುಲು ಖಂಡಿತವಾಗ್ಲ ಕೊಟ್ಟ ಆಂಡ ಈ ಪೊರ್ತು ಕತ್ತು ಈ ಬಬ್ಬುನು ಸೋಪಾವುಡು ಎಂಕುಲು ಕಡಲೋನು ಮೀಯಡು ಐಡಿದ ಬಕ್ಕ ನಿಕ್ಕು ಸೇಜ ಅಡ್ಡ ಉಪ್ಪು ನಕಲು ಓಲಲ್ಲೇರು ಬಂದ್ರೆ ಸಜ ಪಾಲಿತ್ತು ಕೆಲಸ ಅವು ಏತು ಸರಿ ಉಳ್ಳಾಯ 5 ಅವರ್ನ 2 ಮತ್ತೊಂದಿಲ್ಲ 10 ಮತ್ತೊಂದಿಲ್ಲ 6
ಸಾರದು ಸ್ವಲ್ಪ ಉಂಟಲ್ಲ ದೋಸೆ ಹೆಚ್ಚಿಗೆ ಆಟ ಈ ಹೊರತು ಸಾರು ಸಾರದ ಕ್ಯಾನ್ ಸಾಧಿನ ಮುಟ್ಲೆ ಮಾಡಿದ್ರಿ ಕೇರೊಂದಿಚ್ಚಾರ ಕುಲದು ಉಂಟುದಾರತ್ತ ಸಾಮರ್ಥ್ಯ ಬರ್ಬ್ರವು ಇರಗ ಮಾತ್ರ ಕಾಲು ಅಸಾಮಾನ್ಯ ಶಕ್ತಿ ಐರಾವರ್ಲ ಈ ರಿಯಾತು ಉದ್ದ ಬುಲದರ ಆತು ಉದ್ದ ಬುಲದ ಉತ್ತದ ಎನ್ನ ಸಾಮರ್ಥ್ಯ ಈತೇನಾ ಯಾನ ತಾರದ ಈರು ತಾರಿ ರಾತಿ ಎತ್ತರ ಬುಲೆನಗ ತಾರಿ ರಾತಿ ಎತ್ತರ ಬುಲೆ ಆತೇನ ಅಪಗಂದಾಳು ಎನ್ನ ಈ ಶಕ್ತಿ ಆಕಾಶ ಆಟ ತಪ್ಪು ಜನ ಬರೆದು ಗೊತ್ತಾಂಡೆ ಇರಗಿ ಇಚ್ಚರೆ ಮರ್ತತ್ತೆ ಸರಿಯಾದ ಚಿನ್ನ ಮರ್ತ ಹರಪೋಡು ಅಂಗಡಿನ ಇತ್ತಿನ ಚಿನ್ನ ಕೆಂಚ ಕತ್ತಿ ಆ ಕೆಂಚ ಕತ್ತಿ ದಾನೆ ವಂಚನೆ ದಾನೆ ವಂಚನೆ ಮತ್ತ ಎಂಗಿಲ ಪುರ ಕೊರೆಯ ಮಲಗ ಬೇರೆ ದಿನ ಕಾಲ ಸತ್ಯ ದಾನೆ ಬಂದು ಅಯ್ಯೋ ಅಯ್ಯೋ ಯುದ್ಧದ ಕವಾಟು ಆಕಾಶದ ಎತ್ತರ ಏನ್ ರಚಿತೀನಿ ಅಂತ ಗೆಜ್ಜೆ ಕತ್ತಿರ್ದಾರ ಎಲ್ಲ ಕಾರಣೇ ಕರ್ತುವಾಗಿ ಮಾಯದ ಸೇರಿ ರಚಿತೀನಿ ಎಲ್ಲದೇ ಹಣ್ಣು ನೆತ್ತರ ಬರ್ಬಿಡುನ್ನು ಎಂಗಿತ್ತೇನೆ ಗೊತ್ತಾಯಿನಿ ಅಲ್ಲ ಅಲ್ಲ ಸುದೇತಾತ ನೆತ್ತರ ಜತ್ತದು ಒಂದು ಎಲ್ಲ ಎಡೆ ಕೈದು ಆಗ ಏನು ಹತ್ತದು ಮತ್ತೊಂದಲ್ಲ ಅಪ್ಪ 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 ತಡೇರೆ ಅವೊಂದುಜ್ಜಿ ಎಲ್ಲ ಎದುರು ಹುಟ್ಟಿದೀನಿ ಬಬ್ಬು ಬಬ್ಬು ಓ ಬಬ್ಬು ದಾನೆ ಮಲ್ತು ಮಾಡಿ ಅತ್ತಲ್ಲ ಪ್ರಪಂಚಡು ಧರ್ಮನ ಮನೆ ಮುಡೆ ಒಂದು ಬರೋಡು ಧರ್ಮನ ಕಾಪಾಡೊಂದು ಬರೋಡು ಎನ್ನಯ್ಯ ಈಶ್ವರ ದೇವರ ಆಜ್ಞೆ ಆತುಂಡು ಆಂಡ ಈ ಕವಗು ಶಕ್ತಿಯಾದ ಮೆರವಡಿತ್ತಿ ನಚ್ಚಿದ್ದೀನಿ ಏನದ ಭೂಮಿಗೆ ನೂಕಿಯನ ಪಾತಾಳಗ ತಲ್ಲಿಯನ ರಡ್ಡು ಕಾರಡು ಉಂಟೊಡಿತ್ತಿನ ಧರ್ಮ ಒಂಜರ ಕಾರಾದು ಉಂಡೆ ಒಂಜರ ಕಾರಾದು ಎಂದು ದಾನೆ ಮಲ್ತ ದಾಯ ಮಲ್ತ ಬಬ್ಬೂ ಪನು ಪನು ವರುಣದೇವಿರ ಕುರಿನ ಬಿತ್ತಿಡು ಭೂಮಿನ ಒರಿ ವರುಣದೇವಿರ ಕುರಿನ ಬಿತ್ತಿಡು ಕೆಚ್ಚ ಕತ್ತಿನ ಕಾರಣ ಕತ್ತಿನ ಚಿನ್ನ ಬರ್ತಡು ಉರಿಟ್ಟು ತುಲ್ಲ
ಪರಮೇಶ್ವರು ಈ ಕೆಲಸನು ಮಲ್ತಿನತ್ತೆ ಇರಡು ಉಪ್ಪುನ ಚಿತ್ನ ಅಜ್ಞಾನ ಒಂಜಿ ಕಡೆ ಅನ್ನಾಂಡ ಮುಕ್ಕೊಂಜಿ ಇರನೂರ ಉಪ್ಪುನ ಚಿತ್ನ ಉರಿ ಶಕ್ತಿ ಆ ಉರಿ ಶಕ್ತಿನ ಉರಿನ ಚಪ್ಪಡಾವರ ಸಲುವಾದ ಗೆಜ್ಜೆ ಕತ್ತಿಡ ಕತ್ತಿನ ಯಾನೆ ಲಯ ಈ ಗುರ್ತುಗು ಉರಿಟು ಉಂತಾರೆ ಅಪ್ಪ ಜತ್ತೆ ಇಂಕೊಂಜಿ ವಿದ್ಯೆಲ ಗೊತ್ತುಂಡು ವರ್ಣದೇವರ ಕೊರನ ಚಿತ್ನ ವಿದ್ಯೆ ವೈದ್ಯರು ವೈದ್ಯರಾದ ಬೊಪ್ಪು ಯಾನು ಮಲ್ಪನ ಚಿತ್ನ ಬೇಲೆ ಒಂಜಿ ಗೊತ್ತಗು ಆರೆ ಹೊರಬಾದು ಕೊರಿಯರಿ ಒಬ್ಬೆ ಒಂಜಿ ತಪ್ಪನು ಕಿನ್ಕದ ಯಾರು ಕೊರಿಯಂದಾಂಡ ಅವು ಮರ್ತಾದ ಪರಿಣಾಮಿಸೋಡು ಆತ ಮಾತ್ರ ಓಲಾಂಡಲ ಕಲ್ಲುಬಾರ್ದು ನೀರು ಉಂಡು ಬರ್ಬಂಜಿನ ಧ್ವಜಪವನ್ನು ಬರ್ತೋಡು ಅವನು ನೀರದ ಸೆಲೆನ ಉದಿತ ಬರಡು ಬರ್ಬಂಜಿನ ವರನು ಬಡವನ್ನ ಐಡ್ದ ಬರಲ್ಲ ಇರನ ಊರಿನ ಶಮನ ಮಲ್ಪರೆ ಇಂದೇ ಮರ್ತನ ಪೂಜಿದ ಕಾರು ಸಮಾನ ಆಂಡ ನನ್ನ ವ್ಯಕ್ತಿಗೆ ಇರ್ನ ಜೀವನ ಎಂಚಪ್ಪಡು ಹೆಚ್ಚ ಅವು ಇಂಚನತ್ತೆ ಐ ಕೊಂಚ ಸಾಧಿ ಉಂಡು ರಕ್ಷಣೆನು ಮಲ್ಪಡು ಅನ್ಯಾಯವನ್ನು ನಡಪೇರ ಅರಿಯಾರಿಗೆ ಸರಿಯಾದ ಚಿತ್ನ ಶಿಕ್ಷೆನು ಕೊರಡು ಅವ್ರಲ್ಲ ದೈವಾದೀರ ಮೆರೆಯೋಡು ಅಪ್ಪರದ ಬಬ್ಬರಿಯಾದೀರ ಮೆರೆಯೋಡು ಉಲ್ಲಯ ಬಬ್ಬು ಅಂದು ಅಬ್ಬರದ ಬಬ್ಬರಿಯಾವಡು ಒಂದು ಈ ಪಂಡ ಅಂಡ ಏನನ್ನು ನಂಬು ನಕಲು ಬೋಡತ್ತ ಉಲ್ಲಯ ನಮ್ಮನೈಟ ಒಂಜಿ ಸಾಧಿಲ ಉಂಡು ಏರಾಯನೆ ಅನ್ಯಾಯದ ಸಾಧಿಡು ಬೋಪೆನ ಹಿರಿನಿ ಏರಾಯನೆ ನಂಬು ಜನ ಪುರ್ತಗು ಕೊಡು ಪಿಜಿನಾದ ಈರು ವರ್ತಿತ ಬರೋಡು ಮಕ್ಕಳಿಗೆ ಶಿಕ್ಷಣ ಕೊರಡು ವೈಟ ಈರು ತೋಚದು ಬರ್ಪಾರ ಅವಳು ಬಬ್ಬರಿಯ ಉಲ್ಲೇ ಬಂದ್ಬಿಡ ನಿತ್ಯ ಸತ್ಯತೆಯನ್ನು ತೆರೆಯುವನ್ನುವಿರಿ ಆತ ಮಾತ್ರ ನಾಲ್ಕು ಪಟ್ನ ಮಗವೀರ ಸಮಾಜಡು ದೈವ ಬಬ್ಬರಿಯಾದ ಮರೆಯೋಡು ಹಿರೇಗ ತಿಕ್ಕು ನಚ್ಚಿತ್ನ ಅಗೆಲುವ ಒಂದು ಕೇರಳ ಮುಂಗೆಲು ಮೀನು ಬಸಲೆ ಕೊಡು ಒಂದು ಹಿರೇಗ ಅಗೆಲಾದ ತಿಕ್ಕಡು ಆತ ಮಾತ್ರ ಇನ್ನಿ ನಡತೆ ಚಿತ್ನ ಪ್ರಕರಣದಾದ ಉಂಡ ಒಂದು ನನದ ಮಿತ್ತಗಳ ಒರಿಯೋಡು ಎಂಚ ಅಂದಕ್ಕೇನುಂಡ ಎನ್ನಂಚೆ ಎನ್ನ ಕುಲಬಾಂಧವರಿ ಏರಾಯಿನಾರೆ ಇರನ ನೇಮನರಿನು ತೋರ ಬರ್ಪೆರ ಆ ಬುರ್ತುಡು ಈ ಒಂಜಿ ಸುತ್ತ ಅಂಡಲ್ಲ ಒಂಟಿ ಕಾರಡು ಕರಿಪು ಅವಂದೆ ಬಬ್ಬು ಅಪಗಂಬ ಇಲ್ಲಿ ನಡತ್ ಯಾನು ನಡದು ಮತ್ತಿನ ಚಿತ್ತಿನ ಶಾದಿ ಯಾನು ಮಲ್ತಿನ ಚಿತ್ತಿನ ಕರ್ಮ ಕರ್ಮ ಒಂದು ಮಾತೆರಗಳ ಪಾಠ ಹೊಡತ್ತ ಅಪಗಂಬ ಅಣ್ಣ ಇನ್ನಿತ ದಿನಾರ್ದು ಬಕ್ಕ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಬರ್ಪೆ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಬರ್ಪೆ ಅಬ್ಬರದ ಬಬ್ಬರಿಯಾದ ಮೇರೆ ಒಂದು ಈ ಮರ್ತದು ಕಡಲಿನ ನೀರ ಬತ್ತಿನ ಚಿತ್ನ ಸಾರಮನೆ ಒಲೆಗೆ ಆನಿನ ಕೊಡ್ತಾಂಡೆ ಅಂಡ ಆನಿದ ದಿನೊಟ್ಟು ಯಾದಕ್ಕೆ ನಚ್ಚಿತ್ ನಾವು ಪಾತ್ರ ಇರಗೆ ಸಾಧಿನ ಕುರುಪು ನಚ್ಚಿತ್ ನಾವು ಪುಟ್ಟರು ಎಂಕದಾದ ಸೇಜಪಾಲ ತಿಕ್ಕು ದೈವಲು ಕೊರಿಯರತ್ತ ಓರು ಅಕ್ಲೆಗೆ ಬಂಗಾರದ ಅಣಿ ಒಪ್ಪುಂಡ ಅವನು ಎಂಕ ಬೊಲ್ಲಿದ ಅಣಿ ಓರು ಅಕ್ಲೆ ಒಳ್ಳಿದ ಅಣಿ ಒಪ್ಪುಂಡ ಅವನು ಎಂಕ ಕಂಚಿಲ್ದ ಅಣಿ ಓರು ಅಕ್ಲೆ ಕಂಚಿಲ್ದ ಅಣಿ ಒಪ್ಪುಂಡ ಅವನು ಎಂಕ ಬಾಲದ ಅಣಿ ಆಟಲು ಕೊಡ್ಪೇರಿ ಅಕ್ಲೆ ಗುಡಿಮಾಡು ಕಟ್ಟಾಯನೈತೆ ಎಂಕ ಕೊಟ್ಟಿಯನ್ನು ಕೊಟ್ಟಾವೇರಿ ಆತ ಮಾತ್ರ ಅತ್ತೆ ಮತ್ ನಾನು ಲಾಕಿನಿ ಎಂಕು ಕೊಡ್ಪೇರಿ ಇಂಚಿತ್ ನಾ ಸೇಜಪಾಲ ಎಂಕ ದಿಕ್ಕನ್ನು ಬರ್ಬರೈತೆ ಈ ಕತೆಗೆ ಪುರ್ಲುಡ ಮಂಗಳ ಅಂಡೆ ಪನ್ಬರಂಚಿತ್ ನಾವು ಪಾತ್ರವನ್ನು ಮಾಡೋಣ ಈ ಪುಣ್ಯ ಕಥಾ ಭಾಗನು ಏರು ಗೊಪ್ಪಿಯರ ಏರು ಗೊಪ್ಪಯರ ಏರು ತುಯ್ಯರ ಏರು ತೂವರರು ಮತ್ತು ಕುರಿಯರ ಒಕ್ಲಿಗೂ ಪೂರ ನಮ್ಮೊಂದು ಬತ್ತಿ ಅಂಚಿತ್ನ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಅಮ್ಮ ಮುಖ ಸ್ಥಳಟು ಉಪ್ಪು ನಂಚಿತ್ನ ಸರ್ವದೈವ ದೇವರಿ ಆಯು
ಆಯುಷ್ಯ, ಆರೋಗ್ಯ, ಭಾಗ್ಯ, ಸುಖ, ಸಂಪತ್ತು, ನೆಮ್ಮದಿ, ವಿದ್ಯೆ, ಬುದ್ಧಿ ಸರ್ವಲ್ಲ ಕೊರ್ತು ಕಾಪಾಡು ಬಂದದಕ್ಕೆ ಏನೊಂದು ಸತ್ಯಕ್ಕೆ ಮಂಗಳನ ಪನರೆ ಸಭಾ ಸಭಿಕೆರಡ ಮುಖ ಭಾಗವತರ ಅನ್ನೋದಕ್ಕೆ ಏನೊಂದಿಲ್ಲ. ಮಂಗಲ ಮಧುಪುರ ಗಣಪತಿಗ ಮಂಗಲ ಕೊಡುವುದ ಈಶ್ವರಗೆ ಮಂಗಲ ಗಣಪತ ಈಶ್ವರಿಗೆ ಶುಭ ಮಂಗಲ ಮಂಗಲ